ತಂಬೂರಿ ಮೀಟಿದವ, ಭವಾಬ್ದಿ ದಾಟಿದವ, ತಂಬೂರಿ ಮೀಟಿದವ. ಯಾರಿಗ್ಗಾಸ್? Hi bro, hi bro, ನಮಸ್ತೆ ಬಾ, welcome to live. ನಮಸ್ಕಾರ, ಹೇಗಿದ್ದೀರಿ? ಊಟ ಆಯ್ತಾ? ಮೊದಲ ಮೊದಲ ಕಂಟೆಕ್ಟರ್, ಮೊದಲ ಸಪೋರ್ಟರ್, ಪ್ರಪ್ರಥಮವಾಗಿ ಬಂದು ಸಪೋರ್ಟ್ ಮಾಡಿದ ನಿಮಗೆ ಅನಂತ ಅನಂತ ಧನ್ಯವಾದಗಳು. ಮತ್ತು ನೀವು ಗೆದ್ದಿದ್ದೀರಾ 1000 ರೂಪಾಯಿ. ಅಂಚ ದೀವಡದ ಫಸ್ಟ್ ಮಾತಿನ ಕಾಮೆಂಟ್ ಮಾಡಿದ್ರೆ ಮಾತಿಲ್ಲ, ಫಸ್ಟ್ ಫಸ್ಟ್ ಅಂತ ಪಾಡ. ಶಾಂತಕ್ಕ ಬತ್ತೀರು. ಹಾಯ್ ಶಾಂತಕ್ಕ, welcome to live. ಎಂಚ ಉಳ್ಳರು? ಸೌಖ್ಯನೇ? ಒಣಸಾಂಡೆ ದಾದೆ ಕಜಿಪು? ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಎಲ್ಲರಿಗೂ welcome to live. ಆಂಡೆ ವನಸನ್ನ ದಾದೆ ಕಜಿಪು? ಯಾನ್ ತೆತ್ತಿ, ಬ್ರೆಡ್, ಬಕ್ಕ ಒಂಚೂರು ಒಂದು ಇತ್ತನ ಸುಕ್ಕ ತೆತ್ತಿ, ನಮ್ಮ ಬೀನ್ಸ್ ಸುಕ್ಕ ಮಲ್ತೆ. ನಾರಾಯಣ, ಊಟ ಆಗಿಲ್ಲ ಬಣ್ಣದಲ್ಲೇರು. ಶಂಪತನ ಆವಡತ್ತೆ, ಶಾಂತಕ್ಕ ಆವಡತ್ತೆ ಅನ್ನ, ಮಿಕ್ಸ್ ವೆಜ್ ಸಾಂಬಾರು ಅಂದೆ. ಯಾನ್ ಅಡೇನೆ ಮನೋಲಿ ಮುರಾಣಿ ಕಂತಿತ್ತೆ ಬೀನ್ಸ್ ಪಟಕ್ಕಂದು ಕಟ್ ಮಂತೆ ಬೇಯ್ಪದ ಅಡೇನೆ ಒಂಜಿ ಟೊಮೆಟೊ ನೀರುಳ್ಳಿ ಪಾಡ್ದು ಪೊಡಿ ಪಾಡ್ದು ಸುಕ್ಕ ಮಂತೆ. ಸೂಪರ್ ಬಣ್ಣದಲ್ಲಿ. ಹಾಯ್, ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವ್ಗೆ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಬ್ಯೂಟಿಫುಲ್ ಬಣ್ಣದಲ್ಲಿ. Thank you so much support ಅಕ್ಕ. ಬೇರೆ ಮಾತ ಉಳ್ಳಾರ? Please. Bad dad ಬತ್ತೀರ? Hi bad dad bro, ಎಂಚ ಉಳ್ಳಾರು? ಎಂಕ ಕಜಿಪುಂದಿ ನಮ್ಮ ಮನೋಳಿ ಸುಕ್ಕ ಮಲ್ತೆ. ಮನೋಳಿ ಸುಕ್ಕ ಒಟ್ಟಿಗೆ ತೆತ್ತಿ, bread, diet protein dinner. ಇರೆಗ್ ದಾದೆತ್ತಂಡು? ಬ್ಯಾಡ್ ಡ್ಯಾಡ್ಗೆ ದಾದೆತ್ತಂಡು? ಶಾಂತಕ್ಕ ಸಪೋರ್ಟ್ ಬಂತಂದಿಲ್ಲ. Thank you so much. Bad dad Naveen, ಮತ್ತೆ ಏನು ವಿಶೇಷ ಏನೊಂದಿಲ್ಲ? ವಿಶೇಷ ಏನಿಲ್ಲ ಸರ್, ಎಲ್ಲ ನಿಮ್ಮದೇ. ನೀವು ಹೇಳಬೇಕು ಎಂಥ ವಿಶೇಷ ಅಂತ. ನಮ್ಮದೆಂತ, ಡೈಲಿ ಡ್ಯೂಟಿ ಆಗಿ ಮತ್ತೆ ಊಟ ಮಾಡಿ ಬಂದು ಕೂತ್ಕೊಳ್ಳೋದು ಲೈವಲ್ಲಿ. ಕರಿಮುಗಿಲ ಬಾನಿನಲ್ಲಿ ಬನೊಂದುಲ್ಲೇರು ಪನ್ಕ ಬಕ್ಕ ಪನ್ಕ. ನಾರಾಯಣ ಕುಲಾಲ್, ಶಾಂತಕ್ಕ ಸಪೋರ್ಟ್ ಬಂತೊಂದುಲ್ಲೇರು. ನಾರಾಯಣ ಕುಲಾಲ್ ಹಾರ್ಟ್ ಕಡಪುರೊಂದುಲ್ಲೇರು. Thank you so much. ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ. ಬ್ಯಾಡ್ ಡ್ಯಾಡ್ ಲೈಕ್ ಮಾಡಿಲ್ಲ ಅಂತ ಕಾಣ್ತದೆ ನೀವಲ್ಲ. ಮಾಡಿಬಿಡಿ ಸರ್, ಮತ್ತೆ ನೀವು ಮರೆತು ಹೋಗ್ತೀರಾ. ಲೈಕ್ ಒಂದು ಯಾರು ಮರೆಯಬಾರ್ದು. ಪಟಕ್ಕ ಬಂದ ತಕ್ಷಣ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಎಲ್ಲರೂ. ಹಾಯ್ ಶಾ ಶಾಂತಕ್ಕ ಅಂದ್ ನಾರಾಯಣ ಕುಲಾಲ್ ಪಣ್ಣೊಂದುಲ್ಲೇರು. ಶಾಂತಕ್ಕ, ಯಾರು ಯಾನು ಹೊರ ಹೊರ ಇರು ಬೇತೆ ಲೈವ್ ಇಡೋಲ್ಲ. ಅಂಚ ಬತ್ತೈತೆ ಟೈಮ್ ಉಪ್ಪುಂಚ ಒನಸು ಪೋನಾಗನ ಚಾ ಬರ್ರೆ ಪುನಃ ಬರ್ಪೇತೆ. ಹೊರ ಹೊರ ರಿಪ್ಲೈ ಮನ್ಪೆರ ಆಪುಜಿ ನಿಕ್ಲೆಗ್. ಅಪ್ಪ ಬೇಜಾರು ಮನ್ಪೊಚ್ಚಾವೆ ನಿಕ್ಲೆ. ಪೂರ ರಿಪ್ಲೈ ಬೈಯಡ್ ಮನ್ಪೇನ್. ಹಾಯ್, ಎಂಚ ಉಲ್ಲರ್ ಪೂರ ಅವೇ. ಹೊರಾರ ಪಾಡ್ದು ಬಿಡ್ಪೇನು, ಹೊರಾರ ನೆನಪಾಯ್ಜಿಂದ ತೂ ತೂ ಒಂದು ಪೂಜೆ ಜಸ್ಟ್ ವಾನ್ ದೀಪ ಹೊರಾರ ಅಂಚ ಪ್ರೊಪ್ಪುಡವೆ. ಸೊ ಬೇಜಾರು ಮನ್ಪೊಚ್ಚಿ ಎಂಕಲ ಪಾತಿರ್ಜೇರಂದು. ಎನ್ನ ಡ್ಯೂಟಿ ಡಿಪ್ಪು ಆತ ಡ್ಯೂಟಿ ಡಿಪ್ಪುನಾಗ ಚಾ ಪರ್ರೆ ಪೋನಾಗ ಒಂಚೂರು ಟೈಮ್ ತಿಕ್ಕಂಡ ಇರಲ್ಲ. ಲೈವ್ ಇಡಿತ್ತೆ ಒಂಚೂರು ಸಪೋರ್ಟ್ ಮನ್ಪರೆ. ಬೊಕ ವನಸ್ ಮನ್ಪುನಗ ಪೂರ. ಬೊಕ್ಕ ಜಿನ ಬಯ್ಯನ ವಾಂದಿ ಅಂಡ ಮೆಸೇಜ್ ಪಾಡುಜಿ ಅನ ಅಕ್ಲೆ ಪನ್ಪೆ ಮೆಸೇಜ್ ಪಾಡುಜಿ ವಾಂದಿ ಪಿನ ಮಾತ್ರೆ ಅಂತ. ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಸಪೋರ್ಟ್ ಮಾಡಿ, ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಿ ಎಲ್ಲರೂ? ಊಟ ಆಯ್ತಾ ನಿಮ್ಮದು? ಎಂಥ ಪದಾರ್ಥ? ತಂಬೂರಿ ಮೀಟಿದವ. ಕಾಂಗ್ರೆಸ್ 1.02 ಕೇಕ್ ಮಾಡೋದಿಲ್ಲ. Thank you so much. ಅವು ಮುರಣಿ ಚಾತುಂಡು. ಸೊ ಇನ್ಶಾಲ್ಲ ಕೂಡ ಜಾಸ್ತಿ ಆವು ತೂಕ ಮೆಲಾನೆ ಒಂದಂತೇನೆ. ಒಂಜಿ ರಡ್ಡು ದಿನ ಐನೈದು ಜನ ಬತ್ತ ಮಂತೇರು ಸಬ್ಸ್ಕ್ರೈಬ್. ಬಟ್ ಈ ಚಾನೆಲ್ ದಕುಲು ಬತ್ತದ ಉಂಡತ್ತ ಅಕುಲು ಸಡನ್ಲಿ ಮಂತೆಡ ಮೈನಸ್ ಆಪುಂಡು. ಇಜಿನ ಕೋಡೆ ಏತಿತ್ತುಂಡು ಒಂದು ಸರ್ತ 27 ಅನ್ನಿತ್ತುಂಡು. ಬೊಕ್ಕ ತುನಗ 4 ಕಮ್ಮಿ ಅನ್ ಕಾಂಡೆ. ನಮಗೆ ಬೂತಾಯಿ ಬನ್ನೊಂದಿಲ್ಲ. ಹೌದಾ? ಎಂತ ಬೂತಾಯಿ ಫ್ರೈಯಾ ರಸವಾ? ಅಮ್ಮ ನಮಸ್ಕಾರ, ಅಕ್ಕ ನಮಸ್ಕಾರ, ಎಲ್ಲರಿಗೊಂದು ನಮಸ್ಕಾರ. ಸಾಂಗ್ ಪಲ್ಲೆ ಅಣ್ಣ ಬನ್ನೊಂದುಲ್ಲೇರು. ಓಕೆ, ಮುನಿಸು ತರವೆ ಯಾವ ಮುನಿಸು ತರವೆ. ಸಂಪದನೆ ಬತ್ತೆರು. ಹಾಯ್ ದನಿಕುಲೆ, ಎಂಚೊಲ್ಲರಿಗೆ ಏನೊಂದುಲ್ಲೇರು? ಯಾನ್ ಸೌಖ್ಯ ದನಿಕು ಸಂಪದನ ಐರೆಂಚೊಲ್ಲರು. Welcome to live. ಬೊಕ್ಕ ಮನಸಾಂಡೆ ದಾದೆ ಕಜ್ಜಿಪು ಶಾಂತ ಕಾವು ಬನ್ನೊಂದುಲ್ಲೇರು. ಓಕೆ, ಯಾನಂಜಿ ಶಾಂತಕ್ಕ ಕೊಂಚ ಪದ್ಯ ಬನ್ನೊಂದು ಬರ್ಪೇವೆ. ಧನಂಜಯ ಮೂಲ್ಯ ಬತ್ತೆರು. ಹಾಯ್ ಧನಂಜಯ ಅಣ್ಣ, welcome to live. ಎಂಚೊಲ್ಲರು? ಜಬ್ ಕೋಯಿ ಬಾತ್ ಬಿಗಡ್ ಜಾಯ್ ಫಲ್ನೆ ಬನ್ನೊಂದುಲ್ಲೇರು. ಅವು ಬೊಕ್ಕ ಅಂತೆ ಇತ್ತೆ ಶಾಂತಕ್ಕ ಗುಂಜಿ ಮುನಿಸು ತರವೆ. ಸಂಗಮೇಶ್ ಬತ್ತರು. ಸಂಗಮೇಶ್ ಅಣ್ಣ ನಮಸ್ತೆ, welcome to live. ಹೇಗಿದ್ದೀರಾ? ಯಾರೆಲ್ಲ ಬಂದಿದ್ದೀರಾ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಿಮಗೆಲ್ಲರಿಗೊಂದು ರಿಕ್ವೆಸ್ಟ್, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಮತ್ತು ನೀವು ಮರೆತು ಹೋಗುತ್ತೀರಾ, ಆಯಿತಾ? ಸಂಗಮೇಶನ್ನ, ಧನಂಜಯ ಬ್ರೋ, ಸಂಪತ್ತನ್ನ, ಸಂಪತ್ತನಿಗೆ ಏನು, ಶಾಂತಕ್ಕ ಮೂಲೆನಾಗ ಏನೊಂದಿಲ್ಲ ಇಜ್ಜೆ ಬತ್ತಿನ ಎನ್ನ ಓಪನ್ ಆಯ್ನ ಆತ್ರೆ 7 ಗಂಟೆಗೆ ದಾದೆ ಸಂಪು ದೀಪೇರಿಗೆ ಮೂಸುಂಟು ಕೊನೊಂದುಲ್ಲೇರು ಅಂದು ಯಾನು 7 ಗಂಟೆಗೆ ಓಪನ್ ಬಂತಿನಿಗೆ ಯಾರು ಅಂಗಡಿ ಶಟರ್ ಪುನಗ ಬತ್ತೀನಿ ಆತೆ. ಸಂಪದನೆ ಜಬ್ಬು ಬೊಡ್ಚಿ ದಿಲ್ ದಿವಾನ ಪಲ್ನೆ ಒಣದುಲ್ಲೇರು. ದಿಲ್ ದಿವಾನನ ಅವು ಬಕ್ಕ ತುಕ. ಇತ್ತೆ ನಮ್ಮ ಕರಿಮುಗಿಲ ಬಾನಿನಲ್ಲಿ ಒಂಜಿ ಬಂಡ್ರೆ ಉಂಡು ಸುರುಕು ಕನ್ನಡದ ಕಲೆಗೆ ಫಸ್ಟ್ ಕನ್ನಡದ ಒಂಜಿ ಸಾಂಗ್. ಸಂಗಮೇಶನ ಲೈಕ್ ಡನ್ ಬ್ರೋ ಬನಂದ್ರೆ. Thank you so much Sangam bro. ಶಾಂತಕ್ಕ ತೇಲ್ತಂದುಲ್ಲೇರು. ಶಾಂತಕ್ಕ ಬರ್ಸ ಎಂಚವು ಧನು ಅನ್ನ ಅಣ್ಣದುಲ್ಲೇರು. ಸಂಗಮೇಶನ ಬನ್ನಿ ಬನ್ನಿ ಗೆಳೆಯರೆ, ಮಾತನಾಡುವ ಮುದ್ದು ಮುದ್ದಾಗಿ ಮುತ್ತಿನಂತ 4 ಮಾತನಾಡುವ ಬನ್ನಿ. ಕರೆಕ್ಟ್, ಹೌದು. ಚೆಕ್ ಸೌಂಡ್ ಬರುಂದುಂಡ ಸರಿ? ಬರ್ಸ ಕಮ್ಮಿ ಉಂಡು ಅಕ್ಕ ಅವನೊಂದುಲ್ಲೇರು ಅಂದ. ಶಾಂತಕ್ಕ ಉಂಡರಿಗೆ ಏನಂದ್ರೆ ಸಂಪತ್ತನ್ನೇ. ಎಸ್. ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಲಲು ತಾರೆಗಳು ಮೈಯ ಬಳಸಿ ಜುಮ್ಮೆನ್ನಲು. ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಲಲು ತಾರೆಗಳು ಮೈಯ ಬಳಸಿ ಜುಮ್ಮೆನ್ನಲು. ನವಭಾವ ತುಂಬಿ ತುಂಬಿ ಮನಹಾಡಲು, ನವಭಾವ ತುಂಬಿ ತುಂಬಿ ಮನಹಾಡಲು ತೆರೆದಂತಿದೆ ಭಾಗ್ಯದ ಬಾಗಿಲು. ಮುನಿಸುತ್ತರವೇ ಮುಗುದೇ, ಹಿತವಾಗಿ ನಗಲು ಬಾರದೆ. ಮುನಿಸುತ್ತರವೇ ಮುಗುದೇ, ಹಿತವಾಗಿ ನಗಲು ಬಾರದೆ. ಎಷ್ಟೊಂದು ಕಾಲದಿಂದ ಹಂಬಲಿಸಿದೆ, ನೀ ಬಂದು ಸೇರಿ ನನ್ನ ಮುದಗೊಳಿಸಿದೆ. ಎಷ್ಟೊಂದು ಕಾಲದಿಂದ ಹಂಬಲಿಸಿದೆ, ನೀ ಬಂದು ಸೇರಿ ನನ್ನ ಮುದಗೊಳಿಸಿದೆ. ಜೀವನದ ನೂರು ಕನಸು ನನಸಾಗಿದೆ, ಜೀವನದ ನೂರು ಕನಸು ನನಸಾಗಿದೆ. ಮುನಿಸೇತಕ್ಕೆ ಈ ಬಗೆ ಮೂಡಿದೆ, ಮುನಿಸುತ್ತರವೇ ಮುಗುದೇ, ಹಿತವಾಗಿ ನಗಲು ಬಾರದೆ. ಹೊಸ ಬಾಳ ಬಾಗಿಲಲ್ಲಿ ನಾವೀ ದಿನ ನಿಂತಿರುವ ವೇಳೆಯಲ್ಲಿ ಏಕೀ ಮನ. ವಾಗರ್ತದಂತೆ ನಮ್ಮ ಈ ಮೈಮನ, ಜತೆ ಸೇರಲು ಜೀವನ ಪಾವನ. ಮುನಿಸುತ್ತರವೇ ಮುಗುದೇ, ಹಿತವಾಗಿ ನಗಲು ಬಾರದೆ. ಓಕೆ, ಅಲ್ಪ ಉಂತಯನು ಪನೋಡು ಸಂಪು ದಾನಿಗೆ ರಂಗಪ್ಪ. ರಂಗಪ್ಪ ಬತ್ತಿಯೊಕ್ಕ ಬತ್ತಿನ ದಾನೆ ಕಬಾಬು ರಂಗಪ್ಪ ಬಂದರು ದಾದೆ ಸಂಪು. ಓಕೆ, ಧನಂಜಯ ಒಣ ಸಾತಿಜಿ ಬ್ರೋ ಬಣ್ಯಕ್ಕ ಒಣಸಾನ್ ಉಂಡಲಿಗೆ. ಧನಂಜಯ ಬರ್ಸ ಕಮ್ಮಿ ಉಂಡು ಅಕ್ಕ ಬಂಡೇರು. ಬೊಕ್ಕ ನಾರಾಯಣ ಕುಲಲ್ ಎಸ್ ಪನೊಂದುಲ್ಲೆರ್. ಶಾಂತಕ್ಕ ಮೂಲು ಜೋರು ಬರ್ಸ ಪನೊಂದುಲ್ಲೆರ್. ಕಬಾಬ್ ರಂಗಪ್ಪ ಬತ್ತೆರ್. ಕಬಾಬ್ ರಂಗಪ್ಪ, welcome to live. Like ಕೊರ್ದು ಸಪೋರ್ಟ್ ಮನ್ಪುಲೆ. ನಾನು ಬಂದೆ ಪನೊಂದುಲ್ಲೆರ್. ಸಂಪತ್ತನ್ನ ತಮ್ಮಿ ಉಂತಲೆ ಪಾರ್ದನ ಬಲ್. ರಂಗಪ್ಪ ಹಾಯ್ ಪನೊಂದುಲ್ಲೆರ್. ಶಾಂತಕ್ಕ ನಡಿ ಫುಲ್ಲು ಆದ್ ರೋಡ್ ತೋಜಿಜಿ ಧನು ಅನ್ನ ಪನೊಂದುಲ್ಲೆ. ಅಂದ, ಓಕೆ, ನದಿ ಫುಲ್ ಆದ. ಓಕೆ ಓಕೆ, ನಾರಾಯಣ ಕುಲಾಲ್ ಸಪೋರ್ಟ್ ಮಂತೊಂದುಲ್ಲೆರ್. ಧನಂಜಯ ಸಪೋರ್ಟ್ ಪೂರ. ದಾದ ಸಂಪು ಕಂಬಾಬ್ ರಂಗಪ್ಪ ಹಾಯ್ ನಾರಾಯಣ ಪನೊಂದುಲ್ಲೆರ್. ಬೊಕ್ಕ ನಾರಾಯಣ ಕುಲಾಲ್ ದಾನಿಗೆ ರಂಗಣ್ಣ ಪನೊಂದುಲ್ಲೆರ್. ಸಂಪತ್ತನ ಶಾಂತಕ ಬೊಕ್ಕ ವಿಶೇಷ ಏನೊಂದುಲ್ಲೆರ್. ಶಾಂತಕ ಪನೋಡು ಸಂಪು ಪನೊಂದುಲ್ಲೆರ್. ದಾನಿ ನಮಸ್ಕಾರ ಮಾತೆರ್ಲ. ಸಂಪತ್ತನಿ ಶಾನ್ ದಾದೆ ಕಜಿಪು ಕೆಂಡೇರು. ಕಬಾಬ್ ರಂಗಕ್ಕ ಪನೋಡು ನಾರಾಯಣಣ್ಣ ಪಂಡೇರು. ಶಾಂತಕ್ಕ ಲೈಕ್ ಕೊಡಿ ಪನೊಂದುಲ್ಲೆರ್. ಮಿಕ್ಸ್ ವೆಜ್ ಸಾಂಬಾರ್ ಇರೆಗ್ ದಾದೆ ಎಂದು ಕೇಂಡೇರು ಸಂತಕ. ಸರಿತಾ ನವೀನ್ ಬತ್ತೆರ್. ಹಾಯ್ ಸರಿತಕ್ಕ, welcome to live. ಎಂಚೊಲ್ಲರು? ಸೌಖ್ಯನೆ? ಲೈಕ್ ಕೊಟ್ಟಿದ್ದೇನೆ ಬಂಡೇರು. Okay, thank you so much like ಕೊಟ್ಟಿದ್ದಕ್ಕೆ. ಒಂದು ಏರ್ ಕಬಾಬ್ ರಂಗಪ್ಪ ಕೇನಂದ್ರೆ ಅವ್ರು ಶ್ರೀನಾಥಿ ಬೊಕ್ಕ ಏರ್ಲತ್ತು. ಧನಂಜಯ ಮೂಲ್ಯ ಶಾಂತಕ್ಕ ಬರ್ಸ ಉಂಡೆ ಅಲ್ಪ ಕೇನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಸಪೋರ್ಟ್ ಮಂದೊಲ್ಲೆ. ಸಂಪತ್ತನೆ ಶಾಂತಕ್ಕ ಗುರುಗು ಬರ್ಪುಜಾರ ಕೇನೊಂದುಲ್ಲೆರ್. ಸರಿತನಕ್ಕೆ ಲೈಕ್ ಕೊರಿಯ ನವೀನ್ ಅಣ್ಣ. Thank you so much ಸರಿತಕ್ಕ. ಅಂದೆ ಧನು ಅಣ್ಣ ಜೋರು ಬುಡು ಬುಡ್ತಿನೇ ಜೀನಿ ಪನೊಂದುಲ್ಲೆರ್ ಅಂದೆ. ಓಕೆ, ಸರಿತನಕ್ಕೆ ವನಸಾಂಡೆ ನವೀನ್ ಅಣ್ಣ ಕೇನೊಂದುಲ್ಲೆರ್. ಎನ್ನ ವನಸಾಂಡ್ ಸರಿತಕ್ಕ. ಬ್ರೆಡ್ ಬೊಕ್ಕ ಮನೋಲಿ ಸುಕ್ಕ ಬೊಕ್ಕ ತೆತ್ತಿ. ಬರ್ಪೆ ಅಕ್ಟೋಬರ್ ಸಂಪು ಪನೊಂದುಲ್ಲೆರ್. ಓಕೆ, ಕಬಾಬ್ ರಂಗಪ್ಪ ಶಾಂತ ಸಿಸ್ ಇರೇನ ಅಭಿಮಾನಿ ಪನೊಂದುಲ್ಲೆರ್. ಓ ಅಂದ, ಓಕೆ ಓಕೆ ಓಕೆ. ಕಬಾಬ್ ರಂಗಪ್ಪ ನಾರಾಯಣ ನಾನ ದಲ್ಬಜಿ ಇರೇ ಪಲ್ನೆ ಎಂದು. ನಾರಾಯಣ ದಾಲ ಇಜ್ಜಿ ಈರೆ ಫಲ್ನೆ ಪನೊಂದುಲ್ಲೆರ್. ಸಂಪತ್ತನೆ ಸರಿತನಕ ಹ್ಯಾ ಪನೊಂದುಲ್ಲೆರ್. ಧನಂಜಯ ಕುಲಾಲ್ ಸೋಕಾಡ್ ಪಂಡೇರ್. Thank you. ಶಾಂತಕ್ಕ ಓ ಎನ್ನ ಗುರ್ತ ಉಂಡ ಕಬಾಬ್ ಎಂಕ್ ಒಂಜಿ ಪ್ಲೇಟ್ ಕಬಾಬ್ ಪ್ಲೀಸ್ ಪಾರ್ಸಲ್ ಬಾಂಬೆ ಪನೊಂದುಲ್ಲೆರ್. ಯಾನ್ ದಾದ ಪನ್ಪುನಿ ರಂಗಪ್ಪನ್ನ ಪನೊಂದುಲ್ಲೆರ್. ಈರ್ ಏಪ ಅವತಾರ ಚೇಂಜ್ ಮಲ್ಪುವರೆ? ಕಬಾಬ್ ರಂಗಪ್ಪ 420 ಹೂ ಹೂ ಕೊರ್ಕ ಶಾಂತ ಸಿಸ್ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಸೋಕಾನ್ ಪಂಡೇರ್. Thank you. Super live ಸಂಪತ್ತನ್ನೆ ಇರೇಗ್ ಪರಂಗು ದಿನ ಶಾಂತಕ್ಕ ಪನೊಂದುಲ್ಲೆರ್. ಕಬಾಬ್ ರಂಗಕ್ಕ ಪಲ್ನೆ ನಾರಾಯಣ ಪನೊಂದುಲ್ಲೆರ್. ಸಂಗೀತ ಬತ್ತೆರ್, ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಸಂಗೀತ, welcome to live. ಹೇಗಿದ್ದೀರಾ? ಚೆನ್ನಾಗಿದ್ದೀವಿ, ನೀವು ಹೇಗಿದ್ದೀರಿ? ಲೈಕ್ ಕೊಡದವರು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಧನಂಜಯ ಮೂಲ್ಯ ರಕ್ಷಣೆಗೆ ಜ್ವರಗೆ ಅಂದ. ಓಕೆ ಓಕೆ ಓಕೆ, ಹಾಂ ಪಂಡೆ ಪಂಡೆ. ಕಬಾಬು ನವೀನ್ ಅನ್ನ ಎಂಚ ಉಲ್ಲಾರ ಕೇಳಿದ್ರೆ. ಯಾನ್ ಸೌಖ್ಯ ಕಬಾಬ್ ರಂಗಪ್ಪಣ್ಣ, ಈರೆಂಚ ಉಲ್ಲಾರೆ? ರಂಗಪ್ಪಣ್ಣ ಬ್ಯೂಟಿಡ್ ಸೆಲೆಕ್ಟ್ ಪಲ್ನೆ ಪನೊಂದುಲ್ಲೆರ್. ಸೀಕ್ರೆಟ್ ಪಲ್ನೆ ಅಂದ್. ಕೂಲಿಂಗ್ ಪೇಸ್ಟ್ ಪಾಡುನಿ ಈರ್ ರಂಗಪ್ಪಣ್ಣ ಅಂದ್. ಸಂಪತ್ ಪೂಜಾರಿ ಶ್ರೀನಾ ದಾದೆ ಇರ್ನ ಮರಳು ಜೋರುಂಡು ಪನೊಂದುಲ್ಲೆರ್. Bad dad, I know kebab 65, but where I can get the kebab 425? You can get with only kebab ರಂಗಪ್ಪಣ್ಣ. ಸರಿತನಕ್ ಸಂಪತ್ ಹಾಯ್ ಪನೊಂದುಲ್ಲೆರ್. ಸಂಗೀತ ಊಟ ಆಯ್ತಾ ಕೇನೊಂದುಲ್ಲೆರ್. ನಮ್ದು ಊಟ ಆಯ್ತು, ನಿಮ್ದು ಆಯ್ತಾ? ಕಬಾಬು ಮಾ ನಾರಾಯಣ ಅವು ಪಾರ್ಸೆಲ್ ಬೇಜಾರು ಮಲ್ಪೊಡ್ಚಿ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಅಂದ್ರೆ ಅಕ್ಷನ್ಗೆ ಜ್ವರ ಪನೊಂದುಲ್ಲೆರ್. ಓಕೆ ಓಕೆ, ಬೊಕ್ಕ ಸಂಪತ್ತನ್ನೇ ಸರಿತಾ ಊಟ ಆಯ್ತಾ ಕೇನೊಂದುಲ್ಲೆರ್. ರಾಮು ರಾಮು ಬತ್ತೇರು. ಈರು ಒಲ್ಪಡ್ದು ಪಾತೇರುನು ಕೇನೊಂದುಲ್ಲೆರ್. ರಾಮಣ್ಣ ಯಾನ್ ಕರ್ನಾಟಕದ ಮ್ಯಾಂಗ್ಳೂರು ಪರಂಗಿಪೇಟೆ ಅಂಡ್ ಇತ್ತೆ ಉಪ್ಪುನು ಮಾತ್ರ ದುಬೈ ಯಾನ್. ಓಕೆ, ಸೊ ಸೀತಾರಾಮಣ್ಣ ಬತ್ತೇರು. ಹಾಯ್ ಸೀತಾರಾಮಣ್ಣ, welcome to live. ಏರ್ ಮಾತ ಲೈವ್ಗೆ ಲೈಕ್ ಕೊಡ್ತಿದ್ದಾರಾ? ಪ್ಲೀಸ್ ಲೈಕ್ ಕೊರ್ಲಿ. ಅಂಚನೆ ರಾಮು ಬ್ರೋ ಬೊಕ್ಕ ಸೀತಾರಾಮಣ್ಣ ನಿಕುಲ್ ಪ್ರ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ ಎಂಕ್. ಸಂಪತ್ತನ್ನೇ ಯಾನ್ ಕೋ ಅತ್ತಿ ಸಿಒ ಅತ್ತೆ ಅನ್ನ ಅವನದು ಅಂದಂದು ಈರ್ ಸಿಒ ಬೊಕ್ಕ. ಕಬಾಬ್ ರಂಗಪ್ಪ ನಾರಾಯಣ್ ಎಲ್ಲ ಪನ್ಪೆ ಅವು ಬೇಜಾರಾವಚ್ಚು ಪನೊಂದುಲ್ಲೆರ್. ಓಕೆ, ಸರಿತನಾಗಿ ಸಂಪತ್ ಈಲ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ರಂಜಿ ಇಜ್ಜಿ ರಂಗಪ್ಪಣ್ಣ ಇನಿಯೇ ಪನೋಡು ಪನೊಂದುಲ್ಲೆರ್. ಕಬಾಬ್ ರಂಗಪ್ಪ ನವೀನ್ ಈಟ್ ದಿನ ಬೋಡ ಏನನ್ ಕಂಡು ಬತ್ತೆರೆ ಅಂದ್ ಪನೊಂದುಲ್ಲೆರ್. ಎಂಕ್ ದಾದ ಗೊತ್ತಾಪುಂಡು ಮಾರೆ. ತುಲೆ ನಮ್ಮ पूरा अपना पूरा चाहने वाला है, सब लोग डेली आता है। अभी हम किसको पकड़ेगा मालूम नहीं। कबाब रंगप्पा मंदारा का भी हो सकते हैं, प्रीति का भी हो सकते हैं, श्रीनाथ भी हो सकते हैं या रक्षन कुमार भी हो सकते हैं। पता नहीं कौन है बोल के, अभी आप लोग बताना चाहिए। ಸಾರಿ ನಾರಾಯಣ್ ಬ್ರೋ, ಬೇಜಾರಾವಚ್ಚಿ ಬಂದಿರಿ. ಓಕೆ ರಂಗಪ್ಪ ಬಂದಿರಿ. ನಮಗೆ ಯಾರೂ ಆಗ್ಬೋದು, ರಂಗಪ್ಪನೂ ಹೋಗ್ಬೋದು, ಮೋನಕ್ಕ ಮೋನಕ್ಕ ಬಿ ಆಗ್ಬೋದು, ಯಾರೂ ಆಗ್ಬೋದು. ನಮಗೆ ಮೆಸೇಜ್ ಬಂದರೆ ಆಯಿತು, ಒಳ್ಳೆ ರೀತಿಯಲ್ಲಿ ಮೆಸೇಜ್ ಬಂದರೆ ಆಯಿತು. ಶ್ರೀನಾಥ್ ಮಲ್ಲ ಕಲ್ವೆ ಅನ್ನ ಹೊಣಂದ್ರೆ ಅಂಡ್ ಆರು ಈತ್ ಪುದರ್ ಎಂಚ ಚೇಂಜ್ ಮನ್ಪುಂಡು ಹೆಂಗೆ ಗೊತ್ತಾಗುದು. ಹಿಂದಿ ಬರ್ಪೂಜಿ ಒಣಂದಿದ್ದಾರೆ. ಓ, ಹಿಂದಿ ಬರ್ಪೂಜಿ ಇರೇಗ. Okay okay. Hi Rakshan Kulal, welcome to live. ಎಂಚ ಉಲ್ಲರು ರಕ್ಷನ್? ಜ್ವರ ಕಮ್ಮಿ ಅಂಡ? ಕೋಟೆದ ಬರ್ಡೇ ವಿಶ್ ಮಂದಿ ಜಾತಿ ಇನಿ ಮನ್ಪುವ ನಾವ. Happy birthday Rakshan, happy birthday Rakshan, happy birthday, happy birthday, happy birthday Rakshan. Belated happy birthday, many many returns of the day, Mr. Rakshan Kulal. Thank you so much for supporting with Jora. Narayan Kulal, happy birthday Rakshan. ಮೂಲ್ಯ ಅವನದಲ್ಲೇ ಕಬಾಬ್ ರಂಗಪ್ಪ ನವೀನ್ ಯಾನ್ ದಾಲ ಬ್ಯಾಡ್ ಕಾಮೆಂಟ್ಸ್ ಪಾಡ್ದೇನ ಪಲ್ನೆ. ಇಜ್ಜಿ ಇಜ್ಜಿ ಇಜ್ಜಿ, ಈರ್ ಪಾಡ್ದಿಜಾರೆ, ಯಾನ್ ಅವೇ ಪಂಡಿನಿ. ಏರ್ಲ ವಾ ಐಡಿಡ್ಲ ಬಲ್ಲೆ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ನಮ್ಮ ಎಡ್ಡೆಡ್ ಪಾತೆರ್ನಾಡ ಆತೆ, ನಂಗೆ ಮೆಸೇಜ್ ಬೋರ್ಡ್ ಆತೆ. ಪಾತೆರ್ಗಳು ಎಂಟರ್ಟೈನ್ ಆವಡು ಪಾತೆರ್ದು. ರಕ್ಷನ್ ಹ್ಯಾಪಿ ಬರ್ಡೇ ಪನೊಂದುಲ್ಲೆರ್. ಧನಂಜಯನ್ ಹ್ಯಾಪಿ ಬರ್ಡೇ ಪನೊಂದುಲ್ಲೆರ್. ಧನಂಜಯನ್ ಹ್ಯಾಪಿ ಬರ್ಡೇ ಮಾತೆಲ್ಲ ಹ್ಯಾಪಿ ಬರ್ಡೇ ಪನೊಂದುಲ್ಲೆರ್ ರಕ್ಷನ್ಗೆ. Thank you so much. Kebab Rangappa ಸಂಪು, ನಾನು ಶ್ರೀನಾಥ್ 100%, ನಾನು ಶ್ರೀನಾಥ್ ಅಲ್ಲ ಪನೊಂದುಲ್ಲೆರ್. ಸಂಪು, ನಾನು ಶ್ರೀನಾಥ್ 100%, ನಾನು ಶ್ರೀನಾಥ್ ಅಲ್ಲ. ರಾಜೇಶ್ ನಾಯ್ಕ್ ಬರ್ತೀರಾ? Hi Rajesh Naik, welcome to live. ಎಂಚ ಉಲ್ಲರ್? ಆಂಡ ಡ್ಯೂಟಿ ಪುರ. ಲೈಕ್ ಕೊಡ್ತಿದ್ದಾರೆ, ಒಂಜಿ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪುಲೆ. Thank you so much live ಬತ್ತಿನಕ್. ಮನಸ್ಸಾಂಡ ದಾದ ಕಜಿಪು? ರಕ್ಷಣ್ ಕುಲಲ್ ಮಾತೆರೆಗ್ಲ thank you ಪನೊಂದುಲ್ಲೆರ್. ಶಾನ್ ಕೂ ಪನೊಂದುಲ್ಲೆರ್ ಸಂಪತನ್ನೆ. ಹ್ಯಾಪಿ ಬರ್ಡೇ ರಕ್ಷನ್ ಬ್ರೋ ಪನೊಂದುಲ್ಲೆರ್ ಶಾಂತಕ್ಕ. ಕೋರಿ ಪನೊಂದುಲ್ಲೆರ್. ಓ ಗಮ್ಮತ್ ಅಂಜನ. ಸಾಂಗ್ ಇಜ್ಜಿ ಅನ್ನ ಕೇನೊಂದುಲ್ಲೆರ್. ದಾದ ಸಾಂಗ್ ಬೋಡಿರೆಗ್? ತುಳು ಸಾಂಗ್. ಓಕೆ ನವೀನ್ ಅಣ್ಣ, ಎನ್ನ ನೇಮ್ ಪನ್ಪೆ ಬುಡ್ಲೆ. ಎನ್ನ ನೇಮ್ ಏರೆಗ್ ಪೂರ ಗೊತ್ತು ಆವಡು, ಕೈ ಮಿತ್ತು ಮಲ್ಪಲೆ ಪನೊಂದುಲ್ಲೆರ್. ಎಂಕ್ ಫಸ್ಟ್ ಗೊತ್ತಾವಡು ದಾಯೆ ಎಂಕ್ ಅವು ಕಬಾಬು ಕಿಬಾಬು ಪಂಡ್ರೆ ಬಂಗ ಆಪುಂಡು. ಪೊಸ ಸೀರೆ, ಪೊಸ ಸೀರೆ ಯಾನ್ ದಾನೆ ಪೊಣ್ಣೆ ದೆತ್ತ್ ದೀಯೆ. ನೇಲೆರ್ ಏರ್ಲ ಎಜ್ಜೆರ್ ಸಂಪು ಪನೊಂದುಲ್ಲೆರ್. ಈರ್ ಪೊಸ ಸೀರೆ ಪನೊಂದುಲ್ಲೆರ್. ಸೆಲೆಕ್ಟ್ ಮನ್ಪುಲೆ, ಒವ್ವು ಆವು, ದಾನೆ ಪೊಣ್ಣೆನ ಪೊಸ ಸೀರೆ ಅವ ಅಂತ. ಓಟು ಪಾಡ್ಲೆ, ಓಟು ಪಾಡ್ಲೆ. ದಾನೆ ಪೊಣ್ಣೆ, ಪೊಸ ಸೀರೆ, ರಡ್ಡ್ ಪದ್ಯಗ್ ಓಟು ಪಾಡ್ಲೆ ಏರ್ಲ. ಏತ್ ಓಟು ಜಾಸ್ತಿ ಬರ್ಪುಂಡು ಅಕಲ್ನ ಪದ್ಯ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈಕ್ ಕೊಡ್ಲೆ. ಓಲ ಆವಿ ಅನ್ನ ಪನೊಂದುಲ್ಲೆರ್. ಓಕೆ. ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಆಸೆ ದೀದು ಈ ಕಾಪೂವ ಪಿಂಗಾರ ಪೂವ, ಕಾಪೂವ ಪಿಂಗಾರ ಪೂವ, ಬೊಲ್ಪಾದ ಸೂರ್ಯೆ ಪಲಕೋಡು ಮೂಡೆ ಕೈದೈಕ್ಲೆ ಮೋಕೇಡು ಕೂಡಿಯೇ, ಸಿಂಗಾರಿ ಪೊನ್ನೆ ಮದಿಮಾಲು ಮನ್ನೆ ಎನ್ನುಡಲ ಸಿರಿದೇವಿಯೇ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಬದುಕುದ ಉಲ್ಲಾಸದಾನೆ. ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸ್ಸುಡೆ ಕಾತೆ ಮದಪಂದೆ ಸೋತೆ. ಇರೆಗುಣಕು ಮೆಚ್ಚಿದ ಪೋಯೆನೆ. ಈ ಪೊರ್ಲು ನೆಂಪು ಜಿಂಜಿನ ಸಂಪು, ಈ ಸುಖ ತಾಯಿನಿಯಾದ ಕಾತೆನೆ. ಪರಪುನ ನೀರುದ ನಲಿಪುನ ಪೊರ್ಲುಗು, ಪರಪುನ ನೀರುದ ನಲಿಪುನ ಪೊರ್ಲುಗು ಮನಸೆನ್ನ ಮರ್ಲುಂಡು ದಾನೆ ದಾನೆ ಪೊನ್ನೆ. ಇರ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ. ಆಸೆದಿರು ಇರು ಕಾಪೂನ ಪಿಂಗಾರ ಪೂವಾ, ಕಾಪೂನ ಪಿಂಗಾರ ಪೂವಾ. Thank you so much ಸಂಪತ್ತನ. ದಾದನ ಒಂಜಿ ಮೆಸೇಜ್ ಪಾಡೊಂದುಲ್ಲೆ. ರಾಜೇಶ್ ನಾಯ್ಕ್ ದಾನು ಫೋನ್ ಮಲ್ತೆನಾ ಕೇಂಡೇರು, ಮಲ್ತಾನ ಅಂದ. ರಡ್ಡು ಖಾಲಿ ರಡ್ಡು ಜನ ಅತ್ತೆ ಕೈ ಮಿತ್ತು ಮಲ್ತೀನಿ ಒಣದುಲ್ಲೇರು. ಶಾಂತಕ್ಕ ಸೂಪರ್ ಒಣದುಲ್ಲೇರು, ಮಾತೆಲ್ಲ ಸಪೋರ್ಟ್ ಮೆಸೇಜ್ ಪಾಡೊಂದುಲ್ಲೇರು. Thank you so much. ದನ್ನು ಫೋನೇ ಫೋನ್ ಮಲ್ತಾನ ಕೇಂದ್ರ. ರಾಜೇಶ್ ನೈಸ್ ಲೈವ್ ಪಡೊಂದುಲ್ಲೇರು, ಸಪೋರ್ಟ್ ಮಂತೊಲ್ಲೇರು. Thank you ಸಂಪತ್ತನ್ನ. ಎನ್ನ ಪೊಸ ಸೀರೆ ಪರತಾಯಿನ ಮುಟ್ಟ ಪನ್ ಪೂಜೆರ ಪನ್ಪೆ ಪನ್ಪೆ. ಎನ್ನ ಪೊಸ ಸೀರೆಲ್ಲ ಪನ್ಕಯೆ. ಇರ್ನ ಒಂಜಿ ಪದ್ಯ ಪಂಡಿಜಿನ ಬೊಕ್ಕ ಎಂಚಿನ ಅವಳು ಈರು ಸಿಯೋತ್ತ. ಶಾಂತಕ್ಕ ತೆಲಿಪೊಡ್ಚಿ ದೀಪೆ ಮಂಡಿ ಕೊಡೊಂದುಲ್ಲೇರು. ಅಯ್ಯೋ ದೇವರ, ಶಾಂತಕ್ಕ ಫ್ರೀ ಲೈವ್ ಇಜ್ಜಾಗ ಅನ್ನೋದಿಲ್ಲ ಗೊತ್ತುಜ್ಜಿ ಸಂಪು ಅನ್ನೋದಿಲ್ಲ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಸಪೋರ್ಟ್ ಮಾಡಿ, ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ಎಂಥ ವಿಶೇಷ ನಿಮ್ಮದೆಲ್ಲ ಹೇಳಿ ನನಗೆ. ಮಂಗ ಮಂಜಪ್ಪೆ ಪುರ ಸಿ ಪ್ರೀತಿಯ ಕಲಾ ಅದು ಪೆರೆ ಪಂಡ್ರೆ ಆಪುಚಿ. ಹೊಸ ಸೀರೆ ತುತ್ತುದತ್ತ ಓಡೆ ಪೋಪ ಜಾತ್ರೆಗು ಪಲ್ಲು ದತ್ತ ಮಾಮಿ ಒಟ್ಟು ಬೈಜರ. ನಲ್ಪೇರು ತೂಪರ ಶಾಂತಕ್ಕ ಪಣದಲ್ಲೇರು. ಶಾಂತಕ್ಕ ಉಂತಲೆ ಒಂಜಿ ಸಂಪತ್ತನೆ. ಶಾಂತಕ್ಕ ಪ್ರೀ ಲೈವ್ ಇಜ್ಜೆ ಕೆಂಡಿರು ಗೊತ್ತಿಜ್ಜಿ ಸಂಪು. ಈರೆ ಸೀವತ್ತೆ ಪ್ರೀತಿ ಅಕ್ಕನ ಬುಡ್ದು ಕೊರ್ಪು ಜರ ಒಣದಲ್ಲೇರು. ಓಕೆ, ಡ್ಯಾನ್ಸ್ಲ ಉಂಡಿ ಅಣ್ಣನ ಒಣದಲ್ಲೇರು. ಹುಟ್ಟಿದೇಳು ದಿವಸದಲ್ಲಿ ಪಣದಲ್ಲೇರು. ಹುಟ್ಟಿದೇಳು ದಿವಸದಲ್ಲಿ ಇತ್ತ ಬೋಡ ಬೊಕ್ಕ ಲಾಸ್ಟ್ ಜನ ಜನ ಬೊಕ್ಕ ಭಜನೆ ಅನ್ಪುನು. ನಲ್ಪೇರು ತುಷಾರ್ ತೂಪರ ಶಾಂತಕ್ಕ ಒಣದಲ್ಲೇರು. ಪಾರ್ಟಿ ಇಜ್ಜಿ ಎಂಕ್ಲೆಗ್ ರಕ್ಷನ್ ಬ್ರೋ ಒಣದುಲ್ಲೇರು. ಕೂಚಿಪುಡಿ ಡ್ಯಾನ್ಸ್ ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಮತ್ತು ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಎಲ್ಲರೂ ಎಲ್ಲಿ ಹೋಗಿದ್ದೀರಿ? ಮೆಸೇಜ್ ಆಗ್ತಾ ಇರಿ ಸ್ವಲ್ಪ. ಸಂಗಮೇಶನ್ ಇದ್ದೀರಾ? ಎಲ್ಲಿ ಹೋದ್ರಿ ನೀವು? ಎಲ್ಲೋ ಹುಡುಕಿದೆ ಇಲ್ಲದ ದೇವರು ಕಲ್ಲು ಮಣ್ಣಿನ ಗುಡಿಯೊಳಗೆ, ಇಲ್ಲೇ ಇರುವ ಪ್ರೀತಿ ಪ್ರೇಮ. ಎಡ್ಡೆ ಉಂಡಿ ಸಾಂಗ್ ಅವು ರಕ್ಷನ್ ಬ್ರೋ ಪಣ್ಣಿನ ಆ ತುಳುತಾನೆ ಹುಟ್ಟಿದೇಳು ದಿವಸ ಅವು ಅಂತೆ ಪನೊಲಿ. ಬಟ್ ಆತ ನಿಂದು ಉಂಡು ಅಂತೆ ಒಂತೆ ಬಂಗದ. ಅವು ಪಿರ ಮ್ಯೂಸಿಕ್ ಪಂಡ್ರೆ ಸೋಗಾಪುಣಿ. ಹುಟ್ಟಿದೇಳು ದಿವಸದಲ್ಲಿ ದುಷ್ಟ ಪೂತನಿಯ ಕೊಂದೆ. ಹುಟ್ಟಿದೇಳು ದಿವಸದಲ್ಲಿ ದುಷ್ಟ ಪೂತನಿಯ ಕೊಂದೆ. ಮುಟ್ಟಿ ವಿಷದ ಮೊಲೆಯುಂಡ ಕಾರಣ, ಮುಟ್ಟಿ ವಿಷದ ಮೊಲೆಯುಂಡ ಕಾರಣ, ದೃಷ್ಟಿ ತಾಗಿತೆ ರಂಗಯ್ಯ ನಿನಗೆ ರಂಗಯ್ಯ, ದೃಷ್ಟಿ ತಾಗಿತೆ ರಂಗಯ್ಯ. ಅಲುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ, ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ. ಬಾಲಕತನದಿ ಗೋಪಾಲ ಕರುಡಗೂಡಿ, ಬಾಲಕತನದಿ ಗೋಪಾಲ ಕರುಡಗೂಡಿ, ಕಾಲಿಂದಿ ಮಡುವನು ಕಲಕಿದ ಕಾರಣ, ಕಾಲಿಂದಿ ಮಡುವನು ಕಲಕಿದ ಕಾರಣ, ಕಾಲು ಉಲುಕಿತೆ ರಂಗಯ್ಯ ನಿನಗೆ ರಂಗಯ್ಯ, ಕಾಲು ಉಲುಕಿತೆ ರಂಗಯ್ಯ. ಅಲುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ, ಅಲುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ. ವಸುದೇವ ಸುತನಾಗಿ ಅಸುರರೆಲ್ಲರ ಮಡುಹಿ, ವಸುದೇವ ಸುತನಾಗಿ ಅಸುರರೆಲ್ಲರ ಮಡುಹಿ, ಹೆಸರಿನ ಮಲ್ಲರ ಮಡುಹಿದ ಕಾರಣ, ಹೆಸರಿನ ಮಲ್ಲರ ಮಡುಹಿದ ಕಾರಣ, ಕಿಸುರು ತಾಕಿತೆ ರಂಗಯ್ಯ ನಿನಗೆ ರಂಗಯ್ಯ, ಕಿಸುರು ತಾಕಿತೆ ರಂಗಯ್ಯ. ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ, ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ. ಶರಣು ವೇಲಾಪುರದ ಚೆಲುವ ಚೆನ್ನಿಗರಾಯ, ಶರಣು ವೇಲಾಪುರದ ಚೆಲುವ ಚೆನ್ನಿಗರಾಯ, ಪರಿಪರಿ ವಿಧದಿಂದ ಶರಣರ ಪೊರೆಯುವ, ಪರಿಪರಿ ವಿಧದಿಂದ ಶರಣರ ಪೊರೆಯುವ, ವರದ ಪುರಂದರ ವಿಠಲ ರಾಯ ವಿಠಲ, ವರದ ಪುರಂದರ ವಿಠಲ. ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಂಬ, ಅಲುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ. ಹುಟ್ಟಿದೇಳು ದಿವಸದಲ್ಲಿ ಹುಟ್ಟಿ ಕೊಂದೆ, ಹುಟ್ಟಿದೇಳು ದಿವಸದಲ್ಲಿ ದುಷ್ಟ ಪುತನಿಯ ಕೊಂದೆ. ಮುಟ್ಟಿ ವಿಷದ ಮೊಲೆಯುಂಡ ಕಾರಣ, ಮುಟ್ಟಿ ವಿಷದ ಮೊಲೆಯುಂಡ ಕಾರಣ, ದೃಷ್ಟಿ ತಾಗಿತೆ ರಂಗಯ್ಯ ನನಗೆ ರಂಗಯ್ಯ. Thank you so much. ಒಂತೆ ಹೈ ಪಿಚ್ ಸಾಂಗ್ ಆತೆ, ಅಂಚೆ ಒಂಚೂರು ಬಂಗ ಆಪುಂಡು ಮ್ಯೂಸಿಕ್ ಇಜ್ಜಂದೆ. ಮ್ಯೂಸಿಕ್ ಇತ್ತಂಡ ನಾವು ವಾಶ್ ಔಟ್ ಆಪುಂಡು ಅಂತೆ. Thank you ಪನೊಂದುಲ್ಲೆರ್, ಸೂಪರ್ ಪನೊಂದುಲ್ಲೆ, ಎಡ್ಡೆ ಸಾಂಗ್ ಎನ್ನ ಪನೊಂದುಲ್ಲೆರ್. Okay, thank you so much. ಮಾತೆರೆಗ್ಲ support ಮಂತಿನಕ್ ರಕ್ಷಣೆ ಮಲ್ಲ ಮಲ್ಲ ಮೆಸೇಜ್ ಪಾಡೊಂದುಲ್ಲೆರ್. Thank you so much. ಸಂಪು ದಾದಾ ಸರಿತಾ ಬತ್ತಲ್ಲ. Hi Saritha, welcome to live. Like ಕೊಡ್ತು ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಹಾಯ್ ಸರಿತಾ ಸಿಸ್ ಪನೊಂದುಲ್ಲೆರ್. ಸಂಪತ್ ಶಾಂತಕ್ಕ, ಸಂಪತ್ತನೆ ಮೈಕ್ ಅಬ್ರ ಕೊರೊಂದುಲ್ಲೆರ್. ಸಂಪತ್ತನ ಒಂಜಿ ಪದ್ಯ ಬಾಕಿ ಉಂಟು ಪನ್ಪೆ ಆನಿತ್ತೆ. ಸಂಪತ್ತನ ಪದ್ಯ ಎಂಚ ಉಂಡೆ ಸಾಂಗ್ ಸರಿತಕ್ಕ ಪನೊಂದುಲ್ಲೆರ್. ಸೂಪರ್ ಪನೊಂದುಲ್ಲೆರ್ ಸರಿತಾ. ಸುರಿತ ಸೂಪರ್ ಪನೊಂದುಲ್ಲೆರ್. ಸೆಕ್ಷನ್ ಕುಲಾಲ್ ದೇವರ voice. Thank you so much. ಇತ್ತೆ ಸರಿತಾ ಬತ್ತಿನೆಕ್ಲ ಬೊಕ್ಕ ಸಂಪತ್ತನೆ ಪದ್ಯ ಕೇನ್ಲೆಕ್ಲ ಸರಿ ಆಪು. ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ, ಒರ್ತೆ ದಾನೆ ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜರ. ಹೊಸ ಸೀರೆ ತುತ್ತು ದಪ್ಪ ಓಡೆ ಪೋಪ ಜಾತ್ರೆಗ, ಒರ್ತೆ ದಾನೆ ಬೈದಿಜ ಮಾಮಿ ಒಟ್ಟು ಬೈಜರ. ಆಹಾ ಓಡೆ ಪಂದ್ ಕೇನೆ ಜಿಂಡ ಇರ್ನ ಬಾಯಿ ಉಂತುಜ, ಒಟ್ಟುಗೇರ್ಲ ಇಜ್ಜಿನಂಡ ಪೋಯರೆಂಕ್ ಗೊತ್ತುಜ. ಹೊಸ ಸೀರೆ, ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ, ಒರ್ತೆ ದಾನೆ ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜರ. ಆಹಾ ಓಡೆ ಪಂದ್ ಕೇನೆ ಜಿಂಡ ಇರ್ನ ಬಾಯಿ ಉಂತುಜ, ಒಟ್ಟುಗೇರ್ಲ ಇಜ್ಜಿನಂಡ ಪೋಯರೆಂಕ್ ಗೊತ್ತುಜ. ಹೊಸ ಸೀರೆ. ಓ ಮೂಂಕು ಮುಸುಂಟು ಉರ್ದು ಒತ್ತ ಓಡೆ ಪಂದ್ ಕೇನಗ ಆತ್ ಕೋಪದಾಯ ನಿಕ್ ಎನ್ನ ಮೋನೆ ತೂನಗ. ಮೂಂಕು ಮುಸುಂಟು ಉರ್ದು ಒತ್ತ ಓಡೆ ಪಂದ್ ಕೇನಗ ಆತ್ ಕೋಪದಾಯ ನಿಕ್ ಎನ್ನ ಮೋನೆ ತೂನಗ. ಇರೆ ಮೋನೆ ತೂಯಿನ ನಿನ್ನೆಂತಿ ಕೆಲಸ ಆಪುಜಿ ಮನಿಪದಂಚಿ ಪೋಲೆ ಒರ ಇರೆಡೆದಾಲ ಕೇಂದ್ಜಿ. ಇರೆ ಮೋನೆ ತೂಯಿನ ನಿಯಂತಿ ಕೆಲಸ ಆಪುಜಿ ಮನಿಪದಂಚಿ ಪೋಲೆ ಒರ ಇರೆಡೆದಾಲ ಕೇಂದ್ಜಿ. ಹೊಸ ಸೀರೆ ಎಲ್ಲೆದಿಂಚಿ ತೂವೊಂದುಲ್ಲೆ ಎನ್ನ ಗುರ್ತ ನಿಕ್ಕು ಜಾ ಪೊಗ್ಯ ನಿಕ್ಕು ದೆತ್ತ ಕೊರ್ತೆ ಇತ್ತ ನಿಕ್ಕು ನೆಂಪು ಜಾ. ಎಲ್ಲೆದಿಂಚಿ ತೂವೊಂದುಲ್ಲೆ ಎನ್ನ ಗುರ್ತ ನಿಕ್ಕು ಜಾ ಪೊಗ್ಯ ನಿಕ್ಕು ದೆತ್ತ ಕೊರ್ತೆ ಇತ್ತ ನಿಂತು ನೆಂಪು ಜಾ. 10 ವರ್ಷ ದುಂಬು ಆತಿ ವಿಷಯ ಇತ್ತ ದಾಯಗ್ 10 ವರ್ಷ ದುಂಬು ಆತಿ ವಿಷಯ ಇತ್ತು ದಾಯಗ್. ಬೊಗ್ಗೆದೆತ್ತು ಕೊರ್ಪರಂಡ ದೆತ್ತು ಕೊರ್ಲೆ ಜೋಕ್ಲೆಗ್ ಬೊಗ್ಗೆಗೆತ್ತು ಕೊರ್ಪರಂಡ ದೆತ್ತು ಕೊರ್ಲೆ ಜೋಕ್ಲೆಗ್. ಹೊಸ ಸೀರೆ ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ ಒರ್ತೆದಾನೆ ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜೆರ. ಓಡೆ ಪಂದು ಕೇನಿ ಜಿಂಡ ಇನ್ನ ಬಾಯಿ ಉಂತು ಜಾ ಒಟ್ಟುಗೇರ್ಲ ಇಜ್ಜಿನಂಡ ಪೋಯರೆಂಕ್ ಗೊತ್ತು ಜಾ. ಸಂಪತ್ತಣ್ಣ thanks ಯಾವೆ ಇರ್ ಕೇನೆ can ಬನ್ನಿ ಸೇಮ್ ಟೈಮ್ ಸರಿ ತಲ ಬತ್ತಲ್ಲ ಎಂಕತ್ತಿ ಸಂಪತ್ತಣ್ಣನ ಫೇವ್ರೇಟ್ ಶಾತಕ ಸೂಪರ್ ಅವನದಲ್ಲೇರು. ಹರೀಶ್ ಕುಲಲ್ ಬತ್ತೇರು ಸೂಪರ್ ಸಾಂಗ್ಸ್ thank you Harish ಅಣ್ಣ welcome to live. ಒಂಜಿ ಲೈಕ್ ಕೊಡ್ತು ಜಡ ಲೈಕ್ ಕೊರ್ಲೆ. ಒಂದು ಸರಿತಕ್ಕಗ ಕೇನೊಂದುಲ್ಲೇರು ಸಂಪತ್ತನ ಸ್ಕಿಪ್ ಮಾಡೋದಿಲ್ಲ ದಾದೆ. ಆ ಸರಿತಕ್ಕಗ ಇರೇಗ್ ಸಾಂಗ್ ಬಡ್ಚಾ ಅಂದ್ ಸಂಪತ್ತನ ಕೇಂಡೇರು ಐಕ್ ಆಯ್ ಸಂಪತ್ತನ್ನ ಸೂಪರ್ ಎಂಚ ಉಂಡು ಸಾಂಗ್ ಸರಿತಕ್ಕ ಉಂಡೇರು ಸೂಪರ್ ಸಂಪತ್ತನ್ನ ಸ್ಕಿಪ್ ಮಾಡೋದಿಲ್ಲ ಅವ್ವೇನಂದು. ಓಕೆ ಓಕೆ ಶಾಂತಕ್ಕ ಸಂಪತ್ತನ್ನೇ ಉಂದು ಸರಿತಕ್ಕಗ ಆಗೇಂಡೇರು ರಡ್ಡು ಜನಕ್ಲ ಸೂಪರ್ ಸಾಂಗ್ ಹರೀಶಣ್ಣ ಬಂಡೇರು ಶಾಂತಕ್ಕ ಸೂಪರ್ ಬಂಡೇರು ಸರಿತ ನವೀನ್ ಸಂಪತ್ತನ್ನ ಫೇವ್ರೇಟ್ ಸಾಂಗ್ ಅನ್ನೋದಿಲ್ಲ ಅನ್ನಂದೆ ಅವು ಸಂಪತ್ತನ್ನಗೆ. ಓಕೆ ಅವ್ವ ಸರಿತಕ್ಕ ಪನೋಡತಿ ಅನ್ನ ಅವನದಿಲ್ಲ ಓ ಅಂದಂದಿ. ಲವರ್ ರಮ್ಯ ಬರ್ತೀರ ಹಾಯ್ ಅನ್ನ ಬಂದಿಲ್ಲ. Hi Ramya, welcome to live. First time ಬಂದಿದ್ದೀರಿ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಹೋಗಿ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ನಮಗೆ. ನಿಮ್ಮದು ಚಾನೆಲ್ ಇದ್ದರೆ ಕಾಮೆಂಟ್ ಹಾಕಿ, ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ. ಹಾಂ ಚಾನೆಲ್ ಇಲ್ಲ, ಚಾನೆಲ್ ಇಲ್ಲ ಅಂದರೆ ಈಗಲೇ ಸಪೋರ್ಟ್ ಮಾಡ್ಬೋದು, ಸಬ್ಸ್ಕ್ರೈಬ್ ಮಾಡ್ಬೋದು ಆಯಿತಾ. ಒಂದು ವಿಡಿಯೋ ಸ್ವಲ್ಪ ಒಂದು ಸೆಕೆಂಡ್ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. Thank you so much. Okay ಅನ್ನ ಪಣದುಲ್ಲೇರು ರಮ್ಯಾ ಸಂಪತ್ತನ್ನ ಸರಿತಕ್ಕ thanks ಪಣದುಲ್ಲೇರು ಅಂದ್ ಸಂಪತ್ತನ್ನ ಪದ್ಯ ಡೆಡಿಕೇಟೆಡ್ ಮಂತೀನಿ ಅನರಿಗೆ. ಸೊ ನೆಕ್ಸ್ಟ್ ಇಯರ್ಗೆ ದಾದನ್ನೆಲ್ಲ ಬೋರ್ಡನ್ನ ಪಂಡದಿಲ್ಲ ನಮ್ಮ ನಾಡುದೀಪ ಅಥವಾ ಪಾತಿರ್ಗಂತೆ. ಸೂಪರ್ ಸೂಪರ್ ಬಂದು ನಾರಾಯಣ ಕುಲಾಲ್ ಸಪೋರ್ಟ್ ಮಂತೊಂದುಲ್ಲೇರು. Thank you so much bro. ಎಂಚ ಉಲ್ಲಾರ್ ಪುರ ನಿಕಲು ಮನಸಾಂಡೆ ನಿಕಲ. ರಮ್ಯಾರವರೇ ನಿಮ್ಮ ಊಟ ಆಯ್ತಾ? ಎಂತ ಕಜಿಪು ನಿಮಗೆ? ಯಾವ ಊರು ನಿಮ್ಮದು? ಶೆಟ್ಟಿ ಎಕ್ಸ್ಪ್ರೆಸ್ ಬರ್ತೀರಾ? ಹಾಯ್ ಶೆಟ್ರೆ ಎಂಚೊಲ್ಲರು, welcome to live. Shetty explores, sorry sorry express ಅತ್ತು. Welcome to live. ಒಲ್ಪದಾರು ಇರು ಶೆಟ್ರೆ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪ್ಲೆ ಒಂಜಿ ಲೈಕ್ ಕೊರ್ಲೆ. ಅಂಚೆನೆ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಪೋದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ. ಲವರ್ ರಮ್ಯಾ ವಿಜಾಗ್ ಪಣೊಂದುಲ್ಲೆರ್. ಓ ಹೌದಾ ವಿಜಾಗ? ಓಕೆ ಓಕೆ ಸಂಪತ್ತನ್ನಿ ಮುದ್ದು ಬೈಜೆರೆ ಕೆಂಟೆರು ಮುದ್ದು ಬೈಜೆರಿ ತೂಕ ಕೋಡೆ ಹುಷಾರಿಜ್ಜನ್ನರೆ ಇನಿ ಬರ್ಪೆರ ಗೊತ್ತುಜ್ಜಿ ಬತ್ತೆಡೆ ಬರುವೇರು ಬೊಕ್ಕ ಬತ್ತು ಪೋವೇರು ಒಂಜಿ ಲೈಕ್ ಕೊರ್ದು ಪೋವೇರು. ಯಾನು ಈ ಸಂಗೀತಕ್ಕನ ಲೈವ್ ಹಿಡ್ದು ಬತ್ತೀನಿ. ಓ ಅಂದೆ ಓಕೆ ಓಕೆ thank you. ಅವಳು ಮಾತ್ರ ಅಂಚಿನ ಪುದರ್ ತೂದಿತ್ತಿಜಿ ಯಾನು ಶೆಟ್ಟಿ ಎಕ್ಸ್ಪ್ಲೋರ್ಸ್ ಒಂದು ತೂದಿತ್ತಿಜಿ. ಓಕೆ ಮಲ್ಲೇಜಿ thank you so much, thank you so much ಅಣ್ಣ. ಒಂಜಿ ಸಪೋರ್ಟ್ ಮನ್ಪ್ಲೆ ಲೈಕ್ ಲೈಕ್ ಕೊರ್ದು ಅಂಚನೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಮನ್ಪ್ಲೆ. ಮಸ್ತ್ thanks ಇರೆಗ್ ಬತ್ತಿನೆಕ್. ದಿನೋಲ ಬರೊಂದು ಪ್ಲೆ ಎಂಕ್ಲೆ 8:30 ಹಿಡ್ದು 10:30 11 o'clock ಮುಟ್ಟ ಲೈವ್ ಉಪ್ಪುಂಡು ಡೈಲಿ. ಬೊಕ್ಕ ಸಂಡೇ 7 o'clock start ಆಪುಂಡು. ಲೋಕೇಶ್ ಬಂದರು, ಆಯ್ ಸಂಗಪ್ಪ ಕುಮಾರ್ ಬಂದರು, ಕುಂಬಾರ್ ಬಂದರು. ಸಂಗಪ್ಪ ಕುಂಬಾರ್ ಹೇಗಿದ್ದೀರಿ? Welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ನಮ್ಮ ಚಾನೆಲ್ಗೆ ಫಸ್ಟ್ ಟೈಮ್ ಬಂದಿದ್ರಿ ಅದಕ್ಕೆ ಒಂದು ಇದು ಮಾಡಿ, ನಮ್ಮದು ಎಂತ ಗೊತ್ತುಂಟಾ, ಸಬ್ಸ್ಕ್ರೈಬ್ ಮಾಡಿ ವಿಡಿಯೋ ನೋಡಿ ಆಯಿತಾ. ಲೋಕೇಶ್ ಲೈಕ್ ಡನ್. ನಮಸ್ಕಾರ ಬ್ರೋ ಬಂದಿದ್ದಾರೆ. ನಮಸ್ಕಾರ ಲೋಕೇಶ್ ಅಣ್ಣ, ಹೇಗಿದ್ದೀರಾ? ಊಟ ಆಯ್ತಾ? ಸ್ಟಡಿ ಆಯ್ತಾ? ಎಂತ ಓದಿ ಎಲ್ಲ ಆಯ್ತಾ ನಿಮ್ಮದು? ಡಿ ಪಿ ಚೇಂಜ್ ಮಾಡಿದೆ ನಾನು. ಹೌದಾ? ನನಗೆ ಡಿ ಪಿ ಎಲ್ಲ ಕಾಣಲ್ಲ ಸರ್ ಸರಿಯಾಗಿ, ಸಣ್ಣದು ಉಂಟಲ್ಲ ಅದು, ಅದನ್ನು ದೊಡ್ಡ ಮಾಡಲಿಕ್ಕೆ ಆಗೋದಿಲ್ಲ, ಸೊ ಅಷ್ಟು ಕಾಣೋದಿಲ್ಲ. ಡಿ ಪಿ ಚೇಂಜ್ ಮಾಡಿ ಹೌದಾ? Okay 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 no problem. Shetty express ಯಾನ್ ಲೈಕ್ ಕೊರಿಯಾ ಬಂಡೇರು. ಓ thank you ಅಣ್ಣ, thank you thank you thank you. ಮನಸ್ಪುರ ಆಂಡ್ ಇರ್ನ ದಾದೆ ಕಜಿಪು ಇರ್ನ ಊರೊಲ್ಪ. ಅನಿತಕ್ಕ ಬತ್ತೀರ? ಹಾಯ್ ಅನಿತಕ್ಕ, ಹಾಯ್ ಬ್ರೋ. ವನಸಾಂಡೆ ಕಜಿಪು ದಾದಕ್ಕೆ ಏನಂದುಲ್ಲೇರು. Welcome to live ಅನಿತಕ್ಕ. ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಯಾನ್ ವನಸ್ ಮಂತೆ ಮನೊಲಿ ಬೀನ್ಸ್ ಸುಕ್ಕ ತೆತ್ತಿ ಬೊಕ್ಕ ಬ್ರೆಡ್. ಲೋಕೇಶ್ ಇನಿ ಇರ್ಲಿ ಬಿಡು ಬ್ರೋ, ಊಟ ಬ್ರೋ ಅನ್ನೊಂದುಲ್ಲೆರ್. Okay okay okay. Rashmi ಬತ್ತೀರ, hi Naveen ಅಣ್ಣ ಪಣೋದಿಲ್ಲ. Hi Rashmi, welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಎನ್ನ ಊರು ನೀಲಾವರ ಪಂಡೇರು. ಓ ಓ ಅಂದೆ ಯಾ ನೀಲಾವರಗು ಬರೋಡು ನಿಂತೊಂತೆ ಅಲ್ಪ ಒಂಜಿ ಉಂಡತೆ ಎಂಚಿನ ಒಂಜಿ ವಾಟರ್ ಪಾರ್ಕ್ ಅದನ್ನ ಉಂಡತೆ ನೀಲಾವರಡ್. ಯಾನ್ ತೂದಿತ್ತೆ ವಿಡಿಯೋ ಪೂರ. ಅಂಚ ಬರೋಡು ಬರೋಡು ನಿಂತೊಂತೆ ಆಯ್ಜಿ ಮಾತ್ರ. ನಾರಾಯಣ ಕುಲಾಲ್ ಹಾಯ್ ರಶ್ಮಿ ಪಣೊಂದುಲ್ಲೆರ್. ಸಂಪತನ್ನಿ ರಶ್ಮಿ ಪ ರಶ್ಮಿ ಅಕ್ಕ ಹಾಯ್ ಉಂಡರೆ ಕೇನೊಂದುಲ್ಲೆರ್. ಸಂಪತನ್ನಿ ಹಾಯ್ ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ. ರಶ್ಮಿ ನಾ ಹಾಯ್ ನಾರಾಯಣನ್ನ ಪಣೊಂದುಲ್ಲೆರ್. ಎಡ್ಡೆ ಇಜ್ಜೆ ಕರ್ಮ. ಓ ಅಂದೆ ಎಡ್ಡೆಜ್ಜ ಅವೆ ಕೆಲವೇರು ಪೂರ ಪೋದು ವೀಡಿಯೋ ಪೂರ ಪಾಡೊಂದಿತ್ತೆರ್ ತೂನಗ ಶೋಕ ಆಪುಂಡು. ಅಂಚ ಯಾನೆಂತವಲ್ಲ ಎಡ್ಡೆಪ್ಪು ಅವರ ಜೋಕ್ಲೇನ್ ಪೂರ ಲೆತ್ತೊಂಬರಡು ಅಂಚಿ ಬನ್ನಗ ಅಂತ. ಎಂಕ್ಲೊಂಜಿ ಫ್ಯಾಮಿಲಿ ಟೀಮ್ ಉಂಡು, ಅಕ್ಲೇನ್ ಪೂರ ಒಟ್ಟಿಗೆ ಲೆತ್ತೊಂಬರಡು ಎಂತೊಂತೆ ಎಡ್ಡೆ ಅಂಡಿ ಪಂಡಿನ ಎಡ್ಡೆ ಇಜ್ಜಿ ಆತು ದೂರ ಬತ್ತುಲ್ಲ ಬಂಗ ಬೊಕ್ಕಜಿಂದ ವೇಸ್ಟ್ ಆಪುಂಡು. ಅಂಚ ನಮ್ಮ ವಾಮಂಜೂರುಡು ಉಂಡು ವಾಟರ್ ಪಾರ್ಕ್ ಪೂರ. ವನಸಾಂಡೆ ರಶ್ಮಿ ಕೇನೊಂದುಲ್ಲೆರ್. ನಾರಾಯಣ್ ಬ್ರೋ ರಶ್ಮಿ ಅಂದಿ ಇರ್ನ ಆಡೆ ಕೇನೊಂದುಲ್ಲೆರ್. ಶಾಂತಕ್ಕ ಸಂಪು ದಾನೆ ಕೇನೊಂದುಲ್ಲೆರ್. ಅಂದ್ ಶಾಂತಕ್ಕ ಪಾತೆರ್ಲೆ. ರಶ್ಮಿ ನವೀನನ್ನ ವನಸಾಂಡೆ ಕೇನೊಂದುಲ್ಲೆರ್. ಎನ್ನ ವನಸಾಂಡ್ ಎನ್ನ ವನಸುಡು ಮನೊ ಬೀನ್ಸ್ ಸುಕ್ಕ ಇತ್ತುಂಡು ಬೊಕ್ಕ ಬ್ರೆಡ್ ಇತ್ತುಂಡು ಬೊಕ್ಕ ಮೊಟ್ಟೆ ಇತ್ತುಂಡು. ದೇವಸ್ಥಾನಕ್ಕೆ ಬಲೆ ಒಣೊಂದುಲ್ಲೆರ್. ಅಲ್ಪ ದೇವಸ್ಥಾನ ಉಂಡೆ ಎಂಕುಲು ಉಂದೆಕ್ ಬತ್ತ ನಮ್ಮ ಮುಲ್ಕಿ ಸಾರಿ ಮುಲ್ಕಿ ಅತ್ತು ಕಾಪು ದೇವಸ್ಥಾನಕ್ಕೆ ಬೈದ ಅಂಚಿ. ಆ ವೀಡಿಯೋ ಪೂರ ಉಂಡು ಎನ್ನ ವೀಡಿಯೋ ಅಂತ ದೇವಸ್ಥಾನದ ಪೂರ ವೀಡಿಯೋ ಉಂಟು ತೂಲೆವೆ ಒಂಚೂರು ಯೂಟ್ಯೂಬ್ ಚಾನೆಲ್ಗೆ ಪೋದು. ಬೊಕ್ಕ ದುಬೈದ ಪೂರ ವೀಡಿಯೋ ಉಂಡು, ಕೆಲವು ಎಡ್ಡೆಡ್ಡೆ ವೀಡಿಯೋಸ್ ಉಂಡು, ಚೂರು ಚೆಕ್ ಮನ್ಪುಲೆ. ಚಾ ಟೈಮ್ ಇತ್ತುಂಡ ತೂದು ಸಪೋರ್ಟ್ ಮನ್ಪುಲೆ. ಮಸ್ತ್ thanks. Neelavara Mahishamardini temple. ಓ ಅಂದೆ ಓಕೆ ನೆಕ್ಸ್ಟ್ ಟೈಮ್ ದೇವರತ್ತನ ನೆಕ್ಸ್ಟ್ ಟೈಮ್. ಶಾಂತಕ್ಕ ರಶ್ಮಿ ಎನ್ನ ಆಂಡ್ ಎಂಕ್ ಚಿಲ್ಲಿ ಚಿಕನ್ ಇರೆಗ್ ದಾದೆ ಪಣೊಂದುಲ್ಲೆರ್. ಎಂಕ್ ಚಿಕನ್ ಚಿಲ್ಲಿ ಅವೇನು ತಿರ್ಗಂಡಾಂಡಿ. ಎನ್ನ ಆವೊಂದು ಉಂಡು ರಶ್ಮಿ ಪಣೊಂದುಲ್ಲೆರ್. ಅವು ಅಂದ ವನಸ್ಮಂತೊಲ್ಲೆರ್ ಅವೇ ಮೆಸೇಜ್ ಬರೊಂದುಜ್ಜಿ. ಏರ್ ಮಾತ ಲೈವ್ ಇಡುಲ್ಲರ ಪ್ಲೀಸ್ ಲೈಕ್ ಕೊರ್ಲೆ ಸಪೋರ್ಟ್ ಮನ್ಪುಲೆ. ಅನ್ವಿ ಅನ್ವಿ ಕನ್ನಡ ಬ್ಲಾಗ್ಸ್ ಬರ್ತಾರೆ. ಹಾಯ್ ಅನ್ವಿ ತಕ್ಕ ಹೇಗಿದ್ದೀರಿ? Welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ಸ್ವಲ್ಪ ಮೆಸೇಜ್ ಎಲ್ಲ ಹಾಕಿ. ಊಟ ಆಯ್ತಾ ನಿಮ್ಮದು? ಇರ್ನ ಇಲ್ಲ ಓಲು ಒಂದು ಕೇನೊಂದುಲ್ಲೆರ್. ಎನ್ನ ಇಲ್ಲ ಪರಂಗಿಪೇಟೆ ಅನ್ನ ಪರಂಗಿಪೇಟೆ. ರಶ್ಮಿ ಅನ್ನೆ ಎಂಕ ಕೋರಿ ಸುಕ್ಕ ಪಣೊಂದುಲ್ಲೆರ್. ರಶ್ಮಿ ಅಕ್ಕ ಓಕೆ ಇರೆಗ್ ಕೋರಿ ಸುಕ್ಕನ? Okay okay very good very good. ಕೋರಿ ಸುಕ್ಕದವರೆಲ್ಲ ಕೈ ಮೇಲೆ ಮಾಡಿ. ಕೋರಿ ಸುಕ್ಕದವರೆಲ್ಲ ಸುಮಕ್ಕ ಬತ್ತೆರ್. ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಲಲು ಸುಮಕ್ಕ ಬಂದು ನಮ್ಮ ಲೈವಲ್ಲಿ. ನಾರಾಯಣ್ ಗುಲಾಲ್ ರಶ್ಮಿ ಎಲ್ಲೆ ಕನಲೆ ಅವೆ ಸುಕ್ಕ ಪಣೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಹಾಯ್ ಸುಮಸಿಸ್ ಪಣೊಂದುಲ್ಲೆರ್. ರಶ್ಮಿ ಆ ಕನಪೆ ಪಣೊಂದುಲ್ಲೆರ್. ಸುಮಕ್ಕ ಪಂಜಿ ಪಣೊಂದುಲ್ಲೆರ್. ಕೋಡೆದ ಮುಗಿತಿಜಿ. ರಶ್ಮಿ ಅಕ್ಕ ಎನ್ನ ಫೇವರೇಟ್ ಪಣೊಂದುಲ್ಲೆರ್. ಓ ಅಂದ okay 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 welcome welcome. ಕೋರಿ ಮಾತೆರ್ನಲ ಫೇವರೇಟ್ ಅದೇ ಅವೊಂಜಿ ದಾದನ್ ಗೊತ್ತುಜಿ. ಕಬಾಬ್ ಇಜ್ಜಿ ರಶ್ಮಿ ಪಣೊಂದುಲ್ಲೆರ್. ಕಬಾಬ್ ಇಜ್ಜೆ ಇಂದ ಓಕೆ. ಶಾಂತಕ್ಕ ಇರ್ನ ಲೈವ್ ಇತ್ತುಂಡ್ಗೆ ಅತೆ ಎಂಕ್ ಗೊತ್ತೇ ಇಜ್ಜೆ ಸುಮಸಿಸ್ ನೋಟಿಫಿಕೇಶನ್ ಬೈಜ್ಜಿ ಕರ್ಮ ವಂಡೇರು ಅಂದೆ ಮಲ್ಲಜ್ಜಿ ಶಾಂತಕ್ಕ ಯಾನ್ ಇರ್ನ ಲೆಕ್ಕೊಡ್ಲ ಯಾನ್ ಐಡಿ ಮೂಜಿ ಐಡಿ ಅರೆಗ್ ಲೈಕ್ ಕೊರಿಯಾವೆ ಉಂಡು ಏ ರಡ್ಡ್ ಜನ ಇಪ್ಪುನ ಎಂಕುಲು ಪನೊಂದುಲ್ಲೆರ್. ಆ ಅಂದ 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 ರಡ್ಡೇ ಜನ ನಡಪುನಿ ಎನ್ನ ಲಕ್ಕನೆ ಯಾನ್ ಒರಿಯಪ್ಪುನಿ ಯಾನ್ ಒಂಜೇನು ಮೂಜಿ ದಿನಲ ನಡಪ ಅವರವರ. ರಶ್ಮಿ ಇಜ್ಜಿಜ್ಜಿ ಪನೊಂದುಲ್ಲೆರ್. ಶೆಟ್ರೆ ಯಾನ್ ನನ್ನ ಡೈಲಿ ಬರ್ಪೆ ಪನೊಂದುಲ್ಲೆ. ಓ thank you ಶೆಟ್ರೆ, thank you so much ಇರೆಗ್. ಸುಮಯಚ್ಚಿ ತೆಲ್ತೊಂದುಲ್ಲೆರ್. ಶಾಂತಕ್ಕ ತೆಲ್ತೊ ಶಾಂತಕ್ಕಲ ತೆಲ್ತೊಂದುಲ್ಲೆರ್. ಲೈವ್ ಇತ್ತು ಪನೊಂದುಲ್ಲೆರ್. ಅರ್ನ ಲೈವ್ ದಿನೋಲ ಉಪ್ಪುಂಡು. ಎಂಕ್ ನೋಟಿಫಿಕೇಶನ್ ಬರ್ಪುಂಡು ಆಂಡ ಯಾನ್ ಡ್ಯೂಟಿ ಪೂರ ತುಯರ್ ಆಪುಜತೆ. ಬೊಕ್ಕ ಒರ ಚಾ ಪರ್ರೆ ಪೋನಗ ಯಾನ್ ಹಾಯ್ ಪನ್ಪೆ ಅರೆಗ್. ಹಾಯ್ ಪಂಡದ್ ಬೊಕ್ಕ ವಾಂಡ್ ದೀಪೆ ಅವರವರ. ನಾರಾಯಣ್ ಕುಲಾಲ್ ಚೆಕ್ ಇರೆಗ್ ಒಂಜಿ ಎಣ್ಣೆ ಗುಡ್ರೆ ಇಜ್ಜ ಆಯ್ ಜಾಗೇನ. ಪ್ರಮೋದ್ ಕುಲಾಲ್ ಬರ್ತೀರಾ? Hi welcome Pramod Kulal. Like ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ಹಾಗೇನೆ ಯಾರೆಲ್ಲ ಊಟ ಮಾಡಲಿಲ್ಲ ಊಟ ಮಾಡಿ ಬನ್ನಿ. ಮತ್ತೆ 2 ಗಂಟೆ ಹೋಗ್ಲಿಕ್ಕಿಲ್ಲ ಎಲ್ಲಿಗೆ ಸಹ. ಸಂಪತ್ತನ್ನ ಈಗಲೇ ಹೋಗಿದ್ದಾರಾ ಅಂತ. ಸಂಪತ್ತಣ್ಣ, ಓ ಸಂಪತ್ತಣ್ಣ. ಒನಸಾಂಡೆ ಮಾತೆರ್ನಲ ಅಂದ್ ಪ್ರಮೋದ್ ಅನ್ನ ಕೇನೊಂದುಲ್ಲೆರ್. ಎಂಕಲ್ನ ಪೂರ ಆಂಡ್ ಪ್ರಮೋದ್ ಬ್ರೋ, ಇರ್ನ ಆಂಡೆ. ನಾರಾಯಣನ್ನ ನಮಸ್ತೆ ಪನೊಂದುಲ್ಲೆರ್. ಸುಮ ಅಕ್ಕ, ರಶ್ಮಿ ಅಕ್ಕ, ಯಾನು ಇಜ್ಜಿ ಪನೊ ಎನ್ನೆ ಇಜ್ಜಿ ಪನೊಂದುಲ್ಲೆರ್. ಅಂದೆ, ಓಕೆ ಓಕೆ. ರಶ್ಮಿ ಎಲ್ಲ ಬುಡ್ಕ ಆನೊಂದುಲ್ಲೆರ್. ಯಾನು ಜೈದ್ ಲೈವ್ ಜೆತ್ತೊಂದು ಲೈ ಜೈದ್ ಲೈವ್ ತೂವೊಂದುಲ್ಲೆ. ಓ ಅಂದೆ, okay okay okay. ನಿದ್ರೆ ಅಂತೂ ಬರಂದು ಎನ್ನ ಕಿರಿಕಿರಿಗೆ ಎಂದು. ಪ್ರಮೋದ್ ಅಣ್ಣ, ಸುಮಕ್ಕ ಪನೊಂದುಲ್ಲೆ. ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೆ. ಉಲ್ಲೆರ್. ಅನಿತಕ್ಕ, ಹಿಂದಿ ಸಾಂಗ್ ಪಲ್ನೆ, ಧಡ್ಕನ್ ಫಿಲ್ಮ್ದ ಒಂಜಿ ಸಾಂಗ್ ಪಲ್ನೆ ಪನೊಂದುಲ್ಲೆರ್. ಓ ದೇವರೇ, ಧಡ್ಕನ್ ಧಡ್ಕನ್ದ ಗೊತ್ತುಜ್ಜಿ ಎಂಕೆ. ಅನ್ನ ಅವು ಪನೊಲಿ ನಮ್ಮ ಜಬ್ ಕೊಯ್ ಬಾತ್ ಬಿಗಡ್ ಜಾಯ್. ಎಕಡೆ ಏರ ಕೇಂಡೇರು, ನಾರಾಯಣ ಬಾಬು ಕೇಂಡೇರು. ತೂಪೆ ಧಡ್ಕನ್ದ ಲಿರಿಕ್ಸ್ ಉಂಡ ಅಂದು. दिल ने कहा है दिल से, मोहब्बत हो गई है तुमसे। ला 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 ला। दिल ने ये कहा है दिल से, मोहब्बत हो गई है तुमसे। मेरी जान मेरे दिल भर, मेरा एतबार कर लो। जितना बेकरार हूँ मैं, खुद को बेकरार कर लो। मेरी धड़कनों को समझो, तुम भी मुझसे प्यार कर लो। ला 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 ला। दिल ने कहा है दिल से, मोहब्बत हो गई है तुमसे। मेरी जान मेरे दिल भर, मेरे एतबार कर लो। जितना बेकरार हूँ मैं, किससे बेकरार कर लो। मेरी धड़कनों को समझो, तुम भी मुझसे प्यार कर लो। तुम भी मुझसे प्यार कर लो। ಆತ ಬತ್ತಂಡು ನನ್ನದ ಗೊತ್ತುಜ್ಜಿ. मेरे होंठों पे तेरे होंठों की प्यास ऐसी लगी, मन में मेरे भी तन में तेरे भी आग जलने लगी। ओ मेरे होंठों पे तेरे होंठों की प्यास ऐसी लगी, मन में मेरे भी तन में मेरे भी आग जलने लगी। ओ सर्द मौसम है, गर्मी आलम है, दिल भी तूफान है। बेकरारी है क्या कुमारी है, कितने आराम है। मेरी जान के रही है मुझ पे जान निसार कर लो। जितना बेकरार हूँ मैं, खुद को बेकरार कर लो। मेरी धड़कनों को समझो, तुम भी मुझसे प्यार कर लो। ला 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 ला। Thank you so much. ಅವು ಗೊತ್ತಿಜ್ಜಾಂಡಿ, ನಾನು ಫಸ್ಟ್ ಟೈಮ್ ಪಂಡಿನಿ. ಸೊ ಬೇಜಾರು ಮನ್ಪೊಚ್ಚಿ, ಸರಿ ಆತಿಜಿ ನಾವೇ. ಏರು ಸಮಕ್ಕ ಏನಿ ಏನ ಏನ್ಗೇನುಲ್ಲೆರ್. ಓ ಜಡ್ರೆ ಜೆಪ್ಪೊಡ್ಚಿ, ಒಂತೆ ಬೀಡಿ ಕಟ್ಲೆ ಪನೊಂದುಲ್ಲೆರ್. ಸಂಪತ್ತನೆ ಹಾಯ್ ಪನೊಂದುಲ್ಲೆರ್. ಸಾಂಗ್ ಫ್ಯಾನ್ಸ್ ಸೆಟ್ ಸೆಟ್ರೆ ಸಾಯಿಬಾ ಸಾಂಗ್ ಪ್ಲೀಸ್ ಪನೊಂದುಲ್ಲೆರ್. ಅವು ಗೊತ್ತುಜ್ಜಿ, ಸಾಯಿಬಾ ಪೂರ ಗೊತ್ತುಜ್ಜಿ ಎಂಕ್. ಏನ್ ಪಕ್ಕಡೆ ಕೆಲವು ಚುಚೂರು ಗೊತ್ತಿತ್ತಿ ಪನ್ಪಿನ ಆತೆ. ಸುಮಕ್ಕ ಏನೇ ಏನಕ್ಕೆ. ರಶ್ಮಿ ಆಟ ಕಡಪುರಂದುಲ್ಲೆರ್, thank you. Dil Deewana Sajna K ಮಾನೇನ. ದಿಲ್ ದೀವಾನ ನಾ ಸಜ್ನ ಇಂಚಿನ ಗೊತ್ತುಜ್ಜಿ ಎಂಕಿ. ದಿಲ್ ದೀವಾನ, ದಿಲ್ ದೀವಾನ, ದಿಲ್ ಸಜ್ನ. ಆ दिल दीवाना बिन सजना के माने ना, ये पगला है समझाने से समझे ना। ये पगला है समझाने से समझे ना। धक धक बोले लिटरुट डोले दिन रेने पंग ಇಜ್ಜಿ, ಅವು ಬರ್ಪುಜಿ ಅವೇ. दुनिया मांगे अपनी मुरादे, मैं ते मांगू साजना. ಓಕೆ, ಆಯ್ತು ಆತು. ಪ್ರಾಕ್ಟೀಸ್ ಇಜ್ಜಿ, ಪ್ರಾಕ್ಟೀಸ್ ಮಂತೆ ಅಪ್ಪಂಡಲ್ಲಿ ಪನ್ಪೆ ಅವೆ. ಸಾಯಿಬ್ ಸಾಂಗ್ ಪ್ಲೀಸ್ ಪನೊಂದುಲ್ಲೆ. ಅವು ಗೊತ್ತಿಜ್ಜಿ, ಸಾಯಿಬ ಸಾಂಗ್ ಗೊತ್ತುಜ್ಜಿ ಎಂಕ್. ಸೂಪರ್ ಪನೊಂದುಲ್ಲೆ. ಸಾಯಿಬ ಸಾಂಗ್ ಪ್ಲೀಸ್ ಪನೊಂದುಲ್ಲೆ. ಪಾಪ ಆರ್ ಅವೇನೆ ಪನೊಂದು. ದಾರೆ ಶಿವಪ್ಪ ಬತ್ತೀರಿ, ನಾನು ಕೂಡ ಬಂದೆ. Gare Shivapanna, welcome to live. Like ಕೊಡದಿದ್ರೆ like ಕೊಡಿ. ಸಾಹಿಬ song please ಪನ್ನೊಂದುಲ್ಲೆರ್. ಸಾಹಿಬ song ಓವಿ ಹೆಂಗೆ ಗೊತ್ತಿಜ್ಜವು ಸಾಹಿಬ. ಅಯ್ಯೋ ದೇವ, ಬೀಡಿ ಕಟ್ಟದ ಕೊರ್ಲೆ ಅಂತೆ ಪನ್ನೊಂದುಲ್ಲೆರ್. ಸಂಪತ್ತೇನು ತುಳು ಸಾಂಗ್ ಪನ್ಲೆ ಪನ್ನೊಂದುಲ್ಲೆರ್. ಓ ಕ್ಯಾ ನಹಿ ಓ ರಹ ಪಡಾಯಿ ಪನ್ನೊಂದುಲ್ಲೆರ್. ಶೆಟ್ರೆ ಇರುವೆರ್ಲ ಸೇರ್ದು ಕಟ್ಟಗ ಸಂಬಳ ಐತೆ ಪನ್ನೊಂದುಲ್ಲೆರ್. ಅನಿತಕ್ಕ super super bro, thank you ಪನ್ನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಸಾಹಿಬ್ ದಿಲ್ನ ಕಾಯಿಗ. ಶೆಟ್ರೆ ಸರ್ಚ್ ಮಲ್ಪಲೆ ಪನ್ನೊಂದುಲ್ಲೆರ್. ಸಾಹಿಬ, ಸಾಹಿಬದ ಸಾಹಿಬ, ಸಾಹಿಬ ಲಿರಿಕ್ಸ್. ಇಜ್ಜಿ ಅವ್ಯಾನ ಆ್ಯಕ್ಚುಲಿ ಆ ಪದ್ಯದ ಎಂಕ್ ಚೂರ್ಲ ದಾಟಿ ಗೊತ್ತುಜ್ಜಿ. ಸೊ ಯಾನ್ ಎಂಚಿನ ಅನ್ಪೆ ಗೊತ್ತು, ನೀರು ತಾನ ದಿನೋಲ ಬರ್ಪೆ ಬಂಡಾರತೆ. ಒಂಜಿ ದಿನ, ಒಂಜಿ ಎರಡು ದಿನ ಕಲ್ತದ ಅವೇನು ಬೊಕ್ಕ ಒಂಜಿ ಪಂಡಲ ಚೂರು ಪನ್ಪೆ ಅವೇ. ಪಂಡ ಬತ್ತ ನಾವು ಸಾಹಿಬ ಆಯೆ ಗರ್ ಕಾಹೆ ನ ಐಸೆ ತೋ ಸತಾಯೆ ನ, ದೇಖು ತುಜುಕೋ ಚೇನ್ ಆತಾ ಹೈ, ಸಾಹಿಬಾ ನೀಂದ್ ವೀಂದ್ ಆಯೆ ನ, ರಾತೆ ಕಾಟಿ ಜಾಯೆ ನ, ತೇರಾ ಹಿ ಖಯಾಲ್ ದಿಲ್ ಮೇ ರೇನಾ ಆತಾ ಹೈ. ಅವೇನಾ? ಸೊ ಅವು ಕಲ್ಪು ಅವೇ, ತೊಂದರೆ ಇಜ್ಜಿ. ಎರಡು ಮೂರು ದಿನ ಕೊರಲೆ, ಒಂಚೂರು ಕಲ್ತದ ಬೊಕ್ಕ ನೆಕ್ಸ್ಟ್ ವೀಕ್ ಪನ್ಕ. ಡಕ್ ಡಕ್ ಕರ್ನೆ ಲಗ, ಹಿಂದಿ ಸಾಂಗ್ ಹೇಳಿ ನಂಗೆ ಇಷ್ಟ ಒಂದು. ಡಕ್ ಡಕ್ ಕರ್ನೆ ಲಗ ನ ನ ನ ನ ನ ನ ನ ನ ನ ಚೈಯ ಚೈಯ. ಸಂಪದನೆ ಅನಿಲ್ ಕಪೂರ್ನ ಬೇಟ ಮೂವಿದ ಸಾಂಗ್. ಈರ್ ಪೊಕ್ಕಡೆ ಒಂಜೊಂಜಿ ಕೇನು ಅಂದು ಮಾರೆ. ಡಕ ಡಕ ಕರ್ನಲಕ ಮಾಧುರಿ ದೀಕ್ಷಿತ್ ಅವನದಿಲ್ಲ ಅಂದೆ. ಸೆಟ್ರ ಎಸ್ ಬಣ್ಣದಿಲ್ಲ. ಓಕೆ, ನಾರೇನೆಲ್ಲ ಓ ಗಾರಿ ಶಿವಪ್ಪ ಬಣ್ಣದೆ. ಹೊಸ ಸಾಂಗ್ ಅವು ಸಾಯಿಬಾಬಾ ಬಣ್ಣದಿಲ್ಲ ಅಂದ್. ಹೊಸ ಸಾಂಗ್ ಅಂಚಾದ ಹೆಂಗೆ ಗೊತ್ತುಜ್ಜಿ, ನನಗೆ ಗೊತ್ತಿತ್ತು ಚೂರಂಡಲ. ಏನು ಕೇಂದಿಜಿ ನನಗೆ 2023 ತಾತ ಅವು ಏನು ಕೇಂದಿನೇಜಿ. 2023 ತ ಪದ್ಯನೇ ಕೇಂದಿಜಿ ಅನವುಲ. ಎಂಕ ಪ್ರಕಾರ ಓಲ್ಡ್ ಸಾಂಗ್ ಅಂತ ಗೊತ್ತುಂಟು. ಜೀತಾ ತಜಿಸ್ಕೆ ಲಿಯೇ ಅವು ಗೊತ್ತುಂಡು. ಈರು ಕಲ್ಲಾದರೆ ನಾನು ಕಲ್ಲತ್ರ ಅವು ಎಂಚಿನ ಕೋಡೆಯವರು ಪಣ್ಯತ್ತೇನು ನಿಕ್ಕದಾದ ಆತ ಇಷ್ಟ ಅವು ಪದ್ಯ. ಪ್ರೀತಿ ಅಕ್ಕ ಹೊತ್ತೇರು, ಹಾಯ್ ನವೀನನ್ನ ಬಂದಿದ್ದಾರೆ. ಹಾಯ್ ಪ್ರೀತಿ ಅಕ್ಕ, welcome to live. Support ಮನ್ಪ್ಲೆ, thank you so much. Like ಕೊರ್ಲೆ. ಯಾನ್ ಎಕಡೆ ಪೂರ ನೆನಪುನಿಯ, ಹೊಸ ಹೊಸ ಐಡಿ ಈರೆ ಬರ್ಪಿನಿ ಇಂದು. ಕಲ್ಲಾದರೆ ನಾನು ಬೇಲೂರಿನ ಗುಡಿಯಲ್ಲಿ ಇರುವೆ, ಮಣ್ಣಾದರೆ ನಾನು ಕೋಲಾರದಿ ಮಣ್ಣಲ್ಲಿ ನರುವೆ, ಮರವಾದರೆ ನಾನು ಚಾಮುಂಡಿಗೆ ನೆರಳಾಗಿರುವೆ, ಮಗುವಾದರೆ ನಾನು ಕಾವೇರಿಯ ಗುಡಿಯಲ್ಲಿ ನೆಲುವೆ, ಕಲ್ಲಾದರೆ ನಾನು ಬೇಲೂರಿನ ಗುಡಿಯಲ್ಲಿ ಇರುವೆ. ಯಾವ ಆಗಾತ ಯಾವ ಈರ್ ಲಿರಿಕ್ಸ್ಗ್ ಒವು ಆ್ಯಪ್ ಯೂಸ್ ಮಲ್ಪುನು? ಅವು ಒಂದು ಸ್ಮೂಲೆ ಬಂದು ಸ್ಮೂಲೆ ಎಂದು ಬರ್ಪುಂಡು, SMULE ಎಂದು. ಗೂಗಲ್ ಸರ್ಚ್ ಮನ್ಪುನಾಗ ಅವು ಸ್ಮೂಲೆಡ್ ಬರ್ಪುಂಡು ಪಟಕ್ಕ ಅಂತ. ಸುಮಯಚ್ಚೆ ಪ್ರೀತಿ ನೀನಿಲ್ಲದೆ ನಾ ಹೇಗಿರಿ, ಪ್ರೀತಿ ನೀನಿಲ್ಲದೆ ನಾ ಹೇಗಿರಲಿ, ಅವು ಫೀಲಿಂಗ್ ಬರ್ಪುಂಡೆ ಬೊಕ್ಕ. ಸಂಪತ್ತನೆ ಪ್ರೀ ಓಳಿತ್ತರಿಗೆ ಏನಂದುಲ್ಲೇರು. ಸುಮಕ್ಕ ಹಾಯ್ ಪನೊಂದುಲ್ಲೇರು. ಮಗುವದರೆ ಮಗುವದರೆ ಮಗುವಾದರೆ. ಪ್ರೀತಿ ವ್ಲಾಗ್ ಮುಳೆ ಮುಳೆ ಸಂಪುಳ್ಳೆ ಒಣದುಲ್ಲೇರು. ಪ್ರೀತಿಯಕ್ಕ ಹಾಯ್ ಪಣ ಲೈಕ್ ಪನೊಂದುಲ್ಲೇರು. ಮುದ್ದು ಮುದ್ದು ಕೇಂಡ ಕೇಂಡ ಕಂಡ ನಮ್ಮತಿಗೆ ಇಂದು ಪ್ರೀತಿಯ ಕನ್ನ ಪನೊಂದುಲ್ಲೇರು. ದಾದಾ ಬರೀ ಪರ ಎಂಕೆ ಅರ್ಥ ಆಪುಜಿ. ಸ್ಕಿಪ್ ಪನೊಂದುಲ್ಲೇರು ಸಂಪತ್ತ ನಿಂದ ಆದೆ ಎಂಕ್ ಸಂಪತ್ತನ ಮೆಸೇಜ್ ದಾನೆ ಪ್ರೀ ಓಳಿತ್ತಾರಂದು ಓದಿಯೇ. ಬೊಕ್ಕ ಸಂಪತ್ತ ನೀರು ಓಲ ಬೊಡ್ಚಿ ತುಳು ಭಾಷೆಡ್ ಸಾಂಗ್ ಪನ್ನೆ, ತುಳು ಒರಿಪಾಲೆ. ಹಾಂ, ತುಳು ಶಬ್ದ ಓಕೆ. ದಾನೆ ಪಂಡೆ ಪಂಡೆರ ಅಂದತೆ ಕಡೆ. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ, ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ, ಅಕ್ಕ ಪಂಡದು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ, ಅಕ್ಕ ಪಂಡದು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ, ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ. ಓ ರಾಮ ಓ ಧೂಮ, ರಾಮ ಧೂಮ ತೋಮ, ಅವಲು ಏರು ಉಲ್ಲರಿಯ, ಮಲ್ಲ ಮಲ್ಲ ಬೊಂಡ ಬೆತದು ಕೆತದು ಕೊಲ್ಲೆಯ. ರಾಮ ಧೂಮ ತೋಮ, ಅವಲು ಏರು ಉಲ್ಲರಿಯ, ಮಲ್ಲ ಮಲ್ಲ ಬೊಂಡ ದೆತದು ದೆತದು ಕೊಲ್ಲೆಯ. ಮಂಡೆ ನಿಲಿಕೆ ನೀರು ಕೂಟುದು ಬೆಂದ್ರ ಕಾಯ್ಪೊಡು ಕೋಟಿ ಚೆನ್ನಯೇ ಎನ್ನೆ ಪಾರ್ದು ಪೊರ್ಲು ಮೀಯೊಡು ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ ಪಂಡದು ಲೆಪ್ಪು ನಕಲು ಬತ್ತೆರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ ಪಂಡದು ಲೆಪ್ಪು ನಕಲು ಬತ್ತೆರಿತ್ತೆಲ. ಓ ಗಂಗೆ, ಓ ಗೌರಿ, ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಳೆದೆ ಚೊಂಬು ಮುಟ್ಟ ಮಂದ ಪೇರು ಕೊರಡು ಶಾರದೆ. ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಳೆದೆ ಚೊಂಬು ಮುಟ್ಟ ಮಂದ ಪೇರು ಕೊರಡು ಶಾರದೆ. ಓಲು ಇತ್ತಿ ನೆಲ್ಲಿಕಾಯಿ ಉಪ್ಪು ಸೇರ್ಲಕೋ ಬದುಕು ಪನ್ಪಿ ಉಜ್ಜಾಲಡು ನಮ ಕುಲ್ಲಕೋ. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ ಪಂಡದು ಲೆಪ್ಪು ನಕಲು ಬತ್ತೆರಿತ್ತಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ ಪಂಡದು ಲೆಪ್ಪು ನಕಲು ಬತ್ತೆರಿತ್ತಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ. Thank you so much. ಏರಿಗೆ ಮಾತ ಪದ್ಯ ಇಷ್ಟ ಅಣ್ಣ ಕಾಮೆಂಟ್ ಮಾಡಲಿ, ಇಷ್ಟ ಆಯ್ಜಿನಲ್ಲ ಕಾಮೆಂಟ್ ಮಾಡಲಿ, ನೋ ಪ್ರಾಬ್ಲಮ್. ಸಂಪತ್ತನ್ನು ಸ್ಕಿಪ್ பண்ண ಓದಿಯಾನು ಅವು ಯಾನ್ ಪ್ರೀತಿಗೆ ಪಂಡ ಪಂಡಿನ ಪಂಡಿರ್ ಓ ಅಂದ ವನಸ ಆಂಡ್ ಬ್ರೋ ಪಣಂದುಲ್ಲೆರ್ ಆಂಡ ಬ್ರೋ ಅಂದ ಎನ್ನ ಆಂಡ್ ಅಕ್ಕ ಇನಿ ಎಗ್ ಬುಡ್ದು ಉಂಡ ಎಗ್ ಬುಡ್ಜುಂಡ ಇಜ್ಜಿ ಇನಿ ಎಗ್ ಬಾಯ್ಲ್ ಬಾಯ್ಲ್ ಎಗ್ ಬೊಕ್ಕ ಒಂದು ನಮ್ಮ ಬ್ರೆಡ್ ಬೊಕ್ಕ ಬೀನ್ಸ್ ಸುಕ್ಕ. ನಾರಾಯಣ ಅವು ಐತ ಲಿರಿಕ್ಸ್ ಮಾರ್ರೆ ಕಲ್ಲಾದ್ರೆ ನಾನು the background lyrics ಓ ಅಂದ. ಓಕೆ ಓಕೆ ಸುಮಕ್ಕ ಅಂತ ತಿಳ್ತೊಂದುಲ್ಲೆರ್. ನಾರಾಯಣ ಹಾಯ್ ಕೂಕಿ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಹಾಯ್ ಮಾಮ ಪನೊಂದುಲ್ಲೆರ್. ಸುಮಯಚ್ಚಿ ತಿಳ್ತೊಂದುಲ್ಲೆರ್. ಈರ್ ಎಕ್ಕಡ ಐನ್ ದಾದ ಮಲ್ಪೆರ ಪಂಡಿನಿ ಇಜ್ಜಿ ನವೀನ್ ಬಾವ ಪನೊಂದುಲ್ಲೆರ್. ಈರ್ ಎಕ್ಕಡ ಐನ್ ದಾದ ಮಲ್ಪೆರ ಪಂಡಿನಿ ಪನ್ನೆ ಇಜ್ಜಿ ನವೀನ್ ಬಾವ ಅಂದ್ ಒವೇನು ಟಮ್ಕಿನ ಈರ್ ಕಾಂತಾರ ಜೈಲ್ ಸೀನ್ ತೂತಾರ ಅಂದ್ ಕೇನೊಂದುಲ್ಲೆರ್. ಕಾಂತಾರ ಜೈಲ್ ಸೀನ್ ತೂತ ಆ ಪೋಡಿ ಒಂದು ಪೋಡಿ ಪೋಪಿನತೆ ಅವು ತೂತೆ ತೂತೆ ಕಾಂತಾರ ನಡ್ಸ ತೂತೆ ಕಾಂತಾರದ ಪದ್ಯ ಪನೊಲಿ ಶೋಕುಂಡು ಕಾಂತಾರದ ಪದ್ಯ ಎಲ್ಲ. ಸಂಪತ್ತನೆ ಉಂದು ಬೊರ್ಚಿ ಆನುಲ್ಲ ಸಾಂಗ್ ಪಲ್ನೆ ಬೆರಿಕ್ ಪಾಡ್ದು ಬೆರಿಕ್ ಪಾಡ್ದೋಳು ಲವ್ ಅವ್ವ ಅಂದ್ ಬೆರಿಕ್ ಪಾಡ್ದೋಳು ಅವ್ವ ಮುಂದು ಬೊರ್ಚಿ ಆನುಲ್ಲ ಸಾಂಗ್ ಪಲ್ನೆ ಐಟ ಆನುಲ್ಲ ಸಾಂಗ್ ಪನ್ನುಲ್ಲ ಸಾಂಗ್ ಅಂದ್ ತುಳು ಸಾಂಗ್ ಪಂಡಾನು ಓಡಲೊಂಜಿ. ಏ ಸಿಂಗಾರ ಸಿರಿಯೇ ಬಂಗಾಲಿ ಅವ್ವವ ಇಜ್ಜೆ ವನ ಸಾತುಜಿ ಮಾಮು ನನಾವಡು. ಸೂಪರ್ ಲೈವ್ ಸಪೋರ್ಟ್ ಮಂತೊಲ್ಲೆರ್ ಪೂರೆಲ್ಲ. Thank you so much. ಸಂಪತ್ತನ್ನೇ tummy ಎಂಕ ಕೊರ್ಲೆ ಯಾನ್ ಭಜನೆ ಪನ್ಪೆ ಭಜನೆ ಬೊಕ್ಕ ಪನ್ಕ ಭಜನೆ ಪನ್ಕ ಬೊಕ್ಕ ತ್ರಿಷಾಗ್ ನಾರಾಯಣನ ಮಾಮೋತೆ ಅಂದಂದು. ಫಾರೂಕ್ ಹಾಯ್ ಬ್ರೋ ಪನೊಂದುಲ್ಲೆರ್. ಹಾಯ್ ಫಾರೂಕ್ ಬ್ರೋ, ಎಂಚ ಉಲ್ಲರ್? ಸೌಖ್ಯನೇ? Welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತೆ ಊಟ ಆಯ್ತಾ ನಿಮ್ಮದು? ಹೇಗಿದ್ದೀರಿ? ಪ್ರೀತಿ ವ್ಲಾಗ್ ಉಲ್ಲೆ ಪನೊಂದುಲ್ಲೆರ್. ಅಂದ್ ಮಾಮಿ ಸುಮಕ್ಕ ಪನೊಂದುಲ್ಲೆರ್. ಸುಮಕ್ಕ ಉಲ್ಲೆ ಪನೊಂದುಲ್ಲೆರ್. ಶೆಟ್ಟಿ ಸೆಟ್ರ್ ಸೂಪ್ರೋ ಸೂಪ್ರಂ ಸೋ ತೂಯರ ಇಜ್ಜಿಜ್ಜೆ ತೂತುಜೆ ನಾವು ಅವು ತೂಯರ ಪಂಡ ಮುಲ್ಪ ಕಾಸ್ಟ್ಲಿ ಉಂಡೆ ಅಂತ ಪೊಕ್ಕಡಿ ದಾಯಗ್ ಆಪುಣೆ ಆತ್ ಕಾಸು ಕೊಡು ತೂಪಿನಿ. ಆಡಿ ಆಡಿ ಸಾಂಗ್ ಬಲ್ಲೆ ಅಣ್ಣ ಅಡಿ ಅಡಿ ಸಾಂಗ ಅವ್ವವಿಯೇ. ಲೈವ್ಗೆ ಲೈಕ್ ಕೊಡಿ ಪನೊಂದುಲ್ಲೆರ್. ಕರೆಕ್ಟ್, ಯಾರೆಲ್ಲ ಇದ್ದೀರಾ ಲೈವ್ಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಇಲ್ಲಾಂದರೆ ನಮಗೆ ಬೇಸರ ಆಗ್ತದೆ, ನಮಗೆ ಮತ್ತೆ ಬುಲಿಪೆರ ಬರ್ತದೆ ಲೈಕ್ ಕೊಡದಿದ್ದರೆ. ಗುಡ್ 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 ಪನೊಂದುಲ್ಲೆರ್. ರಜನಿಕಾಂತ್ನ ಬಾ ಉಪ್ರ ಗೊತ್ತಿಜ್ಜಿ ಎಂಕ್ ರಜನಿಕಾಂತ್ನ ಪುರ ಕೊಡ್ಚಪ್ಪ ನಮಗೆ ಗೊತ್ತಿತ್ತಿನೇನೆ ಪನ್ಕ ಯಾವ. ಇರೆಗೊಂಜಿ ಇಷ್ಟದ ಭಜನೆ ಪನೊಡೇನು ಸೂಪರ್ ಪನೊಂದುಲ್ಲೆರ್. ಸಂಪು ದಾದಯ ಅಂದ್ ಕೇನೊಂದುಲ್ಲೆರ್. ಬಂದವರು ಕೊಟ್ಟಿದ್ದಾರೆ ಲೈಕ್ ಪನೊಂದುಲ್ಲೆರ್. ಹೌದಾ? Okay okay okay, thank you so much. ಬನ್ನಿ ಬನ್ನಿ ಬನ್ನಿ. ತಂಬೂರಿ the ಮೀಟಿದವ ಭವಾದಿ ದಾಟಿದವ ತಂಬೂರಿ ಮೀಟಿದವ ಭವಾದಿ ತಾಟಿ. ಹಾಂ ಸೂಪರ್ ಫಿಲ್ಮಿ ಪನೊಂದುಲ್ಲೆ ಅಂದಂದಿ ಬಾರಿ ಶೋಕುಂಡುಗೆ ಪಂಡ. ಎಂಕ ಟೈಮ್ ಲಜ್ಜಿ ಮುಳು ಏಪತ್ತುಂಡಲ ಲೈವ್ ಮನ್ಪೆರೆ ಸ್ಯಾಟರ್ಡೆ ಸಂಡೇ ಮಂಡೇ ಅಂದ್ ಬೊಕ್ಕ ಐತಾರ್ದ ನಿದಾಲ ಪ್ರೋಗ್ರಾಮ್ ಇತ್ತಿನ ಪೋಯರಪ್ಪುನು ಮುರಣಿಲ ಒಂಜಿ ಪ್ರೋಗ್ರಾಮ್ ಇತ್ತುಂಡು. ಈರ್ ಚಾನೆಲ್ ಪೋಯಡೇರೆ ವೀಡಿಯೋ ತೀರ್ತಿಕೊಂಡು ವರಮಹಾಲಕ್ಷ್ಮಿ ಪೂಜೆದ ಶೋಕುಂಡು ತೂಲು ಸಪೋರ್ಟ್ ಮನ್ಪುಲೆ. ನಾನು ನೋಡಿಲ್ಲ ಫಿಲಮ್ ಪಡೋದಿಲ್ಲ. ಹೌದೌದು, ಐಕ್ ತಮ್ಕಿ ಬೋರ್ಡ್ ಪನೊಂದುಲ್ಲೆ ಒಯ್ಕ್ ತಂಬೂರಿ ಮೀಟಿದವ ಎನ್ನ ಫೇವರೇಟ್ ಅಂದಿ. ಇನ್ನು ಇಡೀ ದಿನ ಕೇಂದ್ರ ಕೆಲವರ ಸತ್ತಿ ಕಾಂಡೆ ಪುರ ಅಂಚಿನ ದಾಲ ಇಜ್ಜೆ ಮೂವಿ ಇಡು ಪನೊಂದುಲ್ಲೆರ್ ಅಂದಂದ ಅವೇ ಅತಿ ಇತ್ತನಲ್ಲ ಬೊಕ್ಕಂತ ಆರಾಮ ತೂವೊಲಿ ಯೂಟ್ಯೂಬ್ ಪೂರ ಬರ್ಪುನಿ. ಎಂಕದಲ ಆತ್ ಶಾಕ್ ಇಜ್ಜಿ ಮೂವಿ ತೂಪಿನ. ತಂಬೂರಿ ಮೀಟಿದವ ಪಲ್ಲೆ ಪನೊಂದುಲ್ಲೆರ್. ಎಡ್ಡೆ ಉಂಡು ಪನೊಂದುಲ್ಲೆ. ಎಡ್ಡೆ ಉಂಡು ಆತು ಹೊರ ತೂಪಿಲಕ ಉಂಡುಗೆ ಪಂಡೇರು ಮುಲ್ಲ ಎಡ್ಡೆ ಉಂಡು ಒಂದು ಅಂಡ ಎಂಡ ಆತು ಟೈಮ್ ಇಜ್ಜಿಂದು ಪೋಯಿಜಿ ಯಾನ್. ತಂಬೂರಿ ಮೀಟಿದವಾಗ ತಮ್ಕಿ ಯೂಸ್ ಮನ್ಪುಲೆ ಅಂದ. ತಂಬೂರಿ ಮೀಟಿದವ ಭವಾದಿ ದಾಟಿದವ, ತಂಬೂರಿ ಮೀಟಿದವ ಭವಾದಿ ದಾಟಿದವ, ತಂಬೂರಿ ಮೀಟಿದವ ಭವಾದಿ ದಾಟಿದವ, ತಂಬೂರಿ ಮೀಟಿದವ ಭವಾದಿ ದಾಟಿದವ ತಾಲವ. ಅವು ಇಂಗ್ಲೀಷ್ ಉಂಡು ಮಾರ್ರೆ, ಅವೇ ಒಂಚೂರು ಪ್ರಾಬ್ಲಮ್ ಆಪುಂಡು. ಕನ್ನಡದ ಕನ್ನಡ ಲಿರಿಕ್ಸ್ ಇಜ್ಜೆ ಆಯ್ತು. ತಾಲವ ದಾಟಿದವ ತಲವ ದಾಟಿದವ ಸುರರಲು ಸೇರಿದವ, ತಲವ ದಾಟಿದವ ಸುರರಲು ಸೇರಿದವ ತಂಬು ನೀಟಿಜೆ. ಆಯ್ತಾ, ಕನ್ನಡ ಲಿರಿಕ್ಸ್ ಅನ್ನು ಸರ್ಚ್ ಮಂತ್ ಬೊಕ್ಕ ಪನ್ಪವೆ. ಎನಕ್ ಎನಗೋಸ್ಕರ ಇರೆಗೋಸ್ಕರ ಪಂಡೆ ಆತಿ ಯಾವ್ಜ. ಸುರಲಲು ಸೇರಿದವ ಗೆಜ್ಜೆಯ ಕಟ್ಟಿದವ ಕಲರೆದೆ ಮೀಟಿದವ, ಗೆಜ್ಜೆಯ ಕಟ್ಟಿದವ ಕಲರೆದೆ ಮೀಟಿದವ, ಗೆಜ್ಜೆಯ ಕಟ್ಟಿದವ. ಅವು ಪಂಡ ಪಂಚ ಅಂಚಿನದೆಲ್ಲ ಪದ್ಯ ಹೆಜ್ಜೆ ಇಟ್ಟು ಖಾಲಿ ನಾಲೇ ಲೈನ್ ಉಪ್ಪು ನಾವೇನು ಎನ್ಮ ಸತ್ಯ ಪದ್ರಾಡು ಸತ್ಯ ಪನ್ಪಿನ ಆತೆ. ಸೂಪರ್ ಸೂಪರ್ ಪಣೊಂದು ತೂಕ ತೂಕ ಪನ್ಕ ಆಯ್ತಾ. ಕನ್ನಡ ಲಿರಿಕ್ಸ್ ತಿಕ್ಕುಂಡ ಪನ್ಪೆ ಒಂದು ಇಂಗ್ಲೀಷ್ ಅವು ಪನ್ನಗ ಮಿಸ್ಸಿಂಗ್ ಆಪುನಂತೆ. ಸೂಪರ್ ಲೈವ್ ಬಣದ ಸುಮಯಕ್ಕ ಆನ್ ಬಣದಲ್ಲಿ. ಓಕೆ, thank you ಸುಮಕ್ಕ, welcome to live. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರಿಗೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ಮನಸ್ಸುಂಟು ಪ್ಲೀಸ್ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆಯೇ ನಮ್ಮ ಎಲ್ಲ ಎಲ್ಲ ವೀಡಿಯೋಗಳನ್ನು ನೋಡಿ ನಮಗೆ ಸಪೋರ್ಟ್ ಮಾಡಿ. ಯಾಕೆಂದರೆ ಕೋಡೆ ಪೂರ ಪಂತಾರ ಒಂದು ಅವು ಕೋಡೆಯ ನೈಟ್ ಕನ್ನಡ ಮ್ಯೂಸಿಕ್ ದಟ್ಟಿಗೆ ಪಂಡಿನತೆ. ಇತ್ತೆ ಕೋಡೆ ಬರೋಂತುಂಡು ಮಾರೆ, ಇತ್ತೆ ಐತ ಬರೋಂದಿಜ್ಜಿ ಅಂತ ತೂಪೆ ನಾಡೊಂದುಲ್ಲ. ಕನ್ನಡೋಡು ಉಂಡ ತೂಪೆ ಅವೇ. ವಿಠಲನ ನೋಡಿದವ ಅಲ್ಲ ಮೂಲ ಕನ್ನಡ ಉಂಡು ಮಾರೆ, ಅವಳು ಇಂಗ್ಲೀಷ್ ಬರೋದುಂಡು. ತಂಬೂರಿ ಮೀಟಿದವ ಹಾಂ ಬತ್ತನ್ ಬತ್ತನ್ ಮಾರೆ ಅವು ಅತ್ತ ಅವು ಬೇತೆ. ಐಟ್ ಖಾಲಿ ಮುಜೆ ಲೈನ್ ಉಪ್ಪುನು. ಲಿರಿಕ್ಸ್ ಓಕೆ ಲಿರಿಕ್ಸ್. ಸಿಂಕ್ರಣ್ಣೆ ಬರ್ತೀರಿ, ವಿಶ್ವನಾಥ್ ನಾಯ್ಕ್ ಬರ್ತೀರಿ. ಹೈ ಸಿಂಕ್ರಣ್ಣ, ವಿಶ್ವನಾಥ್ ಅಣ್ಣ ಲೈಕ್ welcome to live. ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪ್ಲೆ. ಅಂಚೆನೆ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿ ಜಡ್ಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಇರು ಮಲ್ತಿದಾರ ಅಂದ. ಓಕೆ ಓಕೆ ಮಲ್ತಿದ್ದಾರೆ. ಕನಿಲ ಚಿಂಕ್ರೆ ಬರ್ತೀರಿ, ನಾನು ಬಂದೆ ಒಣದಿಲ್ಲ. ಹಾಯ್ ಕನಿಲ ಚಿಂಕ್ರೆ, ಹೇಗಿದ್ದೀರಿ? Welcome to live. ಚಿಂಕ್ರೆ ಬತ್ತಿನ ಒಣದಿಲ್ಲೇರು. ಸಂಪತ್ತನ್ನೇ ಕಂಪ್ಯೂಟರ್ ಮರಳು ಶುರುವಾಣ ಒಣದಿಲ್ಲೇರು, ಮರಳು ಶುರುವಾಣ ಅಂದ್. ಬಾಯ್ ಯಾನು ಜೆಪ್ಪುವೆ, ಗುಡ್ ನೈಟ್. ಓಕೆ ಸೆಟ್ರೆ, thank you so much. ಈತ್ ಬರ್ತು ಸಪೋರ್ಟ್ ಬಂತಾರೆ ಎಂಕ್, thank you so much ಇರೇಗವೇ. Video ಪೂರ ತೂಲೇವೆ ಟೈಮ್ ಉಪ್ಪುನಗ. ಬಾಯ್ ಯಾನ್ ಜೆಪ್ಪುವೆ, ಗುಡ್ ನೈಟ್ ಬಂದು. ಶುಭರಾತ್ರಿ ಇರೇಗ್. ಪ್ರೀತಿ ವ್ಲಾಗ್ ಚಿಂಕ್ರ ಹಾಯ್ ಬಂದೊಲ್ಲೇರು. ಸೆಟ್ರೆ ಬಾಯ್ ಯಾನ್ ಜೆಪ್ಪುವೆ, ಗುಡ್ ನೈಟ್ ಬಂದೆ. ಓಕೆ ಓಕೆ ಬಾಯ್ ಬಾಯ್, ಶುಭರಾತ್ರಿ ಇರೇಗ್. ಸೂಪರ್ ಲೈವ್ ಬಂದೊಲ್ಲೆ, thank you so much. ಮಾತೆಲ್ಲ ಸೆಟ್ರೆಗೆ ಬಾಯ್ ಬನ್ನಿ. ಓದೇ ದೂರ ಓ ಜೊತೆಗಾರ ಸೇರಲು ಬಂದಾಗ ಬಣದಲ್ಲೇರು. ಏರಿಗೂ ಏರ್ನ ರಿಕ್ವೆಸ್ಟ್ ಅವು. ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ತಾಲವ ತಟ್ಟಿದವ, ತಾಲವ ತಟ್ಟಿದವ ಸುರರೊಳು ಸೇರಿದವ, ತಾಲವ ತಟ್ಟಿದವ ಸುರರೊಳು ಸೇರಿದವ, ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ಸಂಬೂರ ಮುರಿದ ಭವಾಬ್ದಿ ದಾಟಿದವ, ಗೆಜ್ಜೆಯ ಕಟ್ಟಿದವ, ಗೆಜ್ಜೆಯ ಕಟ್ಟಿದವ ಕಲರದಯ ಮೆಟ್ಟಿದವ, ಗೆಜ್ಜೆಯ ಕಟ್ಟಿದವ ಕಲರದಯ ಮೆಟ್ಟಿದವ, ಗೆಜ್ಜೆಯ ಕಟ್ಟಿದವ ಕಲರದೆಯ ಮೆಟ್ಟಿದವ, ಗೆಜ್ಜೆಯ ಕಟ್ಟಿದವ ಕಲರದೆ ಮೆಟ್ಟಿದವ, ಗಾನವ ಪಾಡಿದವ, ಗಾನವ ಪಾಡಿದವ, ಗಾನವ ಪಾಡಿದವ ಹರಿಮೂರ್ತಿ ನೋಡಿದವ, ಗಾನವ ಪಾಡಿದವ ಹರಿಮೂರ್ತಿ ನೋಡಿದವ, ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ವಿಠಲನ ನೋಡಿದವ, ವಿಠಲನ ನೋಡಿದವ, ಪುರಂದರ ವಿಠಲನ ನೋಡಿದವ, ವೈಕುಂಠಕ್ಕೆ ಓಡಿದವ, ವಿಠಲನ ನೋಡಿದವ ವೈಕುಂಠಕ್ಕೆ ಓಡಿದವ, ವಿಠಲನ ನೋಡಿದವ ವೈಕುಂಠಕ್ಕೆ ಓಡಿದವ, ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ. Thank you so much ಸಮ ಸಂಪತ್ತನ್ನ. ಓಕೆ ಅತ್ತೆ, ಸಾಧಾರಣ ಬತ್ತು ನನ್ನ ತೂಡದ ಕಲ್ಪೊಡವೆ. ಓದೇ ದೂರ ಓ ಜೊತೆಗಾರ ಏರ ಒಂಜಿ ರಿಕ್ವೆಸ್ಟ್ ಮಂದಿರಿ ಅನ್ನ ನಾಡುವೆ. ಓದೆಯ ದೂರ ಓ ಜೊತೆಗಾರ ಸೇರಲು ಬಂದಾಗ, ನೀ ಹರಿಯದು ದೂರಿ ಪ್ರೇಮಗಳ ಸಂದೇಶವ ತಂದಾಗ, ನೀ ಶ್ರುತಿಯ ನುಡಿದಾಗ ಹಾಡಿದೆ ರಾಗ, ತೋರಿದೆ ರಾಗ, ಗಮನಿಸದೆ ತೆರಳಿದೆ ನಾ. ಓದೆಯ ದೂರ ಓ ಜೊತೆಗಾರ ಸೇರಲು ಬಂದಾಗ, ನೀ ಹರಿಯದೆ ನೋಡೆ ಪ್ರೇಮಗಳ ಸಂದೇಶವ ತಂದಾಗ, ನನ್ನ ಬಳಿ ಸೇರಿ ನನ್ನ ಬಿಗಿದಾಗ, ಕಣ್ಣಿ ದೂರಾದೆ ಅರಿಯದೆ ನಾ. ಓದೇ ದೂರ ಕಷ್ಟ ಉಂಟಾ, ಬಾಡಿ ಗೊತ್ತುಜ್ಜಿ. ಮಸ್ತ್ ಸೋಕಣ. ಓಕೆ, ಪ್ರೀತಿ ವ್ಲಾಗ್ ಸಂಪು ಪಾತಿರ್ನತ ಕಣ್ಣು ಚಿಂಕ್ರೆ ಅವು ವಿಮಲ್ ತಿನ್ನಾಗ ಪೋಯಿನ ಪ್ರೀತಿ ಸಿಸ್ ಪನೊಂದುಲ್ಲೆರ್ ಎನ್ನ ಫೇವರೇಟ್. ಓಕೆ, ಚಿಂಕ್ರ ಅಂದೇ ಪನೊಂದುಲ್ಲೆರ್. ಕಣಿಲ್ ಚಿಂಕ್ರ ಆಯ್ ಸಿಸ್ ವನಸಾಂಡೆ. ಪ್ರೀತಿ ಭಜನೆ ಕೇಳ್ನೆ ಇದ್ದೇ ಉಂಡು ಅನ್ನನ ಅಂದ್ ಅಂದಿಯೇ ಇರ್ನ ಆ ಸಂಪು ಕಣಿಲ್ ಚಿಂಕ್ರ ಅಂದು ಸಿಸ್ ಪನೊಂದುಲ್ಲೆರ್. ನಾನೊಂದು ತೀರ ನೀನೊಂದು ತೀರ ಮನಸ್ಸು ಮನಸ್ಸು ದೂರ ಪನೊಂದುಲ್ಲೆರ್. ಆ ಇರ್ ಮೆಸೇಜ್ ಬಾಡ್ನ ಖಾಲಿ. ಸೂಪರ್ ಸೂಪರ್ ಪನೊಂದುಲ್ಲೆರ್. ಓಕೆ, ಬಾಯ್ ಆಲ್ ಪನೊಂದುಲ್ಲೆರ್ ಪ್ರೀತಿ ಅಕ್ಕ. Thank you so much, bye. So thank you so much for supporting ಪ್ರೀತಿ ಅಕ್ಕ. ಕೋಪ ಪ್ರೀ ಪನೊಂದುಲ್ಲೆರ್. ಪ್ರೀತಿ ವ್ಲಾಗ್ ನಂಗೆಲ್ ಮೀನ್ ಸಾರ್ ಪನೊಂದುಲ್ಲೆರ್. ಕೋಪ ಬುಡಚಿ ಸಂಪು ಸಂಪತ್ತನ್ನೇ ಉಂತುಲೆ ಪನೊಂದುಲ್ಲೆರ್. ಪ್ರೀತಿ ವ್ಲಾಗ್ ಬಿ ಪನೊಂದುಲ್ಲೆರ್. ಕಣೇಶ್ ಶೆಕ್ರೆ ಹಾಯ್ ನಾರಾಯಣ್ ಬ್ರೋ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ನಮಗೆ. ಕಣಿಲ ಚಿಂಕ್ರರವರೇ, ಮಾತಾಡಿ ಸ್ವಲ್ಪ ಏನಾದರೂ, ಇವರನ್ನೆಲ್ಲ ಮಾತಾಡಿಸಿ. ಪ್ರೀತಿ ವ್ಲಾಗ್ ಬಾಯ್ ಪನೊಂದುಲ್ಲೆರ್. Thank you so much, bye bye. Preethi ಉಪ್ಪಡು, Preethi vlog Preethi ಉಪ್ಪಡು. ವಿಠಲನ ನೋಡಿದವ ಸಂಪತ್ತನ್ನೇ ಪ್ರೀ ಬಾಯಿ ಇಜ್ಜಿ ಪನೊಂದುಲ್ಲೆರ್. ಬಾಯಿ ಇಜ್ಜ ಓಡಿ ಬಿರ್ಗದೋತುಂಡೆ. ಎಲ್ಲಿ ಓದಿರಲ್ಲ? ಓ ಸುಮಕ್ಕ, ಅವನೊಂದುಲ್ಲಾರಾ? ಓ ಮಲ್ಲಿಕಕ್ಕ, ಓಲ್ಲಾರ ಪುರ? ರಕ್ಷಣ್ ಜೆತ್ತಿನ? ರಕ್ಷಣ್ ಜ್ವರ ಕಮ್ಮಿ ಆತನ? ಎಲ್ಲಿ ಓದಿರಲ್ಲ? ಚೂರು ಬೊಕ್ಕ ಬರ್ಪೆ ಬಣ್ಣದುಲ್ಲೇರು. ಓಕೆ ಓಕೆ, ನೋ ಪ್ರಾಬ್ಲಮ್ ಸಂಪತನ್ನ, ಬಾಯ್ ಬಾಯ್. 25 ನಿಮಿಷ ಪೋಂದುಲ್ಲಾರು, ಏತ್ ಬರ್ತು ಬರ್ಪರ್ತು ಓಡಿತ್ತೆ. 65ನೇ ನಿಮಿಷದಲ್ಲಿ ಹೋಗ್ತಾ ಇದ್ದೀರಿ. ಇರ್ನ ಪ್ರೆಸೆಂಟ್ ಬುರುಂಡು ಇರೆ ಸಿ ಒ ಸಂಬಳ ಬರಚ್ಚೇರಿಗೆ. ಗೋಯಿಂಗ್ ಔಟು, coming in. 27 like ಕಾಣು. Okay okay, very good very good. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈವ್ಗೆ ಲೈಕ್ ಕೊಡಿ, ಹಾಗೆ ಸಪೋರ್ಟ್ ಮಾಡಿ. ಸಂತಸ ಅರಳುವ ಸಮಯ. ಲೆಕ್ಕ ಪಾಡೊಡ್ಚಿ, ಎನ್ನ ಭರವಸೆ ಇಜ್ಜಿ. ಅಲಕ್ಕ ಪೋಯಡ ಇಜ್ಜ ಪಂಚಾಪು ಜಂಚಾವಂದ್ ಅಂಚಾವಂದ್ ಅವೇ. ಬಲೆ ಬಲೆ ಪೋದ್ ಬಲೆ, ಆರಾಮುಡು ಬಲೆ, ತೊಂದರೆ ಜಾನ್ ಪೊಕ್ಕಡೆ ಕುಸಾಲ್ ಮಂತೀನಿ. ನಾರಾಯಣಗಳು ಬನ್ನಿ ಬನ್ನಿ ಜನರೇ ಬಂದಿದ್ರು. ಹೌದು ಅದು, ಬನ್ನಿ ಬನ್ನಿ ಜನರೇ. ಎಂಗಲತ್ತ ಭಜನೆ ಶುರು ಆಪುಣತೆ. ಇಂಜಿನ ಹಿಂದಿ ಪದ್ಯ ಬೇಡ, ಕನ್ನಡ ಪದ್ಯನ? ಸಂತಸ ಅರಳುವ ಸಮಯ, ಮರೆಯೋಣ ಚಿಂತೆಯ, ಇದು ರಮ್ಯ ಚೈತ್ರ ಕಾಲ, ಇದು ರಮ್ಯ ಚೈತ್ರ ಕಾಲ. ಸುಂದರ ನುಡಿಯಿದು ಗೆಳತಿ, ಸಂಗಾತಿಯಾಗುವ, ಶೃಂಗಾರ ಕಾವ್ಯ ರಮ್ಯ, ಶೃಂಗಾರ ಕಾವ್ಯ ರಮ್ಯ. ಮಂಜಿನಡೆಯಲ್ಲಿ ಮುಂಜಾನೆ ಬನ್ನ, ಹೃದಯದೊಳಗೆ ಸಂತೋಷ ತಾನ. ಮಂಜಿನೆಡೆಯಲಿ ಮುಂಜಾನೆ ಬನ್ನ, ಹೃದಯದೊಳಗೆ ಸಂತೋಷ ತಾನ. ಬಿರಿದ ಹೂವು ನಗುವ ತಾನ, ಬಿರಿದ ಹೂವು ನಗುವ ತಾನ, ಮಿನುಗುರಂಗು ಭೂಮಿ ಭಾನ. ಇದು ರಮ್ಯ ಚೈತ್ರ ಕಾಲ, ಇದು ರಮ್ಯ ಚೈತ್ರ ಕಾಲ. ಸುಂದರ ನುಡಿಯಿದು ಗೆಳತಿ, ಸಂಗಾತಿಯಾಗುವ, ಶೃಂಗಾರ ಕಾವ್ಯ ರಮ್ಯ, ಶೃಂಗಾರ ಕಾವ್ಯ ರಮ್ಯ. ಚಿಂತೆ ಇರುವ ಮನದಲ್ಲಿ ಮೌನ, ದೂರ ಸರಿಸಿ ಮರೆಯಾಗಿ ಸೋನ. ಚಿಂತೆ ಇರುವ ಮನದಲ್ಲಿ ಮೌನ, ದೂರ ಸರಿಸಿ ಮರೆಯಾಗಿ ಸೋನ. ನಲಿವು ನೋವು ಬರಲಿ ಏನು, ನಲಿವು ನೋವು ಬರಲಿ ಏನು, ಬಾಳು ನಮ್ಮ ಮಧುರಗಾನ. ಶೃಂಗಾರ ಕಾವ್ಯ ರಮ್ಯ, ಶೃಂಗಾರ ಕಾವ್ಯ ರಮ್ಯ. ಸಂತಸ ಅರಳುವ ಸಮಯ, ಮರೆಯೋಣ ಚಿಂತೆಯ, ಇದು ರಮ್ಯ ಚೈತ್ರ ಕಾಲ, ಇದು ರಮ್ಯ ಚೈತ್ರ ಕಾಲ. Thank you. ಯಾರಿಲ್ಲವಾ? ಎಲ್ಲಿದ್ದೀರಿ ಎಲ್ಲರೂ? ಮೆಸೇಜ್ ಮಾಡಿ, ಮೆಸೇಜ್ ಆಗ್ತಾ ಇರಿ, ಸಪೋರ್ಟ್ ಮೆಸೇಜ್ ಆಗ್ತಾ ಇರಿ. ಯಾರಾದರೂ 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 ಮೆಸೇಜ್ ಹಾಕ್ರಪ್ಪ. परदेसी, वो तेरे मेरे एक जिंदगी, उधर आजा परदेसी, परदेसी मेरे यारा, वादा निभाना, मुझे याद रखना, कहीं भूल ना जाना, परदेसी, परदेसी जाना नहीं, हाँ जाना नहीं, मुझे छोड़ के, मुझे छोड़ के। परदेसी, परदेसी जाना नहीं छोड़ के। ದುರ್ಗಕ್ಕ ಬರ್ತೀರಿ. ಹಾಯ್ ದುರ್ಗಕ್ಕ, ಲೈಕ್ ಡನ್ ಪಡೋದಿಲ್ಲ. Thank you so much. 28ನೇ like ನೀವು ಕೊಟ್ಟಿದ್ದೀರಿ. Welcome to live. ಹೇಗಿದ್ದೀರಿ? ಊಟ ಆಯ್ತಾ? ಎಂಥದ್ದು ಕಜಿಪು ನಿಮಗೆ? ನಿಮ್ಮ ಲೈವಿಂದ ಒಂದು ನಮಗೆ ಶೆಟ್ರ್ ಎಕ್ಸ್ಪ್ಲೋರ್ಸ್ ಅಂತ ಬಂದಿದ್ದರು. ತುಂಬ thank you ನಿಮಗೆ ಅವರನ್ನು ಕಳಿಸಿಕೊಟ್ಟಿದ್ದಕ್ಕೆ. ಜೀವನ್ ಕುಮಾರ್ ಬರ್ತೀರ. Hi Jeevan Kumar, welcome to live. ಬಾರಿ ಬಿಸಿ ಉಳ್ಳಾರು ತೋಜುನು, ಮಸ್ತ್ ಸಮಯ ಬರಂದೇರು. ಎಂಚೊಲ್ಲರು? ಸೌಖ್ಯನೆ? ಒಣಸಾಂಡೆ ದಾದೆ ಕಜಿಪು? ಒಂಜಿ ಲೈಕ್ ಕೊರಿಯರ್ ತೋಜುನು. Okay, thank you so much. ಎನ್ನ ಮನಸ್ಸಾಂಡು ಜೀವನನ್ನ ಬ್ರೆಡ್ ಬೊಕ್ಕ ಬೀನ್ಸ್ ಸುಕ್ಕ ಬೊಕ್ಕ ಎಗ್, ಎಗ್ ಬಾಯ್ಲ್ಡ್. ಹಾಂ, ಫಿಶ್ ಫ್ರೈ ದಾಲ್ ರೈಸ್ ಪನ್ನೊಂದುಲ್ಲೆರ್ ಅಂದೆ. ಹಾಂ ಆಂಡಿ, ಎಂಕ್ ವೆಜ್ ಇನಿ ಪನ್ನೊಂದುಲ್ಲೆರ್ ಅಂದೆ. ವೆಜ್ಜಾ? Okay okay okay, no problem. Veg ಎಡ್ಡೆಗೆ, ಎಂಕ್ಲ ವೆಜ್ ಎಪ್ಪಲ ಜಾಸ್ತಿ ವೆಜ್ಜೆ ತಿನ್ಪಿನಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಲೈವಿಗೆ ಒಂದು ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ ಮತ್ತು ಸ್ವಲ್ಪ ಮಾತಾಡಿ, ಏನಾದರೂ ಮಾತುಕತೆ ಮಾಡೋಣ ನಾವು. ಹೇಗೆ ಉಂಟು ನಿಮ್ಮ ಜೀವನ? ಮಳೆ ಬರ್ತಾ ಉಂಟಾ? ದೊಂಬು ಕಾಯ್ತಾ ಉಂಟಾ? ಯಾವ ಊರು ನಿಮ್ಮದು? ಯಾನೇ ಮೂಲು ಜೀವನ್ ಕುಮಾರ್ ಇತ್ತೆ ದಾನೆ ಲೈವ್ ಕ್ವಶನ್ ಕೇನು ಜರತೆ ಪನೊಂದುಲ್ಲೆರ್. ಅವು ಆ್ಯಕ್ಚುಲಿ ಕ್ವಶನ್ ಎಂಜಿನ ಗೊತ್ತುಂಡೆ, ಅವು ಚಾಟ್ ಜಿಪಿಟಿ ಕೇನ್ನನೇ ಬರ್ಪುಂಡಿ. ನಮ್ಮಡ ಬುಕ್ ಇಜ್ಜಿ, ಆನೊಂಜಿ ಬುಕ್ ಕನಪಾಯರಂದು ಪ್ಲ್ಯಾನ್ ಮಂತಿತ್ತೆ ಊರುಡ್ದು. ಅವು ತಿಕ್ಕಿಜಿ ಅಕ್ಲೆಗ್ ಊರುಡು. ಸೊ ನಟೆ ಮುಲ್ಪ ನಾಡೋಡು ನಾನು ಒಲ್ಪ ತಿಕ್ಕುಡು ಗೊತ್ತುಜ್ಜಿ, ತೂವೊಡು. ಎಂಕ್ ಟ್ರೈ ಮನ್ಪೆ ಒಂಚೂರು. ಹೊಸ ಹೊಸ ಕ್ವಶನ್ ತಿಕ್ಕಂಡು ಎಡ್ಡೆ, ದಿನೋಲ ಕೇನ್ನೇ ಕೇಂಡ ಅವು ಎಡ್ಡೆ ಆಪುಜಿ ಅಂಚಾದ್. ಹಾಂ ಅಂದೆ, ಓಕೆ ಒಂದೊಂದಿಲ್ಲ. ಓಕೆ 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 ದುರ್ಗಕ್ಕ, ಚೂರು ಬೇಲೆ ಉಂಟು ಬ್ರೋ, ಒನ್ ವಾನ್ ಉಲ್ಲೆ or bro. Okay okay, no problem ಅಕ್ಕ. Thank you so much for supporting. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಅಂಚೆ ಇತ್ತ ಖಾಲಿ ಪದ್ಯನೇ ಪನ್ಪಿನಿ ಪೂರ. ಏರೇರು ಪದ್ಯ ಬಲ್ಲೆ వంటేడు ಪದ್ಯ ಅನ್ಪಿನಿ, ಏರ್ಲಜ್ಜಿನಲ್ಲ ಪದ್ಯ ಅನ್ಪಿನಿ, ಭಜನೆ. ಬೊಕ್ಕ ನಮ್ಮ ಜೋಕುಲು ಪೂರ ಪರೀಕ್ಷೆ ಪೂರ ಅಂದು ಬರೊಂದಿಜ್ಜೆರ್ ಲೈವ್, ಅಂಚ ಕ್ವಶನ್ ಎಲ್ಲ ಕಮ್ಮಿ ಆತನೆ. ಬೊಕ್ಕ ನಮ್ಮ ರಂಜಿತನೇ ಮಿಸ್ಸಿಂಗ್ ಆತೆ. ರಂಜಿತನೇ ಪುನಗಾರ್ ಕ್ವಶನ್ ಪಾಡೊಂತೀರಿ, ಯಾರು ಇಜ್ಜೆರ್ ಇಜ್ಜೆರ್, ಓಡೆ ಪೋತೇರಂದು ಇಜ್ಜಿ. परदेसी, परदेसी जाना नहीं, जाना नहीं, मुझे छोड़ के, मुझे छोड़ के, परदेसी, परदेसी जाना नहीं, मुझे छोड़ के, मुझे छोड़ के, परदेसी मेरे यारा, वादा निभाना, मुझे याद रखना, कहीं भूल न जाना. ಅಂದು ಅಂದು ಬ್ರೋ, ರಂಜಿತ ನನ್ನ ಪತ್ತೆನೆ ಇಜ್ಜಿ ಅಂದಿ. ಅರವಡೆ ಪೋಯಿರಂದೆ ಗೊತ್ತುಜ್ಜಿ, ದಾದಾ ಆತನಂದು ಗೊತ್ತುಜ್ಜಿ. ಅದೇ ಇಜಿನ ಹೊರಾಂಡಲ ಬೈದಾರೆ, ಏರ್ನಂಡಲ ಇವಾಗ ಬೈದು ಇರತ್ತೆ. मुझे याद रखना, कहीं भूल न जाना, परदेसी, परदेसी जाना नहीं, मुझे छोड़ के, मुझे छोड़ के, मुझे छोड़ के, मुझे छोड़ के। मैंने तुमको चाहा, तुमसे प्यार किया, सब कुछ तुम पे यार अपना वार दिया। मैंने तुमको चाहा, तुमसे प्यार किया, सब कुछ तुम पे यार अपना वार दिया। बन गई जोगन मैंने प्रीत का जोग लिया। ना सोचा ना समझा दिल का रोग लिया। परदेसी मेरे यारा, लौट के आना। तुम याद रखना, कहीं भूल ना जाना। परदेसी परदेसी, जाना नहीं, जाना नहीं मुझे छोड़ के, मुझे छोड़ के। ಏರಡಲ ಕೇಂಡ ಎಂಕ್ ಗೊತ್ತುಜ್ಜಿ ಪನ್ಪಿನಿ ಅಂದೆ ಬಂಡ ಏರ್ನಲ ಲೈವ್ ಬತ್ತಿಜೆಡ ಪಾಪ ಏರ್ಲ ಎಂಚಿನಂದು ಪನ್ಪಿನಿ ಆಪುಜದೆ. ಅಕ್ಲೆಲ್ಲ ಗೊತ್ತುಜ್ಜಿ ಅದು ಪಿತೆ ಎಂಕ್ ಎಂಕ್ಲ ಗೊತ್ತುಜ್ಜಿ. ಎನ್ನ ಲೈವ್ ಇಡ್ಲ ಬರೊಂದಿಜ್ಜೇರು, ಇರ್ನ ಲೈವ್ ಇಡ್ಲ ಬರೊಂದಿಜ್ಜೇರು, ಏರ್ನ ಲೈವ್ ಇಡ್ಲ ಇಜ್ಜೇರಿಂದಂಡ ಇಜ್ಜಿನ ನಮ್ಮಲ ಬೊಕ್ಕೊರನ ಲೈವ್ ಪೋನ ನಂಕಲ ತೋಜುವರತ ರಂಜಿತ್ ಉಳ್ಳೇರಿಂದ. ಇರ್ನ ಲೈವ್ ಇಡದನ್ನ ರಂಜಿತ್ ಬೇತೆ ಒಂಜಿ ಪುದರ್ ಬತ್ತಿತ್ತಿರತ್ತೆ ಆರತ್ತಲ್ಲ ಸೇಮ್ ಅರಂಡ ಪಾತಿರ್ದು ಬೇರತೆ. भूलो ना जाना, भूलो ना जाना, भूलो ना जाना। हर पल मेरी याद तुम्हें तड़पाएगी। मैं जागूंगा, नींद तुम्हें ना आएगी। हर पल मेरी याद तुम्हें तड़पाएगी, तड़पाएगी। मैं जागूंगा, नींद तुम्हें ना आएगी। छोड़ के ऐसे हाल में तुम तो जाओगे, जाओगे। सच कहता हूँ जान, बहुत पछताओगे। परदेसी मेरे यारा, मुझे ना रुलाना। तुम याद रखना, कहीं भूल ना जाना। परदेसी परदेसी, जाना नहीं, जाना नहीं मुझे छोड़ के, मुझे छोड़ के। परदेसी मेरे यारा, वादा निभाना। मुझे याद रखना, कहीं भूल ना जाना। परदेसी परदेसी, जाना नहीं, जाना नहीं मुझे छोड़ के, मुझे छोड़ के। Thank you. ಅವ್ವೆ ಬೇತೆ ಅರೆನ ಪಾತೆರ್ನ ಸ್ಟೈಲ್ಡೆ ಗೊತ್ತಾಪುನ ಅಂದಂದೆ. ಶ್ರೀದುರ್ಗಕ್ಕ ಸಪೋರ್ಟ್ ಬಂದೊಂದುಲ್ಲೇರ್. Thank you so much, thank you so much. Welcome to live. ಏರ್ ಮತ್ತೆ ಲೈವ್ ಸಪೋರ್ಟ್ ಬಂದೊಲ್ಲರ ನಿಕ್ಲೆಗ್ ದೇವರ ಡಬಲ್ ಪಡ್. ಉಗ್ರಂ ಬತ್ತೀರ. Hi Rahul bro, welcome to live. ಎಂಚ ಉಳ್ಳಾರು? Thank you so much. Sampath ಬೈದುಜಿರೆ. ಸಂಪತ್ ಬತ್ತದ ಪೋಯಿನಿ ಇತ್ತೆ. ಜಸ್ಟ್ ಈರ್ ಬನ್ನಾಗ ಈರ ಹಾಯ್ ಪಣ್ಣಗ ಆರ್ ಬಾಯ್ ಪಂಡದು ಪೋಯಿರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಉಗ್ರಂ ಸಪೋರ್ಟ್ ಮಂತೊಂದುಲ್ಲೆರ್. Thank you so much. Avinash Naik ಬರ್ತೀರಿ. ನಮಸ್ಕಾರ ಸರ್ ಪಣೊಂದುಲ್ಲೆರ್. Hi, welcome to live Avinash bro. ಹೇಗಿದ್ದೀರಾ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ನೀವು. ಮತ್ತೆ ಉಗ್ರಂ ಲೈಕ್ ಕೊಡಲಿಲ್ಲ ಅಂತ ಕಾಣ್ತದೆ. ಲೈಕ್ ಡನ್ ಪಣೊಂದುಲ್ಲೆರ್. ಓಕೆ, ಇನ್ನೂ ಅದು ಬಂದು ಮುಟ್ಟಿಲ್ಲ ನನಗೆ, ನೋಡುವ, ಬರ್ಬೋದು. ಮತ್ತೆ ಅವಿನಾಶ್ ನಾಯ್ಕ್ ನಮಸ್ಕಾರ ಸರ್ ಪಣೊಂದುಲ್ಲೆರ್. ಶ್ರೀದುರ್ಗ ಕಾಯಿ ರಾಹುಲ್, ಎಂಚ ಉಳ್ಳಾರು? ಜ್ವರ ಕಮ್ಮಿ ಆಂಡೆ ಅಂದೆ? ಜ್ವರ ಕಮ್ಮಿ ಆಂಡೆ. ಹಾಸ್ಪಿಟಲ್ ಉಳ್ಳಾರ ಬೈದಾರ ಪಿರಾವು. ಉಗ್ರಂ ರಾಹುಲ್ ವನಸಾಂಡೆ ಕೇಳೊಂದುಲ್ಲೆರ್. ಎನ್ನ ವನಸಾಂಡ್ ಬ್ರೋ ಇರ್ನಾಂಡೆ. ಅವಿನಾಶ್ ಬ್ರೋ, ಹೇಗಿದ್ದೀರಿ ನೀವು? ಊಟ ಆಯ್ತಾ ನಿಮ್ಮದು? ಲೈಕ್ ಬಂತು ಬಂತು, ಇಬ್ಬರದ್ದು ಲೈಕ್ ಬಂತಾಯ್ತಾ? Thank you so much ನಿಮ್ಮ ಲೈಕ್ಗೂ. 30 ಲೈಕ್ ಆಯಿತು ನಮ್ಮದು, 31 ಆಯಿತು. ಓಕೆ, ಬಂತು ಬಂತು, ಲೈಕ್ ಬಂತು. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ. ಅಚ್ಚಾ, ಊರು ಇರು ತುಳು ಬರ್ಪುಂಡಿರಿ ಅವಿನಾಶ್. ಎಂಚ ಉಳ್ಳಾರು? ಹಾ, ಬೊಕ್ಕ ಇಂಚಿನೆ ಈರ್ ತುಳುತಾರದೆ. ಬೊಕ್ಕ ನಮಸ್ಕಾರ ಸರ್ ಬಂಡಾರು. ಸರ್ ಅಂತ ಹೇಳ್ಬೇಡಿ ಸರ್ ನನಗೆ. ನನಗೆ ನವೀನ್ ಅಂತ ಹೇಳಿ ಆಯ್ತಾ? ಎನ್ ಟಿವಿ ಅಂತ ಹೇಳಿ, ನವೀನ್ ತುಳು ಬ್ಲಾಗ್ಸ್. ಎಂಚ ಉಳ್ಳಾರು? ಸೌಖ್ಯ? ಯಾನ್ ಯಾನ್ ಸೌಖ್ಯ. ಈರ್ ಎಂಚ ಉಳ್ಳಾರು? ವನಸಾಂಡೆ ಇರ್ನ ದಾದೆ ಕಜಿಪು? ಲೈಕ್ ಕಾಸು ಕೊರ್ಲೆ ಒಳಂದುಲ್ಲೆ. ನಾನು ಅಂಚನೆ ಮನ್ಪೊಡಿ. ಒಂಜಿ 10 ರೂಪಾಯಿ ಇಂಚ ಪತ್ತ ನೋಡು ತಜ್ಪೋಡು ಒಂದೇ ಲೈಕ್ ಲೈಕ್ ಕೊರ್ಲೆ ಎಂದು. Super super madam, thank you so much. 31 like and very good, very good. ಬನ್ನಿ ಬನ್ನಿ ಜನರೇ, ನಾವು ಕಳೆದ 80 ನಿಮಿಷದಿಂದ ಲೈವ್ ಮಾಡ್ತಾ ಇದ್ದೇವೆ. ಸೊ ನಿಮಗೆ ಇಷ್ಟ ಆಗಿದ್ರೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿದ್ದೀರಿ ನೀವು, ಹಾಗೆ ಇನ್ನು ಮುಂದೆ ಸಪೋರ್ಟ್ ಮಾಡ್ತಾ ಇರಿ. ಮೆಸೇಜ್ ಹಾಕ್ತಾ ಇರಿ, ಮೆಸೇಜ್ ಹಾಕಿ. ನಾರಾಯಣ್ ಬ್ರಾವ, ನಾರಾಯಣ್ ಬ್ರಾವೋ, ನಾರಾಯಣ್ ಬಾವ, ಶ್ರೀದುರ್ಗ ತೆಲ್ತೊಂದಿಲ್ಲ ಕಾಸು ಮೊನ್ನೆ ಕಾನ್ ಕಾಸು ಕೊರ್ನ ಮಾತೇರ ಲೈಕ್ ಮಂತ್ ಪೋಯ್ ಬರ್ತದೆ ಪಾತೆರ ಹೆಜ್ಜಿಂಡಲ್ಲ. ಸ್ಕ್ಯಾನರ್ ಕೊರೋಡಾಗ ಏನಂದ್ರೆ ಸ್ಕ್ಯಾನರ್ ಬಡ್ಚಪ್ಪ ನಮ್ಮದೆಲ್ಲ ತಿಕ್ಕೊಂಡೇ ಯೂಟ್ಯೂಬ್ ಇತ್ತು ಬಂಗಾರ ನಮ್ಮ ಕೊರ್ರೆ ಪೋಂಡ ಉಳ್ಪಾರ್ದು ಕೊರ್ಕಯ್ಯ ಪಂಡಲ ದಾದಲ ಒಂಜಿ ಗಿಫ್ಟ್ ಎಂಜಿನ ಅನ್ಪಿರ ಗಿವ್ ಅವೇ ಇಂಜಿನ ಪನ್ಪಿರತ್ತ ಅವು ತೂಕ ಅವು ಪ್ಲ್ಯಾನ್ ಮನ್ಪೊಡಿತ್ತೆ. ಸಪೋರ್ಟ್ ಮಾಡೋದಿಲ್ಲೇರೆ ಉಗ್ರ ಮಕ್ಕ ಅಂತ ಹೇಳ್ತದಿಲ್ಲೇರೆ. ತಂಬೂರಿ ಮೀಟಿದವ ಬವದಿ ದಾಟಿದವ ತಂಬು. ಇನ್ನು ಸಂಗೀತ ಓಡಿ ಪೋಯಿರಿ, ಒಂಜಿ ರಡ್ಡ್ ಮೆಸೇಜ್ ಬಾರ್ದು ಪೋಯಿನಿ ಜಿನಂಡ ಮಸ್ತ್ ಮೆಸೇಜ್ ಪಾಡುವೆರ್ ಅರೆ ಅಕ್ಕ ಪನೊಂದುಲ್ಲೆರ್. ಸೂಪರ್ ಸಪೋರ್ಟ್ ಪನೊಂದುಲ್ಲೆರ್, thank you so much. Super support ನಿಮ್ಮದು ಸಹ, ಸಪೋರ್ಟ್ ಮಾಡ್ತಾ ಇರಿ ನಮಗೆ. ಬ್ಯಾಡ್ ಆ್ಯಡ್ ಬರ್ತೀರಿ, ಬ್ಯಾಡ್ ಆ್ಯಡ್ ದಾಲ ಕಮೆಂಟ್ ಮಾಡುಜೀರ, ಅವೇ ಪ್ರಾಬ್ಲಮ್. ಬ್ಯಾಡ್ ಆ್ಯಡ್ ನೀವು ಕಮೆಂಟ್ ಆಗಬೇಕೇನಾದರೂ ಮಾತಾಡಬೇಕಲ್ಲ ನಾವು. ಬಾ ನನ್ನ ಸಂಗೀತ ಪಣದಲ್ಲಿರು, ಬ್ಯಾಡ್ ಆ್ಯಡ್ ತಮ್ಮ ಪಣದಲ್ಲಿರು. ಎಂತ ತಮ್ಮ ಗೊತ್ತಾಗ್ಲಿಲ್ಲ ನೀವು ತಮ್ಮ ಅಂದದ್ದು ಎಂತ ಅಂತ. ನನ್ನನ್ನು ತಮ್ಮ ಅಂತ ಕರೆದಿದ್ದ ಅಣ್ಣ. ಸೂಪರ್ ಸೂಪರ್ ಪಣದಲ್ಲಿರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ? ಬ್ಯಾಟ್ ಆಡು. ಸಂಗೀತವೇ ನೀನು ಅಂದು ನುಡಿಯಲೇ ನುಡಿಯಲ್ಲ ಅವನು. ಸಂಗೀತವೇ ನೀನು ಅದು ಹಾಡು ನುಡಿಯಲ್ಲ ಅಂದು. ಸಂಗೀತವೇ ನೀನು ಹಾಡು ನುಡಿಯಲ್ಲ. ಶ್ರೀ ದುರ್ಗಕ್ಕ ಒಂಜಿ ತುಳು ಸಾಂಗ್ ಪಲ್ನಿ ವನಂದೇರು. ತುಳು ಸಾಂಗ್ ಸಾಧಾರಣ ಪೂರ ಮುಗಿಂಡಿ ನಾನು ಓ ಪನ್ಪಿನಿ. ನಾನು ಹಿಂದಿ ಸಾಂಗ್ ಅನ್ನು ಒಂಜಿ ದೆತ್ತದಿತ್ತೆ. ತುಳು ಸಾಂಗ್ ಪಕ್ಕಿಲು ಮೂಜಿ ಒಂಜಿ ಒರಿದಿನಿ ಮಸ್ತ್ ದಿನ ಪಣಂದೆ ಅವ ಅವೇ. ಒಂಜಿ ಕನ್ನಡ ಸಾಂಗ್ ಪಲ್ನೆ ಪ್ಲೀಸ್ ಪನೊಂದುಲ್ಲೆ. ಅವಿನಾಶ್ ನಾಯ್ಕ ಆವು ಪನೊಂದುಲ್ಲೆ. ಓಕೆ, ಸುರು ತುಳು ಪನ್ಪೇನ್ ಬೊಕ್ಕ ಕನ್ನಡ ಪನ್ಪೆ. ಅವೇ ಕನ್ನಡ ಪನೊಂದೇ ಉಲ್ಲೆ ಇತ್ತೆಲ್ಲ ಒಂಜಿ ದೆತ್ತು ದೀತೆಲ್ಲ ಕನ್ನಡ. ಹಾಂ ಇಜ್ಜ ಹಿಂದಿ. ಸಂಗೀತ ಎಲ್ಲಿ ಇದ್ದೀರಿ? ರಂಗಸ್ಥಳಕ್ಕೆ ಬನ್ನಿ ಪನೊಂದುಲ್ಲೆರ್. ಓಕೆ. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕೆನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ. ಸಿಂಗರ್ ದಾಂತೆ ಬಂಗರ್ ತೆನಸು ತಿಕ್ಕೊಂದುಂಡುಗೆ, ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸವುಂಡುಗೆ. ಸಿಂಗರ್ ದಾಂತಿ ಬಂಗರ್ ತೆನಸು ತಿಕ್ಕೊಂದುಂಡುಗೆ, ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸವುಂಡುಗೆ. ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ. ಪೊಣ್ಣು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನ ತೆರಿಯೊಂದು, ಆನು ಪಕ್ಕಿ ಪೊನ್ನನು ಲೆತ್ತದ ಉಡುಗೊರಕೇನುಂಡು. ಇಜ್ಜಿ ಬೇತೆ ಎಂಕೆ ಸತ್ತು ಲೋಕನೆ ಪನ್ಪುಂಡು, ಇತ್ತೆ ಸೋತೆ ಬೊಕ್ಕಿ ಕೊರ್ಪಿ ಬಾಲಿನ ಮೂಲುಂಡು. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ. ಉಂದುವೇ ಮೋನೆ ಉಂದುವೇ ನೇನೆ ಒಂಜೆಕ್ ಕೊರುದಾಂಡು, ಇರೆನನೆ ರೂಪ ಇರೆನನೆ ಕೋಪ ಜನ್ಮಗು ಬತ್ತುಂಡು. ಉಂದುವೇ ಮೋನೆ ಉಂದುವೇ ನೇನೆ ಒಂಜೆಕ್ ಕೊರುದಾಂಡು, ಇರೆನನೆ ಕೋಪ ಇರೆನನೆ ರೂಪ ಜನ್ಮಗು ಬತ್ತುಂಡು. ತೆಲಿಪುನ ಬುಡೆದಿ ನಲಿಪುನ ಬಾಲೆ ಇಲ್ಲಗು ಪೊರ್ಲಾಂಡು. ಬುಲೆಪಿನ ಕಂಡನಿ ಆವೆರೆ ಸೇಲೆ ಜೆಪ್ಪುಲೆ ಪೊರ್ತಾಂಡು. ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ. ಐಟ್ ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ. Thank you so much. ನಾ ಶೀಲಾವತಿ ಬರ್ತೀರಾ? ಶೀಲಾವತಿ ಅಕ್ಕ, welcome to live. ಹೊಸ ಹೊಸ ಆಸೆಲು ಬನ್ನಿ, ಹೊಸ ಹೊಸ ಆಸೆಲು ಮೂಡುನಗ. ಉಗ್ರಾಮ್ ತೆಲ್ತೊಂದುಲ್ಲೇರು ಅರೆಗ್ ನಾಚಿಕೆ ಅಕ್ಕ ಅವನೊಂದುಲ್ಲೇರು. ಬಾರೆ ಸಖಿ ರಾಸ ಕ್ರೀಡೆ ಆಡುವ, ಬಾರೆ ಸಖಿ ರಾಸ ಕ್ರೀಡೆ ಆಡುವ. ಶಿಲಾವತಿ ಪಲ್ನೆ ಒಣದುಲ್ಲೇರು. ಬಾರೆ ಸಖಿ ರಾಸ ಕ್ರೀಡೆ ಆಗುವ ಅವು ಗೊತ್ತಿಜ್ಜ ಅಂತ. ಬಾರೆ ಸಖಿ ಬಾರೆ ಸಖಿ. ಅದು ಗೊತ್ತಿಲ್ಲ ಸರ್, ಗೊತ್ತಿಲ್ಲ ನಮಗೆ. ಬಾರೆ ಸಖಿ ಬಾರೆ ಸಖಿ. ದುರ್ಗಕ್ಕ ಸಂಗೀತ ಆಗು ದಾದಾ ಆಂಡು ನಾಚಿಕೆ ಹೊಸ ಮದಿಮಾಲ ಅವರು ರಾಹುಲ್ ಪಣದುಲ್ಲೇರು. ಶೀಲಾವತಿ ಅಕ್ಕ ಸ್ಟಾಪ್ ಪಣದುಲ್ಲೇರು. Thank you. ಅಲ್ಲೇನ ಮಂಡೆಗ್ ಕುಕ್ಕುಡು ಪಾಡ್ಲೆ ಅಕ್ಕ ಪಣದುಲ್ಲೇರು. ಬ್ಯಾಡ್ ಡ್ಯಾಡ್ ನವೀನ್, ನೀವು ಬೆಂಕಿಯಲ್ಲಿ ಹರಳಿದ ಪ್ರತಿಭೆ ಪಣದುಲ್ಲೆ. ಅವಿನಾಶ್ ನಾಯಕ್ ಸೂಪರ್ ಮಂಡೇಡ್. Thank you so much Avinash ಅಣ್ಣ. ದುರ್ಗಕ್ಕ ಕುಕ್ಕುದ ಸೀಸನ್ ಪೋತುಂಡು ರಾಹುಲ್ ಪಣದುಲ್ಲೇರು. ನಾರಾಯಣ ಹಾಯ್ ಪಣದುಲ್ಲೇರು. ಬೆಂಕಿಯಲ್ಲಿ ಹರಳಿದ ಹೂ ಅಂತ ಉಂಟು. ಇರೆಗ್ ದಾದೆ ಸ್ಪೆಷಲ್ ವನಸ್ಸಿಗೆ ಅಂತ ಕೇಳದುಲ್ಲೇರು. ಏರೆಗ್ ಎಂಕ ನಾನು ಎಕಡೆ నుంచి పండుದು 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 ಸುಕ್ಕ రెస ಅದು ಪೋಂಡು. ಎಂಕ್ ರಡ್ಡ್ ತೆತ್ತಿ ಬೇಯ್ಪದಿನ ಬೊಕ್ಕ ಬೀನ್ಸ್ ಸುಕ್ಕ ಬೊಕ್ಕ ನಾಲ್ ಬ್ರೆಡ್ ನಾಲತ್ತು ಮೂಜಿ ಸಾವದು. ಬಾವೆ ಬಾರೆ ಸಖಿ ಏರೆಗ್ ಬೋಡು ಯಾನ್ ಪನ್ಪೆ ಪದ್ಯ. ಆ ಈರ್ ಪನ್ನೆ ಅಲ್ಲ ಲೈವ್ ಇಡವೆ ಅವ ಅಲೆಗಿ ನಮ್ಮ ಆಶಿಂದ ಉಲ್ಲಲ್ಲ ಒಡ್ತಿ ಅಲ್ಲ ಅಲ್ಲ ಅಮ್ಮನ I D ಬರ್ಪಿನಿ ಶೀಲಾವತಿಯಿಂದ. ಸೊ ಆಶಿ ಈರ್ ಶ್ರೀದುರ್ಗಕ್ಕಾಗ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಯಾರು ಪನ್ಪೆರ್ ಅವೆ ಬಾರೆ ಸಖಿ ದಾಂಡ ಬಾರೆ ಸಖಿ ತೆಂಕ್ ಲಾಗ್ ಗೊತ್ತುಜಿ. ಯಾನ್ ಕೇಂಡಿದೆ ಪದ್ಯ ಉಮೇರ್ನ ಜಗದೀಶ್ ಪುತ್ತೂರ್ನ ಪದ್ಯ ಕೇಂಡಿದೆ, ಬಟ್ ಫುಲ್ ಬರ್ಪುಜವು ಪ ಬತ್ತಿಜಿನ ಗೊತ್ತು ಪಣೆ ರೆಡ್ಡೆ ಆಪುಜದೆ. ಬ್ರೆಡ್ ಡಯಟ್ಗೆ ಎಡ್ಡೆನಾ ಕೇನೊಂದುಲ್ಲೆರ್. ಆ್ಯಕ್ಚುಲಿ ಬ್ರೆಡ್ ಡಯಟ್ಗ್ ಪಂದತ್ತು ಬಯ್ಯಡ್ ದಾದನ್ನೆಲ್ಲ ಕಾರ್ಬೋಹೈಡ್ರೇಟ್ ಬೋಡತ್ತ. ಒಂತೆ ಪ್ರೋಟೀನ್, ಒಂತೆ ವೆಜ್, ಒಂತೆ ಕಾರ್ಬೋಹೈಡ್ರೇಟ್, ರೈಸ್ ಬ್ರೆಡ್ ದಾದಲ ಆಪುಂಡು. ಸೊ ಡಿವೈಡೆಡ್ ಬೈ 3 ಪೋರ್ಷನ್ಸ್. ಈಗ ನೀರು ಕುಡಿಯುವುದಿಲ್ಲವೇ ನೀವು? ಕುಡಿತಾ ಇದ್ದೀನಲ್ಲ, ಇದು ನೀರು ನಮ್ಮದು. Thank you so much. ನೀವು ನೀರು ಕುಡಿಯೋದನ್ನು ನೆನ್ಪಿಟ್ಟಿದ್ದೀರಲ್ಲ. ಅಯ್ಯೋ ದೇವರೇ. ಮತ್ತೆ ಹೇಗಿದ್ದೀರಿ? ನಿಮ್ಮದು ಸ್ಟಡಿ ಎಲ್ಲ ಹೇಗೆ ಆಗ್ತಾ ಉಂಟು? ಯಾವಾಗ ಎಕ್ಸಾಮ್ ನಿಮ್ಮದು? ವೇದಾವತಿ ಕದಾನೆ ಬೈಜೇರಿನಿ ಆರು ಲೇಟ್ ಬರ್ಪಿನ ಅಂತ. ಓಕೆ ಓಕೆ. ನಿಕ್ಕಳು ಪೂರ ಇತ್ತ ಪಾತೆರ ಬೊಕ್ಕ ಏರ್ಲ ಜನ ಪಾಪ ಆರು ಪಾತೆರದು ಕುಲ್லுವೆರೆಂಡ. ಸಚಿನ್ ಸಾಚು ಬತ್ತೆರ ಆಂಡ್ ಅಡ್ಡ ಬೂರಿಯೇ ಪನೊಂದುಲ್ಲೆರ್. ಅಣ್ಣ ಅಡ್ಡ ಬೂರಿಯೇ ಅಣ್ಣ ಅಡ್ಡ ಬೂರೊಚ್ಚಿ ಅಣ್ಣ ನಂಕ್ ದಾದೆಕ್ ಅಡ್ಡ ಬೂರು ನಮ. Welcome to live Sachin ಅಣ್ಣ. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಕಟೀಲು ದೇವರ ಸಾಂಗ್ ಹೇಳಿ ಪನೊಂದುಲ್ಲೆರ್. ಮೇರ್ ಪೂರ ಬಲವಲ್ಲ ಕೇನ್ನು ಮಾರ್ರೆ ಅಂಡ. ನವೀನ್ ಅಣ್ಣ ಈರ್ ನೀರು ಬರ್ಪಿನ ತೂಯೆರ್ನ ಜನ ಅಕ್ಲೆಗೊಲ್ಲ ಲೈವ್ ಪಾಡುವೆಂದ ಆಪುನಂದತೆ. ಆ ಕೋಡೆದ ಪಿರಿಂಡ ಗೆಂಡಿದ್ರು ಅವಿನಾಶ್. ಅಷ್ಟಮಿ ನಾಟಕ ತೂತರ ಗೆಂಡಿದ್ರು. ಅವು ಬೈಜ್ಜಿ ದುಬೈಗೆ ಬೈಜ್ಜಿ ದುಬೈಗೆ ಬತ್ತನ ತೂಪೆ ಅವು ಶೋಕುಂಡುಗೆ. ಬೊಕ ಸಚಿನ್ ಅಣ್ಣೆ ದಾದ ಮನಸ್ಸು ಮಂತರಿ. ಆಯ್ತಾ ಎಕ್ಸಾಮ್ ಕೇಳಂದ್ರೆ? ಆಯ್ತು exam. Okay okay okay. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೇನೆ ಸ್ವಲ್ಪ ಮೆಸೇಜ್ ಹಾಕಿ, ನಿಮ್ಮ ಮೆಸೇಜಿನಿಂದ ನಮಗೆ ದುಡ್ಡು ಬರ್ತದೆ. ದುಡ್ಡು ಬರ್ಕೊಂಡು ಎಲ್ಲ ಮಾಡುಜೀರ ಮೆಸೇಜ್. ನಾನು ಬೇರೆ ಪೊಕ್ಕಡ್ದ ಯಾಕೆ ಹಾಸ್ಕೊತೀನಿ. ಇರೇಗ ದಿನಕ್ಕೆ ಏತ್ ನೀರು ಬೋಡಿ ಏನು ಕೇಳೋಲ್ಲ ಎಂಕ್. ಓ ಭಾರಿ ಅಪರೂಪ ಮಿಸ್ಟರ್ 1631 ಸುದೀಪ್ ರಾವ್, ಸುದೀಪ್ ಅನ್ನ welcome to live. ಇರೇಗ ದಿನಕ್ಕೆ ಏತ್ ನೀರು ಬೋಡು ಯಾನ್ ಹೊರ ಇತ್ತೆ ಬೆಚ್ಚ ಮನ್ಪೇದು ಲೈವ್ ಕುಲ್ನಾಗ ಹೊರ ಬೆಚ್ಚ ಮನ್ಪೆ ಏಳ್ನು ತೈವ ಎಮ್ ಎಲ್ ಇಂದೇಟ್ ಐದು ಬೊಕ್ಕ ಅವು ಖಾಲಿ ಅಂಟ ಕುಡರ ಬೆಚ್ಚ ಉಂಪೆ ಬೊಕ್ಕ ಊಟ ಒರಿ ಉಂಡು ಕಾಂಡೆ ಮುಟ್ಟಪ್ಪುಂಡು ಅಂತೆ ಬೆಚ್ಚಪ್ಪುಂಡು. ಸೆಡ್ ಹಾಯ್ ಬಣ್ಣಂದಿಲ್ಲ ದೂರ ಪೋದಿತ್ತಾರೆ ಮಿಸ್ಟರ್ 631. ಭಾರಿ ದಿನ ಹಣ್ಣು ಬರಂದೆ ಇರಿ. ಲೈಕ್ ಕೊಡ್ದೊಂಜಿ ಸಪೋರ್ಟ್ ಮಾಡ್ಪ್ಲೆ, thank you. 34ನೇ like ಇರು ಕೊರಿಯಡ್ಡಾವೆ ಕೊಡ್ತಿದ್ದಾರೆ. ಸರಿತನಕ್ಕೆ ಬರ್ತೀರಾ? ಹಾಯ್ ಅನ್ನ ಬಂದಿಲ್ಲ. ಹಾಯ್ ಸರಿತಕ್ಕ, welcome to live. ಯಾಕಡೆ ಬತ್ತಿತ್ತಾರೆ ಇರು ಸರಿತಕ್ಕ ಬೈದಾರ ಅಂದತೆ. ಹಾಂ okay okay, like ಕೊಡ್ದು ಬರಪಂಡ. ಓಕೆ, ಇವತ್ತು ಆದದ್ದು ಬಣ್ಣದಲ್ಲಿ. ಹೌದಾ? Okay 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 okay. Sachin ಸಾಸು mall ಏತ ಬೋಡಾ ಪುಣಿರೆಗ್ mall is mall no you mall no mall only water. ಪರಡೆ ಸ್ವಾಮಿ ಎನ್ನ ಕೆರಡೆ ನೀವು ಎನ್ನ ಪೆರಡೆ ಪಾರುಡುಂಡು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಾವು ನಮ್ಮ ಸುದೀಪ್ನವರು ಇನ್ನೂ ಲೈಕ್ ಕೊಡಲಿಲ್ಲ. ಕೊಟ್ಟಿದ್ದೀರಿ ಕೊಟ್ಟಿದ್ದೀರಿ, thank you thank you thank you ಸುದೀಪ್ನವರೇ. ದುರ್ಗಕ್ಕ ಬ್ರೋ ಎಂಕ್ ಕಣ್ಣು ಉರಿಯರೆ ಸ್ಟಾರ್ಟ್ ಆಂಡ್ ವಾನಡು ದೀಪೆ ಮೊಬೈಲ್ ತೂಯರೆ ಕಣ್ಣು ಬೇನೆ ಆಪುಂಡು ಬ್ರೋ. ಓಕೆ ಓಕೆ, ನೀ ವಿಡಿಯೋ ಎಡಿಟಿಂಗ್ ಇತ್ತುಂಡು ಇರು ವೈಟ್ ಈ ವಿಡಿಯೋ ಎಡಿಟಿಂಗ್ ಮನ್ಪುಣಿ ಮೊಬೈಲ್ಡೇನಾ ಬಚ್ಚುಂಡು ಬ್ರೋ ಅಂದೆ ಎಂಕ್ಲ ಗೊತ್ತುಂಡಿ ಆಯ್ತಾ ಬಂಗ ಬರ್ತ್ಡೇದ ವಿಡಿಯೋ ಪಾಡ್ದೆ ಪುರ್ಸೋತಿತ್ತಂಡ ತೂಲೆ ಎಲ್ಲೇ ತೂಪೆ ಅವೇ ಇನಿ ನನ್ನ ಜೆಪ್ಪುನಿ ನಾನು ಪುರ್ಸೋತು ಇಜ್ಜಿನಿ ಎಲ್ಲೇ ಅವೇ ಕಾಮೆಂಟ್ ಮಾಡುವೇನು ಫೋಟೋ ಇರ್ನ ಪೂರ ವಿಡಿಯೋ ತೂಂದುಲ್ಲೆ ಮುರಂಡಿದ ಮೂಡೇದೆಲ್ಲ ತೂತೆ ಪೂರ ತೂಪೆ ಆ ಬ್ರೋ ಬಣಂದುಲ್ಲೇರು. ಓಕೆ ವೈಟ್ ಒಂದೇಟ ನಮ್ಮ ಇನ್ಶಾರ್ಟೆಡ್ ಇನ್ಶಾರ್ಟೆಡ್ ಮನ್ಪುಣಿ ಇರು. ಆ ಬ್ರೋ ಮನೆ ತೋರಿಸಿ ಬಂದಿಲ್ಲ, ಮನೆ ತೋರಿಸ್ಲಿಕ್ಕೆ ಆಗೋದಿಲ್ಲ. ಮನೆಯೇ ಮಂತ್ರಾಲಯ ಮನಸ್ಸೇ ದೇವಾಲಯ, ಮನೆ ತೋರಿಸ್ಲಿಕ್ಕೆ ಆಗುದಿಲ್ಲ. ನಾರಾಯಣ್ ಕುಲಾಲ್ ಸಪೋರ್ಟ್ ಮಾಡ್ತಾ ಇದ್ದಾರೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾನ್ ಕೋಡೆ ಪ್ರಚಾರ ಮಲ್ತೆ ಇರು ಬರ್ತಾರ ಬಂಡದು ಇಜ್ಜೆ ಯಾನ್ ಪರ್ಪುಜಿ ಯಾನ್ ನೀರು ಬರ್ಪಿನಿ ಖಾಲಿ ಒಂಜಿ ಅಭ್ಯಾಸ ಆತಿಜಿ ಪಂಡ ಕಂಟಿನ್ಯೂ ಆತಿಜಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಮೇಲೆ ಕೂತ್ಕೊಂಡು ನೋಡ್ತಿದ್ದೀರಾ ಸ್ವಲ್ಪ ಕೆಳಗಿಳಿದು ಬನ್ನಿ. ಹಾಗೆ ಒಂದು ಲೈಕ್ ಬಟನ್ ಒತ್ತಿ, ಒಂದೆರಡು ಮೆಸೇಜ್ ಹಾಕಿ, ಊಟ ಆಯ್ತಾ, ಹೇಗಿದ್ದೀರಾ ಅಂತ ಕೇಳಿ. ಅದರಲ್ಲಿ ತುಂಬ ಮಜಾ ಇರ್ತದೆ. ಮೊಬೈಲ್ ಇನ್ಶಾರ್ಟೆಡ್ ಮಲ್ಪುನಿ ಎಂಕುಲು ಪಾಪದಕುಲು ಮಿಡಲ್ ಕ್ಲಾಸ್ ಅತೆ ಉಂದು ಒಂಜಿ ಮೊಬೈಲ್ ಡಿ ಆವಡು ಮಾತು ಅಂದೆ. ಓಕೆ ದೇವರ ಎಡ್ಡೆ ಪಡಿರೆ ಐನಾತ್ ಬೇಗ ಇರಗ ಮಲ್ಲ ಮೊಬೈಲ್ ಬರ್ಪಿಲ್ಲ ಕಾರ್ಡ್. ಬಟ್ ಯಾನೊಂಜಿ ಕೇಂದ್ರ ಐತುಂಡು ಇರು ಅವು ಪಂಡ ಐಟ್ ಇನ್ ಶಾರ್ಟ್ ಒಂದು ಬರೆದುಪ್ಪುಡತೆ ಅವು ದೆಪ್ಪು ಜರ ಇರ ತುಪ್ಪುಂಡು ಇರ್ನ ವೀಡಿಯೋಡು ಇನ್ ಶಾರ್ಟ್ ಪಂಡದು water mark. Sheelavathi please ಪನ್ನೊಂದಿರ್ದ ಅದೇ ಪ್ಲೀಸ್. ಕೋಡೆ ವ್ಯೂಸ್ 600 ಪ್ಲಸ್ ಆತು ನಂದು ನಂದು ಕೋಡೆ ಮಸ್ತ್ ಜನ ಬೈದಿರು, ಹೊಸ ಹೊಸ ಜನ ಪೂರ ಬೈದಿರು. ಬೊಡ್ಚಂದೆಲ್ಲ ಕೆಲವು ಬತ್ತಿತ್ತ ಪಕ್ಕ ಪಕ್ಕ ರಿಮೂವ್ ಅಂತೇನು. ಅವು ಫ್ರೀ ದೆಪ್ಪರೆ ಆಪುಂಡು ಐಕೆ ಅನ್ ಕೇನ್ ಎರಡ ಗೊತ್ತು ಜಿನ ಪನ್ಕಂದು ಈ ಜಿನ ಯಾನೊಂಜಿ ವೀಡಿಯೋ ಅಂತ ಪಾಡುವ ಆಯ್ತ ಬಗ್ಗೆ ನನ್ನ ಯಾನ್ ಅಂಚೆನೆ ಶುರು ಅನ್ಬೋದು ಗೊತ್ತು ಜನ ಒಂಜಿ ವೀಡಿಯೋ ಅಂತ ಪಾಡೋಡು ಟೈಮ್ ತಿಕ್ಕುಜಿ ಜಿನ ಮಂತ್ ಪಾಡ್ದು ತೋರ್ತು ಐಕೊಂಜಿ ಬೇತೆ ಚಾನೆಲ್ ಮನ್ಪೋಡು ಕ್ರಿಯೇಟರ್ ಗೈಡ್ ಅಂತ ತುಳು ಕ್ರಿಯೇಟರ್ ಗೈಡ್ ಅಂತ. ಡಬ್ಲ್ಯೂ ಎಚ್ ದಾಲ ಇಂಪ್ರೂವ್ಮೆಂಟ್ ಉಂಡಾ? ಅವು ಚುಚೂರು ಬರೊಂದೇ ಉಂಟು ದಿನೋಲ ಇಂಪ್ರೂವ್ಮೆಂಟ್ ಉಂಡ ಕೇಂಡ ಎಂಚಿನ ಮನ್ಪಿನಿ ನಾನು ಅವು 10 ಗಂಟೆ 15 ಗಂಟೆ ಅಂಚೆ ಬರ ಬರ್ಪಿನಿ ಒಂಜಿ ತಿಂಗಳು ಬರಕೇಲ್ನಿ ಬೊಕ್ಕ ಕೆಲವು ಸಲ ದೆಪ್ಪುವೆ ಬ್ರೋ, ಕೆಲವು ಸಲ ಏತೆ ದೆತ್ತುಂಡಲ ಪೋಪುಜಿ ಅತ್ತ ಐಟ್ ಒಂಜಿ ಫ್ರೀ ವೀಡಿಯೋ ತೂಯರುಂಡು ಅವು ಗೊತ್ತುಜ್ಜಿ ಐರೆಗ್ ಗೊತ್ತುಂಡೆ ಫ್ರೀ ವೀಡಿಯೋ ತುಂಡ ಪೋಪುಂಡು ಅವು. ಮೈಸೂರಿನಲ್ಲಿ ಮಲ್ಲಿಗೆ ಹೂವು ಉಂಟಮ್ಮ, ಮಂಗಳೂರಿನಲ್ಲಿ ಬಾರಿ ಕಡಲು ಉಂಟಮ್ಮ, ಕೋಲಾರದಲ್ಲಿ ಚಿನ್ನದ ಗನಿಯೇ ಉಂಟಮ್ಮ, ಈ ಊರಲ್ಲಿ ಏನುಂಟು ನೀನೇ ಹೇಳಮ್ಮ, ಅದು ಶಿವನಿಗೆ ಗೊತ್ತಮ್ಮ, ಆ ಶಿವನಿಗೆ ಗೊತ್ತಮ್ಮ. ಬನ್ನಿ ಬನ್ನಿ ಬನ್ನಿ, ಮೆಸೇಜ್ ಆಗ್ತಾ ಇರಿ, ಮೆಸೇಜ್ ಆಗ್ತಾ ಇರಿ. ಲಕ್ಷ್ಯನ್ ಪೋಯೇನ ಅನ್ಕೆ ಆಯ ಕಡೆ ಪೋತೆ ಮಾರಿದೆ, ಆಯ ನಾಲ್ ಮೆಸೇಜ್ ಮಾಡೋದು ಪೋತೆ ಬೊಕ್ಕ ಬೈಜಿ. ಸುಬ್ರಹ್ಮಣ್ಯ ಅಡಿಗ ಬತ್ತೀರು, ಹಾಯ್ ಅಣ್ಣ, ಎಂಚ ಉಳ್ಳರು? Welcome to live. ಎನ್ನ ಮೋಕೆದ ಸೊಲ್ಮೇಲೆ ಬಣ್ಣದಿಲ್ಲ ಇರೇಗ್ಲ ಎಂಕಲ ಮೋಕೆದ ಸೊಲ್ಬೋಲು. ಬೊಕ್ಕ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ, thank you so much. Subscribe already ಆ ಥರ ನೆನಪು, ಆ ಥರ ಆ ಥರ ಇರು. ದುರ್ಗಕ್ಕ ಗೊತ್ತುಂಟೆ ಬ್ರೋ, ಕೆಲವು ಸಲ ಅಮಸರುಡು ನೆನಪು ಪೂಜಾ ಅಂದ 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 ಅದು ಮಲ್ಲೆಜಿದ ಅಲ್ಲ ಆ ಪೂಜೆ ಎಡದೆತ್ತ ನೆಡ್ಡೆ ಅಂದಾತೆ. ನಾರಾಯಣ ಕುಲ ಅಲ್ಲ ಸೊಲ್ಮೇಲೆ ಬಣ್ಣದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, welcome to live. ಹೇಗಿದ್ದೀರಲ್ಲ, ಹೇಗಿದ್ದೀರಲ್ಲ ನೀವು? ಓಕೆ ಓಕೆ, ರೆಸ್ಟ್ ಮನ್ಪ್ಲೆ ಮಲ್ಲಜ್ಜಿ ಅವೇ ಇನ್ನ ಕೂಡ ಕಾಂಡಲ್ಲ ಲೈವ್ ಉಳ್ಳಂಟತೆ. ಈರೊಂಜಿ ಐಫೋನ್ ದೆತೊನ್ನೆ ಸೋಕು, ಐಫೋನ್ ಡೆಡ್ ಎಡಿಟಿಂಗ್ ಪೂರ ಇರೆಗ್ ಸುಲಭ ಆಪುಂಡು, ಬೊಕ್ಕ ಶೂಟಿಂಗ್ ಎಡಿಟಿಂಗ್ ಪೂರ. ಸುಬ್ರಹ್ಮಣ್ಯ ಮನಸಾಂಡೆಗೆ ಏನಂದ್ರೆ ಎನ್ನ ಮನಸಾಂಡ್ ಅನ್ನ ಇರ್ನಾಡೆ. ಎಂಕ್ ವೆಜಿಟೇಬಲ್ ಬೀನ್ಸ್ ಪಲ್ಯ ಇತ್ತುಂಡು, ಬೊಕ್ಕ ಬ್ರೆಡ್ ಇತ್ತುಂಡು, ಬೊಕ್ಕ ಎಗ್ ಇತ್ತುಂಡು. ದುರ್ಗಕ್ಕನ ಮನೋ ಆಂಡೆ ಇಂದಕೇನೇರು ಇಜ್ಜಿ, ದುರ್ಗಕ್ಕನ ಮನೋ ಆತಿಜಿ. ಒಂತೆ ಸಪೋರ್ಟ್ ಮನ್ಪುಲೆ ಅರೆಗ್ಲ, ವೀಡಿಯೋ ಪೂರ ತೂವೊಂದು ಪ್ಲೆ ಫುಲ್ ಅರ್ನ. ಯಾನ್ ಕೆಲವು ವೀಡಿಯೋ ತೂತೆ, ನನ್ನವರು ತೂವೊಡು ಅಂತೆ. ಸುಬ್ರಹ್ಮಣ್ಯ ಅಡಿಗೆ ಆಂಡ್ ಪನೊಂದುಲ್ಲೆರ್. ಬೊಕ್ಕ ಇತ್ತೆ ಯೂಟ್ಯೂಬ್ ಎಂಚಿನೆ ಚಾಲು ದಿಯರ್ಲ ಆಪುಜಿ, ಚಾಲು ದಿನವರ ಅವು ತನ್ನದಿಗೆ ಬಂದ ಅದುಪ್ಪುಂಡು, ಅವುಲೊಂಜಿ ಪ್ರಾಬ್ಲಮ್. ದುಂಬು ಪೂರ ಚಾಲು ದಿನ ಅವು ಅವಂದೇ ಇತ್ತಿನಿ ಏತುಲ. ಇತ್ತೆ ಬ್ರೇಕ್ ಟೈಮ್ ಬೊಕ್ಕ ಕೂಡ ಪೌಸ್ ಉಂದು ಬರ್ಪುಂಡು ನಡುಟು, ಕಂಟಿನ್ಯೂ ಮನ್ಪೊಡ ಬೊರ್ಚಿ ಅಂದ್ ಕೇಂಡು ಅಂಚ ಪೂರ ಉಪ್ಪುಂಡು. ಅವು ಡ್ಯೂಟಿದ ನಡುಟು ಆಪುಜಿ ಎಂಕ್ಲೆ ತೂಯರೆ. ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ. ಎಂಕ್ಲೆನ ನಸೀಬುಡು ಐಫೋನ್ ಇಜ್ಜಿ ತೋಜೋಡು ಬ್ರೋ ಪಣಂದ್ರೆ ದಾದೆಕ್ಕಿ ಅಂಚದಾಲೆ ಜಿತ್ತ ಕಮ್ಮಿ ಆತನತೆ ಪೂರ. ಒಂಜಿ ಇರು ಪೊಸಾತದೆ ತೊಂದ್ರೆ ಪೋಚಿ, ಒಂತೆ ಸೆಕೆಂಡ್ ಹ್ಯಾಂಡ್ ದಲಕ ಪೂರ ತಿಕ್ಕುಣತೈತೆ, ಒಂತೆ ಯೂಸ್ ಮಂತ್ ಪೂರ ಮಾರುವೆರ್ ಕೆಲವೇರು, ಅವೇನು ಪೂರ ದೇತುಂಡು ದುಂಬುದ. ಒಂತೆ ಒಂಜಿ 13 12 ಅಂಚ ಪೂರ ಬತ್ತಂಡ ಒಂತ ಕಮ್ಮಿಡ್ ತಿಕ್ಕುಂಡು. ಇಜ್ಜಿನ ಸ್ಯಾಮ್ಸಂಗ್ ಎಡ್ಡೆ ಉಂಡು, ತೊಂದರೆ ಇಜ್ಜಿ, ಸ್ಯಾಮ್ಸಂಗ್ ಎಡ್ಡೆ ಆಪುಂಡು. ಬಿಂಕದ ಸಿಂಗಾರಿ ಮೈ ಡೊಂಕಿನ ವಯ್ಯಾರಿ ಒಣದಲ್ಲಿ ಬ್ಯಾಟಾಡು ಉಳ್ಳೇರಿ ಯಾರು ಮನಿ ಪೂಜೆರು ಕುಲೋಂದು ತೂಪಿನ ಆತೆ ಮೆಸೇಜ್ ಪಾಡೊಂದೇ ಪುಳಿಯ ಜಾಸ್ತಿ. ಅಲ್ಲೇ ಇರಡ ರಡ್ಡ್ ಉಂದುಂಡು ಟೊಪ್ಪಿ ಉಂಡು, ರಡ್ಡ್ ನಂಬರ್ ಒಂಜಿ ನಂಬರ್ ಟ್ರೈ ಮನ್ಪುಲೆ. ದುರ್ಗಕ್ಕ ಇರು ತಮ್ಮನೇಲಿ ವೈಟ್ ಎಡಿಟ್ ಮನ್ಪುನಿ ಏನಂದ್ರೆ. ಜಾಜಿ ಪೂತ ರೇಟ್ ದೀದ್ ಓಡೆ ಪೋಪದೆ, ಆಜಿ ಮೂಜಿ ಅಜ್ಜ ದಿಂಡದಾನೆ ಸೋಕುದೆ, ಬೇಜಾರಾದ್ರೆ ಮೋನೆ ನಿನ್ನ ಕಂತದಾನಿದೆ, ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ, ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ, ಓಕೆದ ಸಿಂಗಾರಿ. ಇತ್ತ ಪರಿಸ್ಥಿತಿ ಒಂದು ಟೈಟ್ ಉಂಟು ಬ್ರೋ, ಹಸ್ಬೆಂಡ್ ಒರಿಯೇ ಬೆನ್ನೊಂದು ಬೆನ್ನದು ಆವಡತೆ. ಓ ಅಂದೆ, ಓಕೆ ಓಕೆ, ನೋ ಪ್ರಾಬ್ಲಮ್. ದಾಯ ದಾಯ ಗೊತ್ತುಂಡೈತೆ ಯಾನ್ ದಾಯ ಪಂಡಿ ಬಂಡ ಈ ರೀತಿ ಯೂಟ್ಯೂಬ್ಗೆ ಟೈಮ್ ಕೊರೊಂದುಲ್ಲಾರು, ಹಾರ್ಡ್ ವರ್ಕ್ಲ ಮಂತೊಂದುಲ್ಲಾರು. ಸೊ ನಮ್ಮ ಯೂಟ್ಯೂಬ್ ಕಾಸಿ ಬೊಕ್ ಬತ್ತಿ ಬೊಕ್ಕನೆ ಅಂದಲ ದೆತ್ತೊನು ಎಂದು ಕುಲುಂಡಲ ಅವರ ಪ್ರಾಬ್ಲಮ್ ಆಪುಂಡತೆ. ಅಂಚ ಒಂಜಿ ಬೋಡ್ತಿನ ಇರೆಗ್ ಒಂಜೆ ವಸ್ತುನ ಮೊಬೈಲ್ ಅಟ್ಲೀಸ್ಟ್ ಒಂಜಿ ಮೊಬೈಲ್ ಒಂದೇ ತೊಂಡ ಇರೆಗ್ ಬೊಕ್ಕ ಸುಲಭ ಆಪುಂಡತೆ. ರಡ್ಡ್ ಮೊಬೈಲ್ ಇತ್ತನ ಒಂಜಿ ಸಪೋರ್ಟಿಂಗ್ ಐಡಿಲ ಆಪುಂಡು, ಬೊಕ್ಕ ಇರೆಗ್ ಶೂಟಿಂಗ್ಲ ಆಪುಂಡು, ಬೊಕ್ಕ ಇರೆಗ್ ದಾದಂಡಲ ಸುಲಭ ಆಪುಂಡು ರಡ್ಡ್ ಐಡಿ ರಡ್ಡ್ ಮೊಬೈಲ್ ಇತ್ತಂಡ. ಯಾನ್ ತಮ್ನೇಲ್ ಇನ್ಶಾರ್ಟ್ ಡೇ ಮಲ್ಪುಣು ಬ್ರೋ ಅನ್ನೋದಿಲ್ಲ. ಓ ಅಂದ, ಓಕೆ ಓಕೆ ಓಕೆ. ಅಣ್ಣ ಮೊಬೈಲ್ ಬಂಗ ಆತು ಪೂರ ಅವೇನು ಸೆಟ್ ಮನ್ಪೆರೆ, ಎಂಕಂತೂ ಬಾರಿ ಬಂಗ ಆಪುಂಡು ಮಾರ್ರೆ. ಯಾನ ಪಂಡ ಮೊಬೈಲ್ ಕಲ್ತದಿಜಿ ಅಂಚಾದ್ ಒರ ಅಭ್ಯಾಸ ಅಂಡ ಬೊಕ್ಕ ಸರಿ ಆಪುಂಡು. ಯಾರಿದ್ದೀರಿ ಯಾರಿದ್ದೀರಿ? ಬನ್ನಿ ಬನ್ನಿ ಜನರೇ. ದುರ್ಗಕ್ಕ, ನಾರಾಯಣ್ ಬ್ರೋ ತಮ್ನೇಲ್ ಎಡ್ಡೆ ಇಜ್ಜೆ ಬ್ರೋ ಕೇಂಡೇರು. ತಮ್ನೇಲ್ ಅಂತ ಶೋಕ್ ಆವಡ್ ಪನ್ಪಿರಿ, ಯಾನ್ ತೂತುಜಿ, ಯಾನ್ ವೀಡಿಯೋನೇ ಡೈರೆಕ್ಟ್ ತೂತೆ ಮುರಣಿ. ಒಕ್ಕಡೆ ಏತ್ ಎಡ್ಡೆ ಮಂತನಲ್ಲ 100 200 ಜಾಸ್ತಿ ವ್ಯೂಸ್ ಪೋಪುಜಿ. ಅದು ಸಬ್ಸ್ಕ್ರೈಬರ್ ಒಂದು ಜಾಸ್ತಿ ಅವಡು ಮಸ್ತ್ ಜಾ ಒಂಜಿ 4000 5000 ಆನಗ ಬೊಕ್ಕ ಒಂಜಿ ಮ್ಯಾಕ್ಸಿಮಮ್ 500 ವ್ಯೂಸ್ ಪೂರ ಬರ್ಪುಂಡು. ಅವಿನಾಶ್ ಅನ್ನೆ ಸೂಪ್ರಮ್ ಸೂ ತೂಯರ ಕೇನಂದ್ರೆ ಇಜ್ಜೆ ಅನ್ ತೂತುಜಿ, ಟೈಮ್ ಇಜ್ಜೆ. ಸೂ ಆ್ಯನ್ ಸೂ ಒಂಜಿ ಪಿಕ್ಚರ್ ತೂಯರ ಪೋಂಡ ಮೂಲು ಲೈವ್ ಕ್ಯಾನ್ಸಲ್ ಆಪುಂಡು. ಸೊ ಎಂಕ್ ಪಿಕ್ಚರ್ಡ್ ಕಾಸು ಲಾಸ್ ಆಪುಂಡು, ಲೈವ್ಡ್ ನಂಗೆ ವಾಚ್ ಅವರ್ ಬರ್ಪುಂಡು. ಅಂಚೆ ಒಂಚೂರು ಲೈವ್ ಮಿಸ್ ಮನ್ಪೆರೆ ಚಾನ್ಸ್ ಇಜ್ಜಿ. ಒಂಜಿ ಮೋನೋ ಆಯ್ನೆ ಮುಟ್ಟ ಬೊಕ್ಕ ತೂವೊಡು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಜನರೇ. ಮನದಲ್ಲಿ ಉಂಡು ಮೊಬೈಲ್ ಆಲಂಡ ಬೇತೆ ದೆತ್ತದು ಕೊರ್ಪುಜಿ ಪಂತೇರು, ಏಪಲ ಮೊಬೈಲ್ ಪತ್ತೊಂದಿ ಉಪ್ಪು ಎತ್ತೆ ಐಕ್. ಓ ಅಂದ, ಓಕೆ ಓಕೆ ಓಕೆ. ಉಂದು ಮೊಬೈಲ್ ಆಲಾಂಡ ಬೇತೆ ದೆತ್ತದು ಕೊರ್ಪುಜಿ ಪಂತೇರು, ಏಪಲ ಮೊಬೈಲ್ ಪತ್ತೊಂದೇ ಉಪ್ಪು ಐಕ್ ಅನ್ನೋದು ದಾಯ್ತಾ ಅನ್ಪು ಮಲ್ಲೆ. ಬನ್ನಿ ಮಾತಾಡೋಣ ಮನದಲ್ಲಿ ಅಂದಂದು. ಬನ್ನಿ ಬನ್ನಿ, ಮೇಲಿದ್ದವರು ಕೆಳಗೆ ಬನ್ನಿ. ಇಬ್ಬರು ಬರುವುದಿಲ್ಲ, ಇಬ್ಬರು ಅಲ್ಲಿ ಆಟ ಕಲಿಸ್ತಾ ಇದ್ದಾರಲ್ಲ. ಬಾಕಿ ಬನ್ನಿ, 8 ಮಂದಿ ಇದ್ದಾರೆ, ಅವರು ಬರ್ಬೋದು. ಹಾಯ್ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಪ್ಲೀಸ್ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ಇಲ್ಲದಿದ್ದರೆ ನಾವು ಭಜನೆ ಮಾಡಬೇಕಾಗ್ತದೆ. ಈಗ ನೀವು ಸಪೋರ್ಟ್ ಮಾಡದಿದ್ದರೆ ನಾವು ಭಜನೆ ಮಾಡುತ್ತೇವೆ. ಜಬ್ ಕೊಯ್ ಬಾತ್ ಬಿಗಡ್ ಜೆ ಫನ್ ಕಾಣಿತ್ತೆ ಏರ್ಲಜ್ಜೇಡ. ಗುರುಶೆಟ್ರು ಬತ್ತೇರು. ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನಿಂದು ನಗಿಸುವೆ ಈ ನಿನ್ನನು, ಹಿರುಳಲ್ಲು ಕಾಣುವೆ ಕಿರುನಗೆಯನು, ಹುಚ್ಚೆದ್ದ ಹೊಂಗನಸನು, ಜೊತೆಯಾಗಿ ನಡೆವೆ ನಾ ಮಲೆಯಲು, ಬಿಡದಂತೆ ಹಿಡಿವೆ ಈ ಕೈಯನು, ಜೊತೆಯಾಗಿ ಹಾರಿ ಬರುವೆ, ಬಾನ ಎಲ್ಲೆ ದಾಟಿ ನಲಿವೆ. ಗುರುಶೆಟ್ರೆ ನಮಸ್ತೆ. ಇರು ಬರೇನೇ ನಾನು ಪಂಡಿನ ಆತೇವೆ. Thank you so much ಗುರುಶೆಟ್ರೆ, welcome to live. Shri Durga ನಸೀಬುಡು ಇತ್ತುಂಡು ವೈಟಿ ಸಕ್ಸಸ್ ಆಪುಂಡು ಇಜ್ಜಿನ ಮಲ್ಲೆಜ್ಜಿ, ದೇವೆರ ಲಕ್ ದೇವರ ದೇವೆರ್ ದೀಲಕ ಆಪುಂಡು ಬ್ರೋ, ಎನ್ನ ಪ್ರಯತ್ನ ಯಾನು ಮಲ್ಪುಂಡು. ಎಸ್ ಕರೆಕ್ಟ್, ಸಕ್ಸಸ್ ತಿಕ್ಕುಂಡ ತಿಕ್ಕುಜ ಅವು ಬೊಕ್ಕದ ಪ್ರಶ್ನೆ. ನಮ್ಮ ಪ್ರಯತ್ನ ಬರ್ಪಿನ ಖಂಡಿತ ಬರೋಡು. ಇಜ್ಜಿನ ನೆಂಚ ಸಕ್ಸಸ್ ತಿಕ್ಕೊಂಡದೆ. ಈರ ಹಾರ್ಡ್ ವರ್ಕ್ ಮಂತರ್ದ ಗ್ಯಾರಂಟಿ ಸಕ್ಸಸ್ ತಿಕ್ಕೊಂಡು 100%. ಹಾಯ್ ಗುರು ಬಣಂದುಲೇರು ದುರ್ಗಕ್ಕ, ಗುರು ಶೆಟ್ರು ಮಾಮಿ ಬಣಂದುಲೇರು ಒಕ್ಕ ಎಂಚೊಲ್ಲರು ಮಾತೆಲ್ಲ ಮನಸಾಂಡೆ ಶೆಟ್ರೆ ದಾದೆ ಕಜಿಪು ದಾನೆ ಬಣ್ಣಗ ತಡ ಆಂಡ್. ಹಾಯ್ ನವೀನ್ ಬ್ರೋ ಬಣಂದುಲೇರು ಗುರು ಶೆಟ್ರೆ. ಅಲ್ಲೇ ಬಾಯ್ ಗುಡ್ ನೈಟ್ ಬಣ್ಣದಲ್ಲಿ. ಬಾ ನನ್ನ ಸಂಗೀತ, ಬಾ ಬಾ ನನ್ನ ಸಂಗೀತ ಬಣ್ಣದಲ್ಲಿ. ನಾರಾಯಣ ನಾರಾಯಣ್ ಬ್ರೋ, ಗುರು ಶೆಟ್ರು ಗುಡ್ ನೈಟ್ ಬಣ್ಣದಲ್ಲಿ. ಅದೇ ಅವಸ್ಥೆ ಒಂದು ಬತ್ತೇರು ಪೋಪಿನ ಲೈಕ್ ಕೊಡ್ರೆ ಬತ್ತಿನ ಖಾಲಿ. Okay no problem, thank you so much ಶೆಟ್ರೆ, ಬತ್ತಿನ ಕಾವೆ. ದುರ್ಗಾ ನಾರಾಯಣ್ ಬ್ರೋ ತಮ್ನೇಲು ತೂತಾರೆ ಎಂಚ ಉಂಡು. ಅದು ನಾರಾಯಣ್ ಬ್ರೋ ಪಲ್ಲೆ ತಾರೆಗ್ ತಮ್ನೇಲ್ ಎಂಚ. ಹಾಯ್ ದುರ್ಗಕ್ಕ ಬಣ್ಣದಲ್ಲಿ. ಸಂಪತ್ತನ್ನೇ ಸಂಪತ್ತನ್ನೇ ಬತ್ತೀರು back. Thank you so much ಸಂಪತ್ತನ್ನ. ಯಾನ್ ಎಂಟ್ರಿ ಮನ್ಪುವೆ ಸಂಬಳೋಡು ಕಟ್ಟಾಪು ಬಕ್ಕಾರನ. Welcome back ಸಂಪತ್ತಣ್ಣ, thank you so much ನಿಮ್ಮ ಸಪೋರ್ಟಿಗಾಗಿ. ಇತ್ತ ಭಜನೆ ಮನ್ಪಿನ ಭಜನೆ ಶುರು ಅನ್ಬಿಟ್ಟಿತ್ತೆ ಎಂಕುಲು. ಹಾಯ್ ಸಂಪತ್ ಬ್ರೋ ಬಂದ್ರೆ ದುರ್ಗಕ್ಕ ಪಾಪ ಆರ್ ಕಣ್ಣುವೇನೆ ಪೋಪೆ ಅನುಂತೀರ್ ಮಾರೆ. ಕುಡೋರ ಅವು ಸಾಂಗ್ ಪನ್ಪರ ನವೀನನ್ನ ಓವಿಯೇ ನಗುವ ನಯನನ ಕೋಟೆ ಬುಲ್ತೊಂತರಿ ಬೊರ್ಚಿಂದೀರು ಇರೇಗ್ ಬೋರ್ಡ್ ಅದು ಪನೋಲಿ ಎಂಕ್ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಕೇನ್ ನಕಲು ಬೋರ್ಡ್ ಒಟ್ರಾಸಿ. ಎಡ್ಡೆ ಉಂಡು ತೂವೊಲಿ ಪನೊಂದುಲ್ಲೆರ್. ಈರ್ ಗೀಚುನಿ ಎನ್ನ ಚರಿತ್ರೆನ್. ಇಜ್ಜೆ ಅಂಚದಾಲಿಜ್ಜೆ ಪೊಕ್ಕಡೆ ಕಾಮಿಡಿ. ಯಾನ್ ಪಡ್ದೆ ಪದ್ಯ ಅತ್ತೆ ಅವು ಸಾಂಗ್ ಪ್ಲೀಸ್. ಯಾನ್ ಪಾಡ್ದೆ ಅವ್ವೆ ಓಕೆ ಓಕೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೆಮಾತೇಕೆ ಹೊಸ ಭಾಷೆಯಿದು ರಸಕಾವ್ಯವಿದು ಇದ ಹಾಡಲು ಕವಿ ಬೇಕೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೆಮಾತೇಕೆ. ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನಿಂದು ನಗಿಸುವೆ ಈ ನಿನ್ನನು. ಇರುಳಲ್ಲೂ ಕಾಣುವೆ ಕಿರುನಗೆಯನು, ಕಣ್ಣಲ್ಲಿ ಹುಚ್ಚೆದ್ದ ಒಂಗನಸನು. ಜೊತೆಯಾಗಿ ನಡೆವೆ ನಾ ಮಳೆಯನು, ಬಿಡದಂತೆ ಹಿಡಿವೆ ಈ ಕೈಯನು. ಗೆಳೆಯ ಜೊತೆಗೆ ಹಾರಿ ಬರುವೆ, ಬಾನ ಎಲ್ಲೆ ದಾಟಿ ನಲಿವೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೆಮಾತೇಕೆ. ಈ ರಾತ್ರಿ ಹಾಡೋ ಪಿಸುಮಾತಲಿ ನಾ ಕಂಡೆ ಇನಿದಾದ ಸವಿರಾಗವ. ನೀನಲ್ಲಿ ನಾನಿಲ್ಲಿ ಏಕಾಂತದೆ, ನಾ ಕಂಡೆ ನಮ್ಮದೇ ಹೊಸ ಲೋಕವ. ಈ ಸ್ನೇಹ ತಂದಿದೆ ಎದೆಯಲ್ಲಿ ಎಂದೆಂದು ಹಲಿಸದ ರಂಗೋಲಿ. ಆಸೆ ಹೂವ ಆಸೆ ಕಾದೆ, ನಡೆ ನೀ ಕನಸ ಹೊಸಕಿ ಬಿಡದೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೆಮಾತೇಕೆ. ಹೊಸ ಭಾಷೆಯಿದು ರಸಕಾವ್ಯವಿದು ಇದ ಹಾಡಲು ಕವಿ ಬೇಕೆ. ಲಲಲ್ಲ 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 ಲಾಲ ಲಲಲ್ಲ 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 ಲಾಲ. Thank you so much, thank you. Bye ದುರ್ಗಕ್ಕ, thank you. ಸಂಪತ್ತನ್ನೇ ದುರ್ಗಕ್ಕ ಪಾತಿರು ಜೀರಿ ಪಣದುಲ್ಲೆರ್. Thank you Narayan bro. ದಾದಾಂಡಲ ಚೇಂಜಸ್ ಬೋಡಿತ್ತಿನ ಪಲ್ನೆ ನಾರಾಯಣ್ ಬ್ರೋ ತಮ್ನೇಲ್ಡ್ ಅಂದ ಕಾಮೆಂಟ್ ಪಾಡಿ ಅನ್ನಾರೆ ಗಾವೆ. ಇಜಿನ ಇಮೇಲ್ ಮನ್ಪುಲೆ. ದಾದಾಂಡಲ ಚೇಂಜಸ್ ಇತ್ತಂಡ ದಾಲ ಐಡಿಯಾ ಕೊರ್ರೆತ್ತಿನ ಕೊರ್ಲೆ ಕ್ರಿಯೇಟಿವ್ ಒಂಚೂರು. ಸಂಪತ್ ಯಾನ್ ಪೋಪಿನಿ, ಎಂಕ್ ಕಣ್ಣು ಉರಿಯುಂಡು ಸ್ಟಾರ್ಟ್ ಆದ್ರು. Okay, bye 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 bye. Thank you so much. ಈತ್ ಬರ್ತು ಸಪೋರ್ಟ್ ಬಂತಾರತ್ತೆ, thank you. ಅವೇ ದುರ್ಗಕ್ಕ ಸಂಪತ್ ಬೇಜಾರು ಮಲ್ಪೊಡ್ಚಿ ಅವೆ ಎಲ್ಲ ಬರ್ಪೆ ನವೀನ್ ಬ್ರೋ ಲೈವ್ಗ್ ಅಪ್ಪಗ ಪಾತೆರ್ಗ ಅವೇ ಪಣದುಲ್ಲೆ. ಓಕೆ ಓಕೆ, ಕಾಂಡ ತಿಕ್ಕಗ. ಸಾಂಗ್ ಸೂಪರ್ ಪಣದುಲ್ಲೆ, thank you ದುರ್ಗಕ್ಕ. ಗುರು ಶೆಟ್ರು thank you. Naveen ಅಣ್ಣ ಪಣದುಲ್ಲೆ, thank you. Likhith Raj ಬತ್ತೇರು, hi Likhith Raj, welcome to live. Support ಮನ್ಪ್ಲೆ, like ಕೊರ್ದು. ಏರ್ ಮತ್ತ ಲೈಕ್ ಕೊಡ್ತು ಜರ ಪ್ಲೀಸ್ ಲೈಕ್ ಕೊರ್ಲಿ. ಗುರು ಶೆಟ್ರು ಪದ್ಯಕ್ಕೆ ಬೇಜಾರು ಅಂಡ ಖುಷಿ ಅಂಡ ಕಣ್ಣು ಇಂಚ ಅಂತಿದ್ದೀರಿ. ಸಂಪದನೆ ಅವು ಅವು ಮಲ್ಲೆಜ್ಜಿ ಪಣದುಲ್ಲೆ. ಆವು ಅವು ಮಲ್ಲೆಜ್ಜಿ ನಾ. ಓಕೆ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಲೈವ್ ಕೊಡಿ. ಸಂಪತ್ತನೆ ಮನಸ್ಸು ಮಂತಾರೆ ದಾದೆ ಕಾಜಿ ಪಿರೆಗ್ ಯಾನು ಮಾತಾಡಲಕ್ಕೇನು ಎರಡು ಒಂಜಿ ಕೇಂದಿನ ಹೆಚ್ಚಿ ಈರೆ ಸೀವತ್ ಅಂಚ. ಮಳ್ಳಿ ಮಳ್ಳಿ ಮಿಂಚುಲ್ಲಿ ಊ ಜಾನ ಜಾನ ನಾ ಜಾನ ಊ ಊರು ಪೂರ ಕೆಂಪಾಯ್ತು. ಸಂಪತನ್ನೆ ಪಂಡೆರ ಪೋರನಗ ನೆನೆಪುಜ್ಜ ಪಂಡೆತ ಹೊರಗ ನೆನೆ ಹೊರ ನೆನೆಪುಜ್ಜ ಅಂದ್ ದಾದ ಪಂಡರೀರು ಪಂಡ ಆ ಕೋರಿಯಾ ಎಂಕ್ ನೆನಪುಜ್ಜೆ ಸತ್ಯ ಬೇಜಾರು ಅನ್ಪುಚಾವೆ. ಕೋರಿ ಬಂತಾರ ಮಲ್ಲೇಜ್ ಮಲ್ಲೇಜ್ ಓಕೆ ಪಂತಡ ಓಕೆ. ಇಂತ ನಮ್ಮ ಪಾಪ ನಲ್ಪ 50 ಜನ ಬತ್ತದ ಕಜಿಪುದಾತಂದು ಪನ್ನಗ ಎಂಚಿನ ಮನ್ಪುಂಡು ಹಿಂಗೆ ನೆನಪು ಪಿಚ್ಚಿ ಮರಪೋಪು. ಬನ್ನಿ ಬನ್ನಿ ಸಭೆಗೆ ಬನ್ನಿ ಮಾತಾಡೋಣ. ಹೌದೌದು, ಮೆಸೇಜ್ ಆಗ್ತಾ ಇರಿ, ಎಂತಾದರೂ ನಡೀತದೆ. ಅಂತಾಕ್ಷರಿ ಗೊಬ್ಬುಗನ ಶ್ರೀನಾಥ್ ಒಂಜಿ ಇಜ್ಜಂದೆ ಪ್ರಾಬ್ಲಮ್ ಮಾರ, ಯಾರು ದೂರ ಪೋಯಿರು. ಆ chicken chilli, correct correct correct. Sorry sorry ಅವೇ, I am so sorry, so sorry, ಬೇಜಾರು ಮಲ್ಪೊಡ್ಚಿ. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಕೆಳಗೆ ಬಂದು ಮಾತಾಡಿ. ಒಂದು ಮೆಸೇಜ್ ಹಾಕಿ ಹಾಯ್ ಹೇಳಿ, ಹೇಗಿದ್ದೀರಿ ಕೇಳಿ ಸಾಕು ನಮಗೆ. ಊಟ ಆಯ್ತಾ ಹೇಳಿ, ಕಜಿಪುದಾದ ಹೇಳಿ, ಮತ್ತೆ ನಾವು ಮಾತಾಡ್ತಾ ಇರೋಣ. ಜಬ್ ಕೊಯ್ ಬಾತ್ ಬಿಗಡ್ ಜಾಯೆ ಜಬ್ एक लाइक दे दीजिए, तुम सब्सक्राइब करो मेरा ಚಾನೆಲ್. ಎಂಕ್ ಪನೊಂದುಲ್ಲೆರ್ ಅಂದ ಓಕೆ. ಪ್ರಜ್ವಿತ್ಲ ಬೈಚೆರತ ಪ್ರಜ್ವಿತ್ ಶ್ರೀನಾಥ್ ಪೂರ ಮಿಸ್ಸಿಂಗ್ ಉಲ್ಲೆರ್ ಮಾರೆ ದಾನೆ. जब चांदनी जब तक रात देता है हर कोई साथ तुम मगर ಜಬ್ಬು ಸಾಂಗ್ ಬುರ್ಚಿ ಪೊರ್ಸತ್ ಬಲ್ಲೆ ಅವನದುಲ್ಲೇರು ಪಸತ್ ಒಂಜಿ ರಾಜ ಹಿಂದೂಸ್ತಾನಿದ ಫಂಡೆ ಯಾನು ಇರಿಜ್ಜಾಂಡ್ ಪರದೇಸಿ ಪರದೇಸಿ ಜಾನನ ಇಂದ್. ನನವೇ ಪುನಿ ಇರ್ನ ಸೀರೆ ಪೊಸ ಸೀರೆ ಫಂಡೆನ ಈ ಕಡೆ. ಹಾಂ ಪಂತೆ ಓಕೆ ಓಕೆ. ಮಲ್ಲೆಜ್ಜಿ ಅಂತ ಪಾತೆರ್ಗ ನಮ್ಮ ಪದ್ಯ ಕೇಂಡ ಮಾತ್ರ ಇಜ್ಜಿನ ಪಾತೆರುನು ಸೀದಾ ಬೊಕ್ಕ ಏರ್ಲಜ್ಜಿನಂಡ ಕುಲ ಒಂದು ಹಿಂದಿ ಪದ್ಯ ಪುರ ಪನ್ಪಿನಿ ಗೊತ್ತಿದ್ದೀನಿ. ನಾವು ಪ್ರಾಕ್ಟೀಸ್ ಆಪುನು ಅಂತ ಎಂಚ ಟೈಮ್ ಪಾಸ್ ಲಾಪುನು ಪ್ರಾಕ್ಟೀಸ್ ಲಾಪುನು. ನಾನು ಒಂಜಿ ರಡ್ಡು ಜನ ಬೋರ್ಡ್ ಮಾರೆ ಮೆಸೇಜ್ ಪಾಡ್ರೆ ಏರಂಡಲ್ಲ. ನಮ್ಮ ಶ್ರೀನಾಥ್ ವೈದ್ಯ ಎಡ್ಡೆ ಎತ್ತನು. ಶ್ರೀನಾಥ್ ಕೆಂಡ ಒಲರ ಒಲಂಡಲ ಉಲ್ಲರ ಶ್ರೀನಾಥ್ ಬ್ರೋ ಸಚ್ಚುಲ ಬತ್ತೀರಿ ಸೀದಾ ಪೋಯಿರು ಮಾರೆ. ರಡ್ಡು ಮೂಜಿ ಮೆಸೇಜ್ ಪಾಡ್ದು ಎಲ್ಲರೂ ಎಲ್ಲಿ ಹೋದ್ರೆ ಅಂತ ಗೊತ್ತಾಗುದಿಲ್ಲ ಮಾರೆ. ವೇದಾವತಿ ಅಕ್ಕ ಬತ್ತೇರು, thank you, welcome to live Vedavathi ಅಕ್ಕ. ಇರ್ನ 37ನೇ ಲೈಕ್ ಹತ್ತಿ, ಇರ್ನ 39ನೇ ಲೈಕ್. Welcome to live. ಯಾನ್ ಪಂದಿತ್ತೆ ವೇದಾವತಿ ಅಕ್ಕ ಲೇಟ್ ಬರ್ಪೇರಂತೆ ಬೊಕ್ಕ ಲಾಸ್ಟ್ ಮುಟ್ಟ ಕುಳ್ಳುವೇರಂದು. Thank you so much Vedavathi ಅಕ್ಕ ಬತ್ತದ ಲೈಕ್ ಕೊರಿಯರ್. Welcome to live. ಎಂಚ ಉಳ್ಳಾರು ಸೌಖ್ಯನೆ ಮನಸಾಂಡೆ ರಾಧೆ ಕಜಿಪಿರೆಗ್ 15 ಜನ ಉಳ್ಳಾರು. ನಿಖಿಲ್ ಬತ್ತೀರು, hi Nikhil Salian, welcome to live. ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪ್ಲೆ, thank you so much. The Milgar studio ಬತ್ತೀರು, hi like done ಬಂಡೇರು, thank you Milgar studio, welcome to live. ಹೇಗಿದ್ದೀರಿ ನೀವು? ವನಸಾಂಡ ಅಣ್ಣ ಕೇಳಿದ್ರೆ ಸೌಖ್ಯ ಅಣ್ಣ. ವನಸಾಂಡ ಅಣ್ಣ ಇರ್ನೇ ಆಂಡೆ ಎಂಕ್ ಬ್ರೆಡ್ ಬೊಕ್ಕ ಬೀನ್ಸ್ ಸುಕ್ಕ ಇತ್ತನು ಬೊಕ್ಕ ಎಗ್ ಇತ್ತನು. ವೇದಾವತಿ ಓಕೆ ಬಂಡೇರು, thank you. Vedavathi ಹುಷಾರುಳ್ಳ ಅಣ್ಣ ಬಂದಿದ್ದೇರು, thank you so much, welcome to live. ಮಾತೆರ್ಲ live ಮತ್ತು ಸಪೋರ್ಟ್ ಮನ್ಪುವರ್ ನಿಕುಲು ಬಾರಿ ಬಾರಿ ನಿಕ್ಲೆಗ್ ಹೃದಯದ ದಿಂಜಿನ ಒಂದು ನಮ್ಮ ಸೊಲ್ಮೆಲು. ನಾನು ಲೈಕ್ ಮುಗಿ ಲೈವ್ ಮುಗಿಸಿ ಮ್ಯೂಟ್ ಇಟ್ಟಾಗ ಬಂದಿದ್ರಿ. ನೀವು ಮ್ಯೂಟ್ ಇಟ್ಟಿದ್ದ, ನಾನು ಅದೇನು ಮಾತಾಡೋದಿಲ್ಲ ಇವರು ನಾರಾಯಣ ನಾರಾಯಣ ಅಂತ ಹೇಳಿದ್ರಿ, ನಂತರ ಬಂದಾಯಿತು. ನಾನು ಮತ್ತೆ ಸ್ವಲ್ಪ ಹೊತ್ತು ಚಾಲ ಇಟ್ಟಿದ್ದೆ, ಎಂತ ಅಂತ ಗೊತ್ತಿಲ್ಲ, ಸೌಂಡ್ ಇರಲಿಲ್ಲ, ಮ್ಯೂಟ್ ಅಂತ ಗೊತ್ತಾಗಲಿಲ್ಲ ನನಗೆ. ನಾನು ಚಾಲಿಟ್ಟು ಮತ್ತೆ ಕೆಲಸ ಮಾಡಿದ್ದೆ ಸ್ವಲ್ಪ, ನಂದು ಸಂಜೆ ಅಡಿಗೆ ಮಾಡಲಿಕ್ಕೆ ಇತ್ತು. ಹಾಯ್ ವೇದಾವತಿ ಅಕ್ಕ ಬಣದಲ್ಲಿರು ಕೊರಿಯ ತೂಳೆ ಬಣದಲ್ಲಿರು. ಹಾಂ ತಿಕ್ಕಣ್ ತಿಕ್ಕಣ್ ತಿಕ್ಕಂಡಿ ತಿಕ್ಕಣ. Thanks Nikhil bro. Milgar studio ಕೊನೆಯಲ್ಲಿ 15 ನಿಮಿಷ ಮ್ಯೂಟ್, ಹೌದಾ? Okay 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 okay. ಅದು ಏನಾದರೂ ಉಪಯೋಗ ಉಂಟಾ ಅದರಲ್ಲಿ? ಮ್ಯೂಟಲ್ಲಿದ್ದರೆ ಯಾರು ನೋಡದಿದ್ರು ಏನು ವಾಚರ್ ಬರ್ತದೆ ಅದರಲ್ಲಿ? 1.5 ತಾಸು ಗಂಟಲು ಅರಿದುಕೊಂಡಿದ್ದೆ. ಅದು ನಮಗೆ ಸಂಜೆವರೆಗೆ ಬರಲಿಕ್ಕೆ ಆಗೋದಿಲ್ಲ, ನಮ್ಮ ಡ್ಯೂಟಿ ಇರ್ತಲ್ಲ. ಸೊ ಸೋ ಸಾರಿ ಆಯಿತಾ. ನಾವು ಟೈಮ್ ಸಿಕ್ಕಾದ ನಿಮ್ಮದು ಲೈವ್ ಇದ್ದರೆ ನೋಡ್ತೇವೆ ಅಷ್ಟೇ. ನಾನೊಂದು ಬಿಸಿ ನೀರು ಇಟ್ಟು ಬರ್ತೇನೆ, ಸ್ವಲ್ಪ ಮಾತಾಡಿ. Bad dad Naveen, why are you sitting on a tennis ball? I am not sitting on a tennis ball. I just keeping back side because that will be support my spinal cord, you know, that is why. Otherwise I am getting little pain over there because I sit in the chair 8 to 9 hours per day. Sorry, no more than 10 hours. ಆಗಲ್ಲ, ಕೊನೆಯಲ್ಲಿ ಬಂದದ್ದೇ, ಕೊನೆಯಲ್ಲಿ ಬರದೇ ಇದ್ದವರು ಬಂದು ಹೋಗ್ತಾರಲ್ಲ. ಹೌದಾ? Okay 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 okay. At least like ಕೊಟ್ಟು ಹೋಗ್ತಾರಲ್ಲ ಗೊತ್ತಿದ್ದವರು. ಓಕೆ ಓಕೆ, ತೊಂದರೆ ಇಲ್ಲ, ಎಲ್ಲರಿಗೂ ಸಮಯ ಬರಲಿಕ್ಕೂ ಆಗೋದಿಲ್ಲ. ಹೌದು ಹೌದು ಹೌದು. Bad dad Naveen, why are sitting tennis ball? ಮತ್ತೆ ಜನರಿಗೆ ಕ್ಷಮೆ ಇರಲಿ, ನಮ್ಮದು ಕನ್ನಡ ಅನ್ನ ಬರುವವರಿಗೆ ಕನ್ನಡದಲ್ಲಿ ಮಾತಾಡುವವರು ನಮ್ಮ ಬಳಿ ಮಾತನಾಡ್ಬೋದು. ಹಾಂ ಹೌದೌದು, ಯಾರೆಲ್ಲ ಕನ್ನಡ ಬರ್ತದೆ ಎಲ್ಲರೂ ಮಿಲ್ಗರ್ ಸ್ಟುಡಿಯೋದವರಿಗೆ ಸಪೋರ್ಟ್ ಮಾಡಿ. ಸಂಪತ್ತನ್ನು ಹಾಯ್ ಪಣಂದುಲ್ಲೆರ್ ವೇದೋದಕ್ಕ 41 ಲೈಕ್ ನಾಡೆಣ್ಣ ಇರೇನ ಅರ್ಲ ಬುಡ್ದು ಪಾಡುಜೀರು ಎಂಕುಲು ಪೂರ ಉಲ್ಲ ಪಣೊಂದುಲ್ಲೆರ್. Thank you so much ವೇದವತಿ ಅಕ್ಕ, ನಿಕುಲು ಪೂರ ಉಳ್ಳಾರ್ತೆ ತೂಕ ಟ್ರೈ ಮನ್ಪುಗ ಐವ ಆಪುಣ ಅಂದಾವೆ ಕೋಡೆದಾತ್ ಕುಲ್ಲುಗಾತ ಕೋಡೆದಾತ್ ಪೊರ್ತೆ. ಸುಮಯ ಚಿನ್ನು ಲೈವ್ ಕೈದಾಗಿಲ್ವಾ ಅಂದ್ಕೇನು? ನೀವು ಇನ್ನೊಂದು 1 ಗಂಟೆ ಬಿಟ್ಟು ಬಂದರೂ ಕೈದಾಗುದಿಲ್ಲ. ನಿನ್ನೆ ಸಹ ಹಾಗೆ 3 ಗಂಟೆ ಕೂತಿದ್ದೆ ನಾನು, ವೇದಾವತಿ ಅಕ್ಕ, ಸಂಪತ್ತನ್ನೆಲ್ಲ. ಮಿಲ್ಗರ್ ಸ್ಟುಡಿಯೋ ಆಗಲ್ಲ, ನೀವು ಎದ್ದು ಓದೋದಲ್ಲ, ಅದಕ್ಕೆ ಎಲ್ಲರ ಹತ್ರ ಮಾತಾಡಿ ಅಂದೆ. ಮತ್ತೆ ಅವರು ತುಳುವಲ್ಲಿ ಮಾತಾಡಿದ್ರೆ ನಾನು ಮಂಗ ಆಗುದಲ್ಲ ಅದಕ್ಕೆ. ಹೌದಾ? Okay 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 okay. ಅಲ್ಲ, ನಾನು ಸ್ವಲ್ಪ ಬಿಸಿ ನೀರು ಇಡ್ಲಿಕ್ಕೆ ಹೋಗಿದ್ದು, ಇನ್ನೊಂದ್ಸಲ ಹೋಗ್ಲಿಕ್ಕೆ ಉಂಟು ಥರ್ಮಸಲ್ಲಿ ಹಾಕ್ಕೊಂಡು ಬರಲಿಕ್ಕೆ. ನಮ್ಮದು ಗಂಟಲು ಅರಿತದಲ್ಲ ಮಾತಾಡಿ ಮಾತಾಡಿ, ಏನು ಮಾಡೋದು. ಸಂಪತ್ತನ್ನು ಸ್ಕಿಪ್ ಅನ್ನುತ್ತಿದ್ದಾರೆ. ಕ್ರಿಕೆಟ್ ಗೊಬ್ಬರ ಯಾನು ಅಂಪೈರ್ ಪಣೊಂದುಲ್ಲೆರ್. ಕ್ರಿಕೆಟ್ ಗೊಬ್ಬರ ಭಾರಿ ಇಷ್ಟ ಉಂಡು ಎಂಕ್. ಅಂಡ ಮುಲ್ಪ ಇತ್ತೆ ಪೂರ ಗೊಬ್ಬುಜಿ ಎಂಕುಲು, ದುಂಬು ಗೊಬ್ಬಂತ ಶಾರ್ಜಾ ಉಪ್ಪುನಾಗ ಅಲ್ಪ ಜಾಗ ಪೂರ ಇತ್ತಿನ ಗೊಬ್ಬರೆ. ಇತ್ತೆ ಟೈಮ್ ಲಜ್ಜಿ ಜಾಗ ಲಜ್ಜಿ, ಜೋಕುಲು ಪೂರ ಮಲ್ಲ ಆಯ್ತ ಅಂಚಾದಿ ತಾಪುಜಿ. The ಮಿಲ್ಗರ್ ಸ್ಟುಡಿಯೋ ಹೌದು ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ ಬಂದು ಲೈವಲ್ಲಿ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಮತ್ತು ಯಾರೆಲ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. WH ಆಗುವವರಿಗೆ ಗಂಟಲಿಗೆ ಕೆಲಸವೇ ಅನ್ನೋದಿಲ್ಲ. ಹೌದೌದು. ನಿಮ್ದು ಎಷ್ಟಾಯಿತು? ಆಯ್ತಾ? ಆಗ್ತಾ ಉಂಟಾ? ಎಂತಾಯಿತು? ರಂಜಾನ್ ಬಂದರು. ಹಾಯ್ ರಂಜಾನ್ ರವರೇ, welcome to live. ಹೇಗಿದ್ದೀರಾ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ರಂಜಾನ್. ರಂಜಾನ್ ಲೈಕ್ दीजिए प्लीज़, एक लाइक करो. चैनल को दो, सॉरी, मोबाइल को 2 बार टैप करो, ಲೈಕ್ हो जाएगा. ಇಲ್ಲ, ನಮ್ಮದು ಇನ್ನೂ ತುಂಬ ಇದೆ. ಹೌದಾ? ನಮ್ಮದು ಹಾಗೆ ಸರ್, ಅರ್ಧ ಆಗಿದೆ, ಇನ್ನೂ ಅರ್ಧ ಮಾಡಬೇಕು. ನಿಮ್ಮನ್ನು ಮಂಗ ಹೇಗೆ ಮಾಡೋದು? ಬೀಲ ಎಲ್ಲಿಂದ ತರಲಿ ಒಣದುಲ್ಲೇರು. ಸುಮ ಎಚ್ ಸುಮಕ್ಕ ಒಳ್ಳೆ ಕೌಂಟರ್ ಆಗ್ತಾರೆ ನೋಡಿ ನಿಮ್ಮ ಮಾತಿಗೆ. ನಿಮ್ಮ ಮಿಸ್ಸಿಂಗ್ ರೋಮಿ ಪಣೊಂದುಲ್ಲೆರ್. ಹೌದು, missing Romi, then Romi is there. ಹೌದು, ಇನ್ನೊಲ ಬತ್ತಲ್ ಡಿಮಾಂಡ್ ಕಮ್ಮಿ ಆಪುಜ. ವಾರ ವೀಕೆಂಡ್ ವಿತ್ ರೋಮಿ ನಂಚ ವೀಕೆಂಡ್ ವಿತ್ ರೋಮಿ ನಾನು ಪುದರ್ ಮಾಡೋದ. ಇಷ್ಟು ದಿನ ಕನ್ನಡಿಗರೆಲ್ಲ ಸಪೋರ್ಟ್ ಮಾಡಿ ಅಂತಿದ್ದೆ, ಇಂದು people please do sub my channel, definitely I will return with great comment and support. Yeah sure sure, ನಾವು ಮಾಡ್ತಾ ಇದ್ದೇವೆ ಸಪೋರ್ಟ್ ನಿಮಗೆ. ಎಲ್ಲರೂ ಮಾಡ್ತಾರೆ. ಯಾರಿಗೆಲ್ಲ ಪ್ಲೀಸ್ ಮಿಲ್ಗರ್ ಸ್ಟುಡಿಯೋರವರಿಗೆ ಸಪೋರ್ಟ್ ಮಾಡಿ ಎಲ್ಲರೂ. ನನ್ನದು ನಮಸ್ಕಾರ ಮಿಲ್ಗರ್ ಸ್ಟುಡಿಯೋ ಬಣದಲ್ಲೇರಿ. ನಾರಾಯಣ್ ಬಾಬಾ ಅವರು ಸಪೋರ್ಟ್ ಮಾಡ್ತಾರೆ ನಿಮಗೆ, ಅವ್ರಿಗೊಂದು ಸಬ್ಸ್ಕ್ರೈಬ್ ಕೊಡಿ ಆಯಿತಾ. ಯಾರೆಲ್ಲ ಇದ್ದೀರಿ ಮಿಲ್ಗರ್ ಸ್ಟುಡಿಯೋ ಅವರನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಅವರಿಗೂ ಸಹ ಸಪೋರ್ಟ್ ಮಾಡಿ. ಎಲ್ಲರೂ ಒಂದೇ ದೋಣಿಯಲ್ಲಿ ಮೇಲೆ ಹೋಗ್ತಿದ್ದೇವೆ. ಎಲ್ಲರಿಗೂ ವೈಟಿ ಒಂದು ಕನಸಾಗಿರ್ತದೆ. ಹೌದೌದು ಹೌದು, ಎಲ್ಲರಿಗೂ ಒಂದು ಕನಸು. ಅದನ್ನು ನನಸು ಮಾಡಲಿಕ್ಕೆ ನಾವು ಹಾರ್ಡ್ ವರ್ಕ್ ಮಾಡಲೇಬೇಕಲ್ವಾ. ನಾನಂತೂ ಮಾಡ್ತಾ ಇದ್ದೇನೆ ನೋಡಿ. ರಾತ್ರಿ ಡ್ಯೂಟಿ ಕಳೆದು ಮತ್ತೆ 3 ಗಂಟೆ ಕೂತ್ಕೊಂಡು ಮಾತಾಡೋದಂದರೆ ಅಷ್ಟು ಸುಲಭ ಇಲ್ಲ. ಆದರೆ ಕೆಲವರು ಹೇಳ್ಬೋದು ಇವನಿಗೆ ಕೆಲಸ ಇಲ್ಲ ಅಂತ. ಎಲ್ಲರೂ ಬೆಲೆ ಬೇಕಲ್ಲ ಅಂತ. ಹೌದೌದು, ಎಲ್ಲರೂ ಬೆಲೆ ಬೇಕು. ಮತ್ತೆ ಒಂದು ಅಭ್ಯಾಸ ಆಗ್ತದೆ, ದಿವಸ ಲೈವ್ ಮಾಡಿದರೆ ಖುಷಿ ಆಗ್ತದೆ ಎಲ್ಲರ ಹತ್ರ ಮಾತಾಡಿ ಮಾತಾಡಿ ಅಲ್ಲ. ಸಂಪತ್ತನ್ನ ಹಾಯ್ ಪನೊಂದುಲ್ಲೇರು. ಹಾಯ್ ಸಂಪತ್ತನ್ನೇ, ಬಲೆ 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 ದಾದನ ಮೆಸೇಜ್ ಮಾಡಲಿ ಸಂಪತ್ತನ್ನ. ನಾನೊಂದು ತೀರಾ ನೀನೊಂದು ತೀರಾ, ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ. ನಾನೊಂದು ತೀರಾ ನೀನೊಂದು ತೀರಾ, ಮನಸ್ಸು. ನಾನು ಮಾಡ್ತೇನೆ 1.5 ತಾಸು. ನಮ್ಮ ಕರ್ಮ ವಾಚವರು ಆಗುವುದಿಲ್ಲ, ನಾನು ಬಿಡುವುದಿಲ್ಲ. ಹೌದೌದೌದು, ನಾವು ಮಾಡಲೇಬೇಕು, ಆಗಲಿ ಬಿಡಲಿ, ನಮ್ಮ ಟ್ರೈ ನಾವು ಮಾಡ್ತಾ ಇರಬೇಕು. ಅಂದರೆ ಯಾಕೆಂದರೆ ನಾವೊಂದು ವಿಡಿಯೋ ಹಾಕಿದರೆ ಒಂದು ಜಾಸ್ತಿ ಅಂದರೆ ಒಂದು 100 ಮಂದಿ 200 ಮಂದಿ ನೋಡ್ತಾರೆ, ಅದು 1 ನಿಮಿಷ ನೋಡ್ತಾರೆ ಅಷ್ಟೇ. ಸೊ ನಮಗೆ ಅದು ಒಂದು 20 ಗಂಟೆ ವಾಚಾರು ಬರೋದು ಕಷ್ಟ. ಸೊ ಇಲ್ಲಿ ಲೈವಲ್ಲಿ 10 ಗಂಟೆ 15 ಗಂಟೆ ಬಂದರೆ ಸಾಕು, ಅದು ಹೆಲ್ಪ್ ಆಗ್ತದೆ ದಿವಸ ಆಗಲು ಬಂದರೆ. ಬ್ಯಾಡ್ ಆಡ್, ಅದಕ್ಕೆ ನಾನು ಹೇಳಿದ್ದು ನವೀನನ್ನ ನೀವು ಬೆಂಕಿಯಲ್ಲಿ ಹರಳಿದ ಪ್ರತಿಭೆ ಅಂತ. ಯಾವುದಕ್ಕೆ ಯಾವುದಕ್ಕೆ ಹೇಳಿದ್ದು ನೀವು? ಯಾರೇ ಸಬ್ ಮಾಡಿದರೂ ಕಮೆಂಟ್ ಮಾಡಿ ಆಮೇಲೆ ರಿಟರ್ನ್ ಕೊಡಲಿಕ್ಕೆ ಗೊತ್ತಾಗಬೇಕಲ್ಲ. ಹೌದೌದೌದೌದು. ಎಲ್ಲರೂ ಕಮೆಂಟ್ ಮಾಡುವಾಗ ನಾನು ಅದೇ ಹೇಳುದು, ಈಗಲೇ ಹೋಗಿ ನೋಡಬೇಡಿ, ಚಾನೆಲ್ ಇದ್ದವರು ಈಗಲೇ ಮಾಡಬೇಡಿ, ಅವರ ಇದನ್ನು ನೋಡಿ ಮತ್ತು ಅಲ್ಲಿ ಸರ್ಚ್ ಮಾಡಿ ವಿಡಿಯೋ ನೋಡಿ ಮತ್ತೆ ಕಮೆಂಟ್ ಮಾಡಿ ಆಯಿತಾ, ಇಲ್ಲದಿದ್ದರೆ ಅದು ಹೋಗ್ತದೆ. ಕೊನೆಯ ಪಕ್ಷ ವೈಟಿ ಅವರಿಗೆ ಬೇಜಾರಾದರೂ ಸಾಕು ಮಾರಾಯ, ಹೋಗು ಎಂದು ಡಬ್ಲ್ಯೂ ಎಚ್ ಆಗೋದಿಲ್ಲ, ನಾನೇ ಕೊಡ್ತೇವೆ ಅಂತ. ಹಾಗೆ ಅವರು ಕೊಡಲ್ಲ, ಅವ್ರು ಹೇಳ್ತಾರೆ ನೀನು ಟ್ರೈ ಮಾಡು, ನೀನು ಹಾರ್ಡ್ ವರ್ಕ್ ಮಾಡಿದರೆ ಖಂಡಿತ ಆಗ್ತದೆ ಅಂತಾರೆ ನಿನಗೆ. ನವೀನ್ ಡ್ಯೂಟಿ ಮುಗಿಸಿ ಆಮೇಲೆ ಮತ್ತೆ 3 ಅವರ್ಸ್ ಲೈವ್ ಮಾಡ್ತೀರಾ ಅಲ್ಲ, ಅದಕ್ಕೆ. ಹೌದೌದೌದು ಹೌದು ಸರ್, ನನಗೆ ಬೆಳಿಗ್ಗೆ 8 ಗಂಟೆಯಿಂದ 5, 5:30 ತನಕ ಡ್ಯೂಟಿ ಇರ್ತದೆ, ಅದು ತುಂಬ ಬ್ಯುಸಿ ಇರ್ತದೆ, ಏನು ಅಷ್ಟು ಫ್ರೀ ಸಹ ಇಲ್ಲ ಈಗ. ಮತ್ತು ಅದಾದಮೇಲೆ ಸ್ವಲ್ಪ ಅಡುಗೆ ಮಾಡಬೇಕು, ಸ್ವಲ್ಪ ಜಿಮ್ಮಿಗೆ ಹೋಗಬೇಕು, ನಂತರ ಓಡೋಡಿ ಬಂದು ಲೈವಿಗೆ ಕೂರಬೇಕು, ಎಲ್ಲ ಕೆಲಸ ಟಪ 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 ಅಂತ ಮಾಡಬೇಕಾಗ್ತದೆ ಸಂಜೆಗೆ. The ಮಿಲ್ಗ ಸ್ಟುಡಿಯೋ ಈಗ ವಾಟ್ಸಪ್ ಇದೆಯಾ ಅಂತ ಕೇಳಲ್ಲ, ವೈಟ್ ಇದೆಯಾ ಅಂತಾರೆ ಅಲ್ವಾ, ಚಾನೆಲ್ ಇದೆಯಾ ಅಂತ ಕೇಳ್ತಾರಲ್ಲ. ಹೌದೌದೌದು. ನಾರಾಯಣ ಕುಲಾಲ್ ಶುಭರಾತ್ರಿ ಬಣ್ಣದಲ್ಲಿ. ಓ ಮೇರ್ ಪೋಪಿನ ಅಂದ್ ಮಾರೆ, ಛೇ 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 ಛೇ. ಶುಭರಾತ್ರಿ, ಓಕೆ ಓಕೆ, ಶುಭರಾತ್ರಿ. ಅವ್ರದ್ದು ಟೈಮ್ ಆಯಿತು. ಭಾನು ನಮ್ ಬಂದಿರು ನಿದ್ರಾ ರಾವಲ್ತಿದ್ದಾರೆ మీకు ಬಂದಿರು నాకు నిద్ర రావలేదు. 10 o'clock నిద్ర వస్తాను. Okay, welcome to live Bhanu. Please live like my live and subscribe my channel. Thank you so much. How are you? Where are you? You are from Telugu? Okay. Oh Telugu వచ్చా? తెలుగు వచ్చలేదు, కొంచెం కొంచెం అండర్స్టాండింగ్. The మిల్గర్ స్టూడియో బాను మా సబు చేయండి, నేను రిటర్న్ చేస్తాను. బాను నామ్ the మిల్గర్ స్టూడియో బాను మా సబ్బు చేయండి, నేను రిటర్న్ చేస్తాను. ఓకే. ಅವರದ್ದು ಇದು ಇಲ್ಲ, ಚಾನೆಲ್ ಇಲ್ಲ. Banu, please like my live and please subscribe channel and please support that Milgar studio also. Okay, thank you so much. Are you from? I am from Mangalore, Karnataka. మీరు నా ఛానల్లో వెళ్ళి వీడియో చూడండి, then subscribe మాడండి. ಬಾನು ಓಕೆ ಒಂದೊಂದು, thank you so much. Kudla ಅಂತಲೂ ಮಂಗಳೂರಿಗೆ ಕರೀತಾರಲ್ಲ, ಹೌದು, ಕುಡ್ಲ, ಮ್ಯಾಂಗ್ಳೂರ್, ಮಂಗಳಾಪುರ ಎಲ್ಲ ಹೇಳ್ತಾರೆ. How do you know Telugu ಪಣದಲ್ಲೇರು? I have one of my friend here, that's why. Little little only, not too much. తరువాత సబ్ చేయండి, తరువాత సబ్ చేయండి. Okay okay. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಹೇಗಿದ್ದೀರೆಲ್ಲರೂ? ಲೈವ್ಗೆ ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. Thank you so much. ಸರಿ ಜನರೇ, ಮನದಲ್ಲಿರಿ. Welcome to live. Banu, favourite hero, favourite hero, you know Appu, Puneeth Rajkumar and me, myself. ಯಾವನದಲ್ಲಿ Milga studio from Tollywood, right? No, no, from Tollywood. ರಜಿ ಸಾರಿ, ಚಿರಂಜೀವಿ, ಚಿರಂಜೀವಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಬಂದು ಲೈಕ್ ಕೊಡಿ. Chiranjeevi, Allu Arjun, everyone is like good heroes. Balayya ಅನ್ನಿ ಅಕ್ಕ, ಖುಷಿ ಆಗ್ತಾರೆ. ಬಾಲಯ್ಯ, ಬಾಲಯ್ಯ, you know Balayya? ಯಾರು ಬಾಲಯ್ಯ? ಹೀರೋನಾ? ನನಗೆ ಗೊತ್ತು ಜಿ, ನಾನು ನನಗೆ ಗೊತ್ತಿಲ್ಲ ಸರ್, ನಾನು ಅಷ್ಟು ಪಿಕ್ಚರ್ ಎಲ್ಲ ನೋಡುವುದಿಲ್ಲ. ಅದೆಲ್ಲ ಮುಂಚಿನವ್ರದ್ದು ಸ್ವಲ್ಪ ಹೆಸರೆಲ್ಲ ಗೊತ್ತುಂಟು. ಚಿರಂಜೀವಿ ಅವರು ಇರೋರು. Don't trouble the trouble one, don't double the trouble or what? Don't trouble the trouble. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ವೇದಾವತೆ ಕೊಲ್ಲರದೆ. If you trouble the trouble, trouble troubles you. ಅಯ್ಯೋ, ಟಂಗ್ ಟ್ವಿಸ್ಟ್ ಅಂತಂದರೆ. I am not the trouble, I am the truth. ಬಾಲಯ್ಯನ favourite dialogue ಅದು ಮನದಲ್ಲಿ. ಹೌದು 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 ಹೌದು. ಹಾಂ, ಬಾಲಯ್ಯನ dialogue. Okay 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 okay. Banu, your name is Banu only or is there anything else? ಸಮಯವಿದ್ದಾಗ ವೈಟಿಲಿ ಬಾಲಯ್ಯ ಸೀನ್ಸ್ ನೋಡಿ, ನೀವು ಫಿದಾ ಆಗ್ತೀರಾ. ಹೌದಾ? ಓಕೆ ಓಕೆ, ನನಗೆ ಅಷ್ಟು ಸಮಯ ಇಲ್ಲ. ಇವತ್ತು ರಸಪ್ರಶ್ನೆ ಇಲ್ವಾ ಅಂತ ಕೇಳ್ತಿದ್ದಾರೆ. ರಸಪ್ರಶ್ನೆ ನಾವು ಮಾಡಿಲ್ಲ, ಈಗ ಕೆಲವು ದಿವಸದಿಂದ ಮಾಡ್ತಾ ಇಲ್ಲ. ಯಾಕೆಂದರೆ ಅದು ಬಂದದ್ದೇ ಬರ್ತಾ ಉಂಟು ಅದರಲ್ಲಿ. ಸೊ ಅದು ಕೇಳಿ ಕೇಳಿ ಬೋರ್ ಆಗ್ತದೆ, ಜನರಿಗೂ ಸಹ ಮನಸ್ಸಾಗುವುದಿಲ್ಲ ಮತ್ತೆ ಉತ್ತರ ಕೊಡಲಿಕ್ಕೆ. ಕೊಟ್ಟಿದ್ದನ್ನೇ ಕೊಡುವುದಲ್ಲ. ವೇದಾವತಿ ಡಿ ಕೆನ ಲೈವ್ ಆವೊಂದುಂಡು ಇತ್ತೆ. ಲೈವ್ ಉಡಲಾರ ಇರು. ಓ ವೇದಾವತಿ ಅಕ್ಕ, ಓ ಹಾಗೆ. ಎಂಚಿನ ಮೇರೆ ಲೈವ್ ರೀತಿನ ಗೊತ್ತುಜ್ಜಿ. ಓ ಹಾಗೆ ಸುಮಕ್ಕ ಅವಳು. ನಾನು ಬೀಡಿ ಕಟ್ಟುತ್ತಾ ಇದ್ದೀನಿ ಬಣದಲ್ಲಿ. ಹೌದಾ, ನೀವು ಬೀಡಿ ಕಟ್ಟುತ್ತಿದ್ದೀರಾ? ಓಕೆ ಓಕೆ. ಎಷ್ಟಾಯಿತು ಬೀಡಿ ನಿಮ್ಮದು? ವಾರಕ್ಕೆ ಎಷ್ಟು ಬೀಡಿ ಕಟ್ಟುತ್ತೀರಿ ನೀವು? 1000, 2000, 3000? ವೇದಾವತಿ ಅಕ್ಕ ಇದ್ದೀರಾ, ಹೋದ್ರಾ? ತಾ ಸಂಪತ್ತನ್ನೇ ಪೋಯಿನ ಅಂದದ ಪಿರ. ಓ ಸಂಪತ್ತಣ್ಣ ಕೂ. ಎಲ್ಲರೂ ಕಟ್ಟುತ್ತಾರೆ ಅಂತ ನಾನು ಕಟ್ಟೋದು. ಒಂದೊಂದು ಟೈಮ್ ಪಾಸ್ ಆಪುನತೆ. ಬೊಕ ದಾದ ಇರು ರಾತ್ರಿ ಡಿಜಿನ ಒಂಜ ಯೂಟ್ಯೂಬ್ ತೂದೇ ಕುಲ್ಲೋಡಾವತೆ. ಅಂಡ ಇರೆ ವೀಡಿಯೋ ಎಡಿಟಿಂಗ್ ಪೂರ ಮನ್ಪೆರತ್ರ ಮನ್ಪೊಲಿ. ಇರೆ ಎಂಚ ವೀಡಿಯೋ ಎಡಿಟಿಂಗ್ ಮನ್ಪುನೆ? ಮೊಬೈಲ್ ಮನ್ಪುನೆ? ಈರೆ ಮನ್ಪುನ ಅತ್ತ ಜೋಕುಲು ಮನ್ಪುನೆ? ಸಾರಿ ಅಣ್ಣ, ನಾನು ಲೈವಲ್ಲಿ ಇದ್ದೀನಿ. ಓಕೆ. ಹೌದಾ? ಓಕೆ ಓಕೆ ಓಕೆ. ಅದೇ ನನಗೆ ಒಂದು ಬಂತು ಮೆಸೇಜು. ನಾನು ನೀವು ನಮ್ಮಲ್ಲಿ ಮಾತಾಡ್ತಿದ್ರಿ, ಲೈವಲ್ಲಿ ಹೇಗೆ ಹೋದ್ರಿ ಅಂತ ನೋಡೋದು. Okay okay, no problem, no problem, no problem. ಆಯಿತಾ ಸುಮಕ್ಕ? ಪಾಸ್ಬುಕ್ಕು ಉಂಡು ಅಂಚ ಪಣದಲ್ಲಿ. ಓ ಅಂದೆ. Okay okay okay, no problem. ಜೋಕುಲು ಅತ್ತಿ ಯಾನೆ ಮನ್ಪುಣ ಅಂದೆ. ಇರೇ ಅನ್ಪು ಮೊಬೈಲ್ ಅನ್ಪುಣ ಇನ್ ಶಾರ್ಟೆಡಾ. Thank you ಅಣ್ಣ. ಲೈಕ್ ಲೈಕ್ ಕೊರಿಯಾನ. Thank you ಅಣ್ಣ. ಪಣೊಂದುಲ್ಲೆರ್ ಸುಮಯ ಇನ್ ಶಾರ್ಟ್ ಪಣೊಂದುಲ್ಲೆರ್ ಅಂದೆ. Okay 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 okay, thank you so much. ಬೊಕ ಎಂಚ ಉಳ್ಳಾರು? ಒಣಸಾಡೆ ದಾದೆ ಕಜಿಪು? ಬಲೆ ಬಲೆ ಜನರೇ, ಬಲೆ ಬಲೆ. ಪ್ರಾರಂಭದ ದಿನದಲ್ಲಿ ಹಾಡುತ್ತಿದೆ ಕೋಗಿಲೆ, ನಿನ್ನ ಮನದಾಸೆಯೇನು? ಹಾಡಂತು ಹಾಡು ನಿನ್ನ ಕಂಡಲಿ. ಇರೆಗ್ ಸುಮಕ್ಕಾಗ ದಿನೋಲ ಒಂಜೊಂಜಿ ವೀಡಿಯೋ ಅಂತ ಪಾಡೊಲ್ಲಿ. ಸೀನದ ಪುರ ಒಂಜೊಂಜಿ ಪದ್ಯ ಪಾಡ್ ಪಾಡೋಡು. ದಾಲಾಪುಜಿ. ಒಂಜೊಂಜಿ ಕೋಡಿದ ಒಂಜೊಂಜಿ ಟೈಪ್ ಇರು ವೀಡಿಯೋ ದೆಪ್ಪೊಡು. ಅವರ ನೀರ್ದ ದೆತ್ತಡ, ಅವರ ದೈಕ್ಲೆನ ಪುರ ಅವು ಏತ್ ದಿನೋಲ ಪಾಡ್ಯಾಡ ದಾಲ ಪ್ರಾಬ್ಲಮ್ ಇಜ್ಜಿರಿ. ಬೇತೆ ಬೇತೆನೆ ದೆತ್ತು ಪಾಡ್ಯಾಡ ದಿನೋಲ ಒಂಜೊಂಜಿ ಎಡ್ಡೆ ಪದ್ಯ ಪಾಡ್ದು ಪಾಡೋಡು. ಅಪಗ ಇರೆ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಪಿರಂತೆ ಚಾನ್ಸ್ ಇತ್ತನ್ನ. ವೀಡಿಯೋ ಪೂರ ತೂಪೇರು, ಕೆಲವರು ಲೈಕ್ ಮನ್ಪೇರು, ಸಪೋರ್ಟ್ ಮನ್ಪೇರು. ಯಾಲ ಊರುಡಿತ್ತಿನ ಮಸ್ತ್ ಪಾಡ್ದೆ ಶಾರ್ಟ್ಸ್ ಇತ್ತೆ. ಮೂಲು ಅಂಚಿನ ಶಾರ್ಟ್ಸ್ ಪಾಡ್ಲಕ್ಕ ದಾಲ ಇಜ್ಜಿ. ಮೂಲು ದೊಂಬೆ ಉಪ್ಪುಂಡು ಸಾವು, ದೊಂಬುಲ ಬಿಲ್ಡಿಂಗ್ಲ. ಅವು ಪಚ್ಚ ಪಚ್ಚ ಮರ ಪೂರ ಇತ್ತಿನಲ್ಲ ಏರಿಯಾ ಕಡೆ ತೊಜ್ಪೊಂತಾರತ್ತೆ, ಅವು ಶೋಕ ಆಪುಂಡು. ಸಾಂಗ್ ಎಡ್ಡೆ ಆಪುಜಿಯನ್ನ ಅತ್ತ ಈರ್ ಪನೊಡ್ಚಿ. ಐಟ್ ಇಂಚೆ ಪದ್ಯ ಪಾಡ್ಲೆ ಈರ್. ಈರ್ ಪನ್ಪಿನ ಲೈವ್ ಪನ್ನೆ. ಐಟ್ ಪಾಡ್ನಾಗ ಪದ್ಯ ತಿಕ್ಕೊಂಡತ್ತೆ, ಅವೇನು ಪಾಡಲಿಲ್ಲ. ಶಾರ್ಟ್ಸ್ ಪದ್ಯ ಪಾಡ್ರೆ ಆಪುಂಡು ಓವುಲ, ದಾಲ ಪ್ರಾಬ್ಲಮ್ ಇಜ್ಜಿ. Bad dad, where are you? Are you there? Bad dad ಏರಂದು ಗೊತ್ತಾಯ್ತು ಮಾರ ಎಂಕ್. ಚೌತಿಯ ಶಾರ್ಟ್ಸ್ಗೆ ಅಂದಂದೆ. ಶಾರ್ಟ್ಸ್ಗೆ ಪದ್ಯ ಎಡ್ಡೆ ಎಡ್ಡೆ ಪಾಡ್ಲೆ. ಬೊಕ್ಕ ಒಂಜಿ ನಿಮಿಷದ ಪೂರ ವೀಡಿಯೋ ಅಂತ ಪಾಡ್ಲೆ. ಅವು ಇರೆಗ್ ಎಡ್ಡೆ ರೀಚ್ ಆಪುಂಡು, ವ್ಯೂಸ್ ಬರ್ಪುಂಡು. ಮಸ್ತ್ ವ್ಯೂಸ್ ಇತ್ತಂಡ ಎಡ್ಡೆ ನಮ್ಮ ಚಾನೆಲ್. ಓಲ ವಾಚ್ ಅವರ್ ಬತ್ತಿಜಿಂಡ ಲೈಟ್ ವ್ಯೂಸ್ ಬರ್ಪುಂಡು. ವ್ಯೂಸ್ ಬತ್ತಂಡ ಕೆಲವರು ತೂಪೇರು, ಬೊಕ್ಕ ಚಾನೆಲ್ಗೆ ಪೋಪೇರು, ಒಂಜಿ ಸಪೋರ್ಟ್ ಮನ್ಪೇರು. ಓಕೆ, ಮೊಕ್ಲು ಒಂಚೂರು ಬಂಗಾರ ಪೇರು ಅತ್ತಂದು ಕೆಲವರು ಒಂಜಿ ಫೀಲಿಂಗ್ ಆಪುಂಡು, ಸಪೋರ್ಟ್ ಮನ್ಪೇರು. ಎಂಕ್ಲೆ ಪೂರ ತಿಕ್ಕುಜಿ ಮೂಲು ಶಾರ್ಟ್ಸ್ ಪಾಡ್ರೆ. ಅಂಚಾದ್ ಇಜಿನ ಯಾನ್ ಪಾಡೊಂದಿತ್ತೆ. ಊರುಡು ಮಸ್ತ್ ಪಾಡ್ದಿತ್ತೆ ಶಾರ್ಟ್ಸ್. ಪಾಡುವೆ ಓರೋರ ಅವನೊಂದು ಅಂದಂಡ. ಯಾನ್ ತೂವೊಡಿ, ಟೈಮ್ ಇಜ್ಜಿ. ಇರ್ನ ಪ್ಲೇ ಲಿಸ್ಟ್ ತೂ, ಪ್ಲೇ ಲಿಸ್ಟ್ ಉಂಡೆ ಇರ್ನೆಟ್. ಪ್ಲೇ ಲಿಸ್ಟ್ ಮಂತದಾರ ವಿಡಿಯೋದ, ಶಾರ್ಟ್ಸ್ದ, ಬೊಕ್ಕ ಲೈವ್ದ ಪೂರ. ಅವು ಮನ್ಪೊಡಿ ಪ್ಲೇ ಲಿಸ್ಟ್ ಮಂತ ಡೆಡ್ ನಮಕ್ ಚಾಲು ದಿಯರ ಪೂರ ಆಪುಂಡು ಸಪೋರ್ಟ್ ಮನ್ಪೆರೆ. ರಾತ್ರಿ ಜೆಪ್ಪುನಗಲ ಒಂಜಿ ಐಡಿ ಇಡಿ ಚಾಲು ದೀವೊಲಿ ಅಂಚ ವಿಡಿಯೋ ಮಂತ್ ಪಾಡ ಎಂಚ ಮನ್ಪುನೊಂದು ಪ್ಲೇ ಲಿಸ್ಟ್ ಎಂಚ ಮಲ್ಪುನಿ ಪಂಡ ಪಾಡೋಡ ವಿಡಿಯೋಡು. ಯಕ್ಷಗಾನದ ಒಂಜಿ ಉಂಡು ಪ್ಲೇ ಲಿಸ್ಟ್ ಪನೊಂದುಲ್ಲೆರ್. ಓ ಅಂದೆ, ಓಕೆ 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 ಓಕೆ. ತೂಪೆ ಟ್ರೈ ಮನ್ಪುವೆ. ಅಂಚನೆ ವೀಡಿಯೋದೆಲ್ಲ ಮನ್ಪುಲೆ. ಈ 5 ನಿಮಿಷದ ವೀಡಿಯೋ ಪೂರ ಮನ್ಪುವರತ್ತೆ ಕೊಟ್ಟಿಗೆದ ಆಯ್ತಾ ಒಂದೇ ಪೂರ ಅವೇನು ಪೂರ ಒಂಜೇ ಪ್ಲೇ ಲಿಸ್ಟ್ ಹಿಡ್ದಿಲೆ. ಬೊಕ್ಕ ಶಾರ್ಟ್ಸ್ನ ಪೂರ ಒಂಜೇ ಪ್ಲೇ ಲಿಸ್ಟ್ ಹಿಡ್ದಿಲೆ. ಬೊಕ್ಕ ಲೈವ್ನ ಪೂರ ಒಂಜೇ ಪ್ಲೇ ಲಿಸ್ಟ್ ಹಿಡ್ದಿಲೆ. ಅವು ಇರ್ ಸೇವ್ ಮನ್ಪರತ್ತೆ ಅಪಗ. ಅಪಗ ಎಂಜಿನ ಆಪುಂಡು ಗೊತ್ತಿಲ್ಲ ಬತ್ತಿನಕ್ಲೆಗ್ ಇತ್ತೆರೆಗ್ ಸಪೋರ್ಟ್ ಮನ್ಪರತ್ತಂಡ ಒಂಜಿ ಪ್ಲೇ ಲಿಸ್ಟ್ ಆಲ್ ಕೊರ್ದು ಬುಡ್ದು ದೀ ಎಡ್ಡ ಸೈಡ್ ಅವಳು ದೀದು ಅವಳು ಚಾಲ ಒಂದು ಉಪ್ಪುಂಡು ಅಂಚ ಅಪಗ ಇರೇ ಸಪೋರ್ಟ್ ಆಪುಂಡು. ಆ ಪನೊಂದುಲ್ಲೆರ್ ಇರೆಗ್ ಗೊತ್ತುಪ್ಪು ಅಂಡಲ ಯಾನ್ ಪಂಡಿನ ಆತೆ. ಬೇಜಾರು ಮನ್ಪೊಚ್ಚಿ. ಹಸಿರು ಹೂವ ಮುಡಿದು ಶಕುನಿಗಳ ನೂರು ತಂತ್ರವಿಹುದು. ಬೇಜಾರಿಜ್ಜಿ. ಓಕೆ ಓಕೆ ಅಕ್ಕ, ಓಕೆ ಅಕ್ಕ. 12 ಉಂಡು ಮಿತ್ತು ಪನೊಂದುಲ್ಲೆರ್. ಅವು ರಡ್ಡ್ ಎನ್ನ ಉಂಡಿ ಜೋಕುಲು. ಬೊಕ್ಕ ಎನ್ಮ ಉಲ್ಲೆರ್ ಅಕುಲು ಏರ್ಲ ಮನಿಪುಜೆರ್ ದಾದನ್ ಗೊತ್ತು ಜೆಂಕ್ಲ ಅವ್ವೇ ಪ್ರಾಬ್ಲಮ್. ಎರಡ ಮೆಸೇಜ್ ಪಾಡಿಡ ಖುಷಿ ಆಪುಂಡು ಒಂಜಿ. ಅಂಡ ಸಪೋರ್ಟ್ ಮಂತೊಂದುಲ್ಲೆರ್ ಮಲ್ಲೆಜ್ಜಿ. ಎನ್ನ ರಡ್ಡ್ ಜೋಕುಲು ಸಪೋರ್ಟ್ ಮಂತೊಂದುಲ್ಲ ಸೈಡ್ ಆರ್ಟ್ ಬರ್ಪುಂಡತೆ ಅವ್ವೇ. ಸಿಕ್ಕಿದಿರಿ ಕೈಯೊಳಗೆ ನಾನೊಂದು ತೀರಾ ನೀನೊಂದು ತೀರಾ, ನಾನೊಂದು ತೀರಾ ನೀನೊಂದು ತೀರಾ, ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ. ಒಂಜಿ ಆನೊಂಜಿ ಪೊನ್ನ ಇಜ್ಜೆ ಪೊಕ್ಕಡೆ ಯಾನ್ ಮುಲ್ತ ಎನ್ನ ರಡ್ಡ ಐಡಿ ಉಂಡತೆ ಅವೇನು ಪನ್ಪಿನಿ ಎಂಕ್ ಒಂಜಿ ಪೊಣ್ಣು ಮಾತ್ರೆ. ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ, ಹೂವು ಚೆಲುವಾಗಿ ಹರಳಿ ದುಂಬಿಸೆಲೆಯೋದು ಸಹಜ, ಎನ್ನು ಸೊಗಸಾಗಿ ಬೆಳೆದು ಗಂಡು ಬಯಸುವುದು ಸಹಜ, ಈಗೇಕೆ ನಿನಗೆ ಏಕಾಂಗಿ ಬದುಕು, ಈಗೇಕೆ ನಿನಗೆ ಏಕಾಂಗಿ ಬದುಕು, ಸಂಗಾತಿರದೆ ಬಾಲೆಲ್ಲ ಬರಿದು. ಯಾನ ಪೊಕ್ಕಡೆ ಬನ್ನಿ ನಾ ಓಕೆ ಅಂದೆ ಓಕೆ. ನಾನೊಂದು ತೀರಾ ನೀನೊಂದು ತೀರಾ, ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ, ಭೂಮಿ ಆಕಾಶ ಸೇರಿ ಕಲೆತು ಕೂಡೋದು ಉಂಟೆ, ಕಡಲು ತಾನಾಗಿ ಹರಿದು ನದಿಗೆ ಸೇರೋದು ಉಂಟೆ, ಚೂರಾದ ಹೃದಯ ಮತ್ತೊಮ್ಮೆ ಮಿಡಿದು, ಚೂರಾದ ಹೃದಯ ಮತ್ತೊಮ್ಮೆ ಮಿಡಿದು, ಜೀವಂತ ಬದುಕೆ ಸಂಬಂಧ ತರದು. ಎಲ್ಲ ಪೋಪೆ. Okay okay, bye bye. Thank you so much ಸುಮಕ್ಕ, support ಮಂತಿನಕ್. ಬಾನು ನಮ್ಮ what you do ಪನೊಂದುಲ್ಲೇರು. I am working in one company Banu. ನಾನೊಂದು ತೀರಾ ನೀನೊಂದು ತೀರಾ, ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ. What you do Banu? Are you working or studying? Bye ಸುಮಕ್ಕ, thank you so much support ಮಂತಿನೇಕ್. Like minus. ಪ್ರೇಮವೇ ಬೇಲಿದ ಮಾತಿದು, ನಿನ್ನ ಚಿಂತೆಯಲ್ಲಿ ಬಾಳಬಾರದು, ನಿನ್ನ ಮೂಲದಲ್ಲಿ ತಿರಬಾರದು, ಪ್ರೀತಿ ಮಾಡಬಾರದು, ಮಾಡಿದರು ಎದರಬಾರದು. ಅನಾಕಲಿ. ಶಕುನಿಗಳ ನೂರು ತಂತ್ರವಿಹುದು. ತ್ರಿಷಾ ಕುಲಾಲ್ ಸೂಪರ್ ಲೈವ್ ಪಣಂದುಲ್ಲಲು. Hi Trisha, welcome to live. ಹೇಗಿದ್ದೀರಿ? ಎಲ್ಲಿ ಹೋಗಿದ್ದಾರೆ? ಸ್ವಲ್ಪ ಬೇಗ ಬೇಗ ಮೆಸೇಜ್ ಹಾಕಿ, ಸ್ವಲ್ಪ ಜಾಸ್ತಿ ಎಲ್ಲರೂ ಸೇರಿ ಮೆಸೇಜ್ ಹಾಕಿ, ಸ್ವಲ್ಪ ಸಪೋರ್ಟ್ ಮಾಡಿ ಎಲ್ಲರೂ ಸೇರಿ. ಒಂದೇ ಮೆಸೇಜ್ ಪಾಡೊಂದು ಉಪ್ಪು ಚಂಚ ಬೇತೆ ಬೇತೆ ಪಾಡೋಡು ದಾದನ್ನಲ ಒಂಜೆಟೆ ಪಾಡು ಅಮ್ಮಡಲ ಪಾಡ್ರೆ ಮನಂತೆ. ಹಲೋ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. दिल को मेरे दिल दीवाना ना जाने कब हो गया. ಮಲ್ಲೆ ಜೇರ್ಲ ಅಪ್ಪನ ಪಾತೆರ್ನ ಡ್ರೆಸ್. ये पगला है, समझाने को समझे ना. दुनिया मांगे अपनी मुरादे, मैं तो मांगू साजन रहे सलामत मेरे सजना और सजन के आंगन. इसके सिवा दिल रब से कुछ भी चाहे ना. ये पगला है, समझाने को समझे ना. जी चाहे बन जाऊं. ಓಂ, ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡ್ತಾ ಇದ್ದೀರಾ, ಮೆಸೇಜ್ ಹಾಕಿ. ಆಜಿ ಜನ ಉಳ್ಳೇರಿ ಎಲ್ಲ ಪಾತಿರ್ಜೇರು. IT ಎನ್ನ ರಡ್ಡ್ ಐಡಿ ಉಂಡು, ರಡ್ಡು ಜನ ಪಾತೆರಿ ಇರ್ತ ಅವೇ ಕುಲಾಲ್ ದುಬೈ ಅಲ್ಲ, ದುಬೈ ಕುಲಾಲ್ಲ. ಇತ್ತ ವರ್ಮ ಜನ ಉಳ್ಳೇರು ಎಲ್ಲ ಪಾತಿರ್ಜೇರು. ದಾನೆ ಮಣಿಪಿಜೇರು? 10 ಜನ ಉಳ್ಳೇರು, ಮಣಿಪಿಜೇರು ದಾನೆ? ಪಾತಿರ್ಲೆ ಪಾತಿರ್ಲೆ. ನನ್ನ ನಮ್ಮ ಭಜನೆ ಪನ್ಕ. सावन का महीना, पवन करे शोर. ಸುಶಾಂತ್ ಹಲೋ ಪಣೊಂದುಲ್ಲೆರ್. ಹಾಯ್ ಸುಶಾಂತ್ ಬ್ರೋ, ಎಂಚೊಲ್ಲರ್? Welcome to live. ಒನಸಾಂಡೆ ದಾದೆ ಕಜಿಪು? अरे बाबा, शोर नहीं, शोर शोर. पवन करे शोर, सावन का महीना, ರಾಮ ಗಜಾನ. ಹಲೋ ಸುಶಾಂತ್ ಮಾಮು ಪಣೊಂದುಲ್ಲೆರ್ ತ್ರಿಷಾ ಕುಲಾಲ್. Welcome to live. ಏರ್ ಮತ್ತೆ ಲೈಕ್ ಕೊಡ್ತಿದ್ದಾರಾ? ಪ್ಲೀಸ್ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಸಬ್ಸ್ಕ್ರೈಬ್ ಮನ್ಪಂದಾಗ್ಲು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆ, ಎಂಚೊಲ್ಲರು ಪೂರೆಲ್ಲ? ವನಸಾಂಡ ದಾದ ಕಜಿಪುಂದ್ಲ ಪನ್ನೆ ಬೊಕ್ಕ. ವನಸಾಂಡಿ ಏತು ಇಲ್ಲಡು ಉಲ್ಲೆ ತ್ರಿಷನಕ್ಲೆನ? ಇತ್ತೆ ಇಲ್ಲಡು ಉಲ್ಲೆ ತ್ರಿಷನಕ್ಲೆನ ಅಂದ. Okay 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 okay. ಇಲ್ಲಲು ಉಲ್ಲೆರ ಇರು. ಓಕೆ ಓಕೆ ಓಕೆ. ದಾದೆ ಕಜಿಪು? ಇರೇನ ವಂಡ ವನಸು ಎನ್ನ ವನಸಾಂಡೆ, ಎನ್ನ ವನಸಾಂಡೆ. ಎನ್ನ ಬೀನ್ಸ್ ಸುಕ್ಕ ಪ್ಲಸ್ ಬ್ರೆಡ್, ಎಗ್ ಎಲ್ಲ ಇದೆ. ದಾಸು ಬತ್ತೀರ? ಹಾಯ್ ದಾಸು are, welcome to live. ಎಂಚೊಲ್ಲರು? ಊಟ ಆಯ್ತಾ ಕೇಳೋದಿಲ್ಲ. ಹೌದು, ನಮ್ಮದು ಊಟ ಆಯಿತು, ನಿಮ್ಮದು ಊಟ ಆಯ್ತಾ? ಎಂತ ಇವತ್ತು ಲೇಟ್ ಆಯ್ತಾ ನೀವು ಬರುವಾಗ? ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಹೇಗಿದ್ದೀರಾ ಮತ್ತೆ? ಹೇಗಿತ್ತು ಇವತ್ತಿನ ದಿವಸ? ಕೆಲಸ ಜೋರಿತ್ತಾ? ಆರಾಮಿದ್ದೀರಾ? ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಇನ್ನೊಂದು ನಾವು ಇನ್ನೊಂದು ಸ್ವಲ್ಪ ಹೊತ್ತು ಇದ್ದು ಮತ್ತೆ ಹೋಗೋದು. ಸೊ ಇನ್ನೊಂದು ಅರ್ಧ ಗಂಟೆ, ಅರ್ಧ ಗಂಟೆ. ಯಾರಾದರೂ ಬಂತು ಬರ್ತಾರೆ, ಇಲ್ಲಾಂದರೆ ಹೀಗೆ ಭಜನೆ ಮಾಡೋದು ನಾವು. ಎಸ್ ಬ್ರೋ, ವೈಫ್ ಜೊತೆ ಇದ್ದೇನೆ. ಹೌದಾ? Okay okay okay, no problem. Thank you so much support ಮಾಡೋದಕ್ಕೆ. नो दोस्ती हम नहीं छोड़ेंगे, छोड़ेंगे हम मगर ये प्यार ना तोड़ेंगे. ये दोस्ती हम नहीं छोड़ेंगे. Super live, thank you, thank you. Welcome to live. Thank you, thank you. నీకు చెప్పారే జయతోడు చెప్పు నీకు. త్రిష కంటే చెప్పారే. ಎಷ್ಟು ಗಂಟೆಗೆ ಮಲಗುವುದು ತ್ರಿಷಾ ಕುಲಾಲ್? ನಿದ್ರೆ ಬರಲ್ವಾ? ಶಾಲೆಗೆ ಹೋಗ್ಲಿಕ್ಕಿಲ್ವಾ ನಾಳೆ? ಎಂಕುಲು ಜೆಪ್ಪುನು ಇತ್ತೆ. Okay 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 okay. ಜೆಪ್ಪಡು ಜೆಪ್ಪುಲೆ, ತೊಂದರೆ ಇಜ್ಜಿ. ಕೇನುವ. ಬಾಲದಾರಿಯಲ್ಲಿ ಸೂರ್ಯ ಓಡಿ ಬಂದ, ನಿನ್ನ ನೋಡಿ ಬಂದ. ನನಗು ಬೇಡ ಎಂದ, ಬೆಳಕು ತಾರಿನಿಂದ ಆತಿಯಾಯ್ತು ಮೂಡು ನನ್ನ ಪುಟ್ಟ ಕಂದ, ನನ್ನ ಪುಟ್ಟ ಕಂದ. ಬಂದ್ ಮಲ್ಪುಲೆ ಪತ್ತೊಂಜಿ ಆಂಡ್ ಏರ್ಲ ಇಜ್ಜೆರತ್ತ. ಹಾಂ, ಪತ್ತೊಂಜಿ ಆಂಡ್, ಪತ್ತೊಂಜಿ ಆಂಡ ಒರಂಬರೆ ಪತ್ತು ಪತ್ತೊಂಜಿ. ಓಕೆ, ಅದೊಂಜಿ ಅರ್ಧ ಗಂಟೆ ಆಂಡ್. ಬೊಕ್ಕ ಅವು ಇತ್ತ ಪಂಡ ಐಕತ್ ಕೆಲವರು ಬತ್ತ ತೂವೊಂದು ಪೋಪೆರ್, ಅಂಚ ವ್ಯೂಸ್ ಬರ್ಪುಂಡು. ಪಾತೆರ ಏರ್ಲ ಇಜ್ಜೆಡ್ಡಲ ಜನ ತೂದು ಪೋಪೆರ್, ಏರ್ ಬೈದೇರು ದಾದ ತೂಕ ದಾದ ಮಂತೊಂದುಲ್ಲೆರ್ ತೂದು ಪೋಪೆರ್. ಐಕೆ ಅನುಕೂಲ ಒಂದು ಪದ್ಯ ಪೂರ ಪನ್ಪಿನ ಅಪಗ ವ್ಯೂಸ್ ಆಪುಂಡದ. There is something. ನಲಿವ ಗುಲಾಬಿ ಹೂವೆ, ಮುಗಿಲ ಮೇಲೇರಿ ನಗುವೆ, ನಿನಗೆ ನನ್ನಲ್ಲಿ ಒಲವೋ, ಅರಿಯೇ ನನ್ನಲ್ಲಿ ಛಲವೋ, ನಗುವ ಗುಲಾಬಿ ಹೂವೆ, ಛಲವೋ. ನೋಡಿಯಂತೆ ನನಗೋ ಮನಸಾಡಿಯಂತೆ ನೋಡಿಯಂತೆ ಒಲವಿನ ಶಿಲೆಯಲ್ಲಿ ದೊರೆಯುತ್ತ ಮರೆದೆ, ಹಿಂದೇಕೆ ದೂರಾದೆ, ಹೀಗೇಕೆ ಮರೆಯಾದೆ? ನಲಿವ ಗುಲಾಬಿ ಹೂವೆ, ಮುಗಿಲ ಮೇಲೇರಿ ನಗುವೆ, ನನಗೆ ನಿನ್ನಲ್ಲಿ ಒಲವೋ, ಹರಿಯೇ ನನ್ನಲ್ಲಿ ಛಲವೋ, ನಲಿವ ಗುಲಾಬಿ ಹೂವೆ, ಒಲವೋ. ಉನದೇ ತಂಗಾಳಿಯಂತೆ, ಸಂಗೀತದಂತೆ, ಉನದೇ ತಂಗಾಳಿಯಂತೆ, ಸಂಗೀತದಂತೆ ಒಲವಿನ. ಗುಲಾಬಿ ಹೂವೆ, ಮುಗಿಲ ಮೇಲೇರಿ ನಗುವೆ, ನಿನಗೆ ನನ್ನಲ್ಲಿ ಒಲವೋ, ಹರಿಯೇ ನನ್ನಲ್ಲಿ ಛಲವೋ, ನಲಿವ ಗುಲಾಬಿ ಹೂವೆ, ನಗಿನು. ಮುದ್ದಕ್ಕ ಬರ್ತೀರಿ. ಹಾಯ್ ಮುದ್ದಕ್ಕ, welcome to live. Like ಕೊರಿಯೇ. Good night ಅನ್ನ. ಓ ದೇವರೇ, ಹಾಯ್ ಅನ್ನ, ಗುಡ್ ನೈಟ್ ಅನ್ನದ ಅದೇ ಎಂಥದ್ದು ಇದು ನಿಮ್ಮದು ಅವಸ್ಥೆ? ಜ್ವರ ಕಮ್ಮಿ ಆಗಿದೆಯಾ? ಹೇಗಿದ್ದೀರಿ ಮತ್ತೆ? ಮಾತ್ರೆ ತಗೊಂಡಿದ್ದೀರಾ? ನಾನು ಯಾರು ಇಲ್ಲಲ್ಲ ಮಾತಾಡಲಿಕ್ಕೆ ಅಂತ ಹಾಗೆ ಒಂದು ತಮ್ನೇಲ್ ಮಾಡಿದ್ದು ಕೂತ್ಕೊಂಡು ಇವತ್ತಿನ ಲೈವಿಗೆ ಹಾಕ್ಲಿಕ್ಕೆ. ರೋಷನ್ ಜೇಸು ಬತ್ತೇರು. ಹಾಯ್ ನವೀನ್ ಅಣ್ಣ, ಉಳ್ಳ ಎಂಚ ಉಳ್ಳರು? ಯಾನ್ ಮ್ಯಾಂಗ್ಳೂರ್ದು ಬೊಕ್ಕ ಇರ್ನ ನೇಟಿವ್ ಒಲ್ಪ. ಇರ್ನ ಲೈವ್ ತೂಯೆ ಖುಷಿ ಆಂಡ್, ಸೊ ಮೆಸೇಜ್ ಮಲ್ತೆ. ಫಸ್ಟ್ ಟೈಮು ಮಲ್ತೊಂದುಲ್ಲೆ. ಓಕೆ ರೋಷನ್ ಬ್ರೋ, ಇರು ಎಕಡೆ ಒಂಜಿ ಲೈವ್ ಇಡ್ತಾರ ಈರೇನಾತ್ ಬೇತನ ಗೊತ್ತುಜ್ಜಿ. ಓಕೆ, ಆರ್ಲ ಸಬ್ಸ್ಕ್ರೈಬ್ ಮಲ್ತೆ ಬಂಡೇರು. Okay, thank you so much Roshan bro. ಎಂಕ್ ಲೈಕ್ ಮಂತಾರೆ ಅಂಚನೆ ಒಂಜಿ ಚಾನೆಲ್ ಪೋತು ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ. ಎನ್ನ ಪರಂಗಿಪೇಟೆ, ನೇಟಿವ್ ಪ್ಲೇಸ್ ಪರಂಗಿಪೇಟೆ. ಇರೆಗೊಲ್ಪ? Thank you so much. Live ಬತ್ತಾರೆ message ಪಾಡ್ಯಾರು, ಈತ ಲೇಟು ಬತ್ತದಿಲ್ಲ. ಒನಸಾರೆ ಇರ್ನ ದಾದೆ ಕಜ್ಪಿರೆಗ್ ಫ್ರೆಶ್ ಎಂಚಿನ ಎತ್ತನ ತೀಯರ ಪುರ ನಮ್ಮ ಲೈವ್ ದಾಲ. ಮುದ್ದಕ್ಕ ಪೋಯಿನಿ ಬಾಯಿ. ಮುದ್ದಕ್ಕ, ಓ ಮುದ್ದಕ್ಕ, ಎಲ್ಲಿದ್ದೀರಿ ನೀವು? ಲೈಕ್ ಕೊಡ್ದು ಪೋಯಿನ ಅನ್ಸಿದೆ. ಅನೇಕ ಪಂದಿತ್ತೆ ಮುದ್ದಕ್ಕ ಬರುವೇರು, ಲೈಕ್ ಕೊಡ್ದು ಪೋವೇರು ಅಂದು. ಈರ ಅಂಚನೆ ಬತ್ತಾರೆ. ಆಯ್ ಅನ್ನ ಬಂಡಾರು, ಲೈಕ್ ಕೊರಿಯೆ, ಗುಡ್ ನೈಟ್ ಬಂಡಾರು, ಪೋಯೇರು. ದಾದ ಮನ್ಪುಣಿ ನಮ್ಮ ನಮ್ಮ ಭಜನೆ ಮನ್ಪುಡಾಪಣ. ನಲಿವ ಗುಲಾಬಿ ಹೂವೆ, ಮುಗಿಲ ಮೇಲೇರಿ ನಗುವೆ, ನಿನಗೆ ನನ್ನಲ್ಲಿ ಒಲವೋ, ಅರಿಯೇ ನನ್ನಲ್ಲಿ ಛಲವೋ, ನಲಿವ ಗುಲಾಬಿ ಹೂವೆ, ಒಲವೋ ಛಲವೋ, ಒಲವೋ ಅಹ ಛಲವೋ, ಸುಳಿದೆ ತಂಗಾಳಿಯಂತೆ, ನುಡಿದೆ ಸಂಗೀತದಂತೆ, ಸುಳಿದೆ ತಂಗಾಳಿಯಂತೆ, ನುಡಿದೆ ಸಂಗೀತದಂತೆ, ಒಲವಿನ ಬಲೆಯಲಿ ಸೆಲೆಯುತ ಕುಣಿದೆ ಸೊಗಸಾಗಿ ಹಿತವಾಗಿ, ಮನವಾನಿ ಸೇರಲೆಂದೇ ಬಯಕೆ ನೂರಾರು ತಂದೆ, ಬಯಸದೆ ಬಳಿಯಲಿ ಸುಳಿಯುತ ಒಳಿದೆ, ಹಿಂದೇಕೆ ದೂರಾದೆ, ಬಯಸದೆ ಬಲಿಯಲಿ ಸುಳಿಯುತ ಒಳಿದೆ, ಹಿಂದೇಕೆ ದೂರಾದೆ, ಹೀಗೇಕೆ ಮರೆಯಾದೆ, ನಲಿವ ಗುಲಾಬಿ ಹೂವೆ, ಮುಗಿಲ ಮೇಲೇರಿ ನಗುವೆ, ನಿನಗೆ ನನ್ನಲ್ಲಿ ಒಲವು, ಹರಿಯೇ ನನ್ನಲ್ಲಿ ಛಲವೋ, ನಲಿವ ಗುಲಾಬಿ ಹೂವೆ, ನರುಹು ಛಲವೋ, ಸುಮವೇ ನೀ ಬಾಡದಂತೆ, ಬಿಸಿಲ ನೀ ನೋಡದಂತೆ, ಸುಮವೇ ನೀ ಬಾಡದಂತೆ, ಬಿಸಿಲ ನೀ ನೋಡದಂತೆ, ನೆರಳಲ್ಲಿ ಸುಖದಲ್ಲಿ ನಗುತ್ತಿರು ಚೆಲುವೆ, ಎನ್ನೆಂದು ಎಂದೆಂದು ಇರು ನೀ ಹಾಯಾಗಿ ಹೀಗೆ, ಇರಲಿ ನನಗೆಲ್ಲ ಬೇಗೆ, ಕನಸಲ್ಲಿ ನೋಡಿದ ಸಿರಿಯನು ಮರೆವೆ, ನಿನಗಾಗಿ ನನಗಾಗಿ, ಕನಸಲ್ಲಿ ನೋಡಿದ ಸಿರಿಯನು ಮರೆವೆ, ನಿನಗಾಗಿ ನನಗಾಗಿ, ನಲಿವ एक ऐसी लड़की थी जिसे मैं प्यार करता था। एक ऐसी लड़की थी जिसे मैं प्यार करता था। मेरी नज़र में, मेरी जिगर में तस्वीर है यार की, तस्वीर है यार की। मेरी खुशी क्या, जिंदगी क्या, सौगात है प्यार की, सौगात है प्यार की। उसी के लिए मेरे यहाँ दोनों जहां। एक ऐसा लड़का था जिसे मैं प्यार करता था। एक ऐसा लड़का था जिसे मैं प्यार करता था। जीती थी जिसके लिए, जिसके लिए मरती थी। एक ऐसा लड़का था जिसे मैं प्यार करती थी। जान से भी ज्यादा चाहा था उसको, उसने ही धोखा दिया, उसने ही धोखा दिया। नादान थी जो कुछ भी न समझी, चाहत को रुसवा किया, चाहत को रुसवा किया। बना के उसी ने उजाड़ा मेरा आशियाँ। वह कैसी लड़की थी जिसे तू प्यार करता था। एक ऐसी लड़की थी जिसे मैं प्यार करता था। जीती थी जिसके लिए, जिसके लिए मरती थी। एक ऐसा लड़का था जिसे मैं प्यार करती थी। एक ऐसा लड़का है जिसे मैं प्यार करती थी। Thank you so much. ಇವತ್ತು ನಮ್ಮ ಲೈವಿಗೆ 53 ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿದ್ದಾರೆ. ನನಗೆ ಅನಿಸುತ್ತದೆ, ಲಚ್ಚು ವ್ಲಾಗ್ಸ್ನವರು ಬಂದು ಸಪೋರ್ಟ್ ಮಾಡಿದ್ರಾ ಅಂತ. ಇಲ್ಲಾಂದರೆ ಮೂರು ಮಂದಿ ಯಾರು ಬಂದು ಸಲ ಈಗ ಲೈಕ್ ಮಾಡಲಿಕ್ಕೆ ಇರಲಿಕ್ಕಿಲ್ಲ. No problem, thank you so much. Lachanna ಈರ್ ಮಂತಿನಂಡ, thank you so much. ಅವೇ ಸಪೋರ್ಟ್ ಮಂತಿನ. ಇನ್ನು ಕೇವಲ 10 ನಿಮಿಷ ಇದೆ. ನಾವು 10 ನಿಮಿಷದಲ್ಲಿ ಮತ್ತೆ ಹೊರಡುವುದು. ನಮ್ಮದು ಟೈಮ್ ಆಗ್ತಾ ಬರ್ತದೆ. ಸೊ ಯಾರಿಗೆಲ್ಲ ಊಟ ಮಾಡಿದರೆ, ಯಾರು ಯಾರೆಲ್ಲ ಇದ್ದೀರಾ, ಮೆಸೇಜ್ ಮಾಡ್ತಾ ಇರಿ. ಇಲ್ಲದವರು ಮಲಗಿ, ನೋ ಪ್ರಾಬ್ಲಮ್. ಯಾರಾದರೂ ಬಂದು ಹೋಗ್ತಾರೆ ಮ್ಯೂಟಲ್ಲಿದ್ದರೆ. ಮ್ಯೂಟಲ್ಲಿ ಇರುವುದಿಲ್ಲ ನಾವು ಏನಾದರೂ ಒಂದು. ಸ್ಕೈಟೂನ್ ಕಿಡ್ಸ್, ಸೂಪರ್ ಮಾಡೋದಿಲ್ಲ. Who is this Skytoon Kids? Where are you from, bro? What are you doing? ಲ ಲ ಲ ಲ ಲ, ಒಂಜೇ ಕಂಪ್ಯೂಟರ್ ಬೇತೆ ಬೇತೆ ಐಡಿ ಬತ್ತಂಡ ಪ್ರಯೋಜನ ಇಜ್ಜಿ. ಪೋಪುಂಡು ಬೊಕ್ಕವು ಮೈನಸ್ ಆಪುಂಡು. ಸೊ ಅಂಚ ಮನ್ಪೊಚ್ಚಿ, ಬೊಡ್ಚಿ, ಮಲ್ಲಜ್ಜಿ. ಯಾವು ಲೈಕ್ ಆಂಡ ಐವಾ. ಸಚಿನ್ ಅಣ್ಣೆ, ಮಾಲಗ ನೂತ ಕಮ್ಮಿ ಆತುಂಡು ಪಾಡುವರಾಗೆ. ಯಾನೊಂಜಿ ನಾಲ್ ಲೈಕ್ ಆವಡಂದು ಒಂಜಿ ಪಜ ಪದ್ಯ ಬನ್ನಿ ಮಾರೆ. ಅವ್ರು ನಾಲ್ ಲೈಕ್ ಬತ್ತು ಕೊರಿಯರ್ ಏರಂದು ಗೊತ್ತುಜ್ಜಿ ಅಂಡ ಕೊರಿಯರ್ ಮಲ್ಲಜ್ಜಿ. ದೇವರ ಎಡ್ಡೆ ಅನ್ಪಾಡು. ಇರು ಉಳ್ಳಾರ ಇರು ಓಡೆ ಬೋದಿತ್ತಾರೆ ಆ ಕಡೆ. ನನ್ನ 10 ನಿಮಿಷ ಖಾಲಿ ಅವೇ. 9 ನಿಮಿಷ ಅದೇ. ಹಾಂ, 10 ನಿಮಿಷ, 10 ನಿಮಿಷ. ಓಹೋ ಹೋ, ಇರೇಗ ದಾದ ಸ್ಪೆಷಲ್ ಏನಿ ಪಂಡ ಕೇಂದ್ರ ನಾನೇ ಕಡೆ ಇರಡ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಮಾಲ್ ಕುಡಿತಾ ಇರ್ತೇನೆ ನಾನು, ಬೇಜಾರು ಮಾಡಬೇಡಿ ಮಾಲ್ ಕುಡಿಯುವಾಗ. ಇರ್ನ ಲೆಕ್ಕೊಡೆ ಚಿಪ್ಸ್ ತಿನ್ಪ ಒಂಜಿ 100 ರೂಪಾಯಿದ ಪಾಡ್ಲೆ. ಅಚ್ಚ, ನೀವು ಮಾಲ್ ಮಾಡೋದಂದರ? ಸಚಿನ್ ಸಚ್ಚು ತೆಲ್ತೊಂದುಲ್ಲೇರು. ತ್ರಿಷಾ ಕುಲಾಲ್ ಬಾಯ್ ಮಾಡೋದಿಲ್ಲ. Bye bye, thank you so much supporting. Good night, ಶುಭರಾತ್ರಿ ನಿಮಗೆಲ್ಲರಿಗೂ. ಎಲ್ಲ ಹೋಗಿ ಒಮ್ಮೆ, ನಾನು ಎಷ್ಟು ಮಂದಿ ಇದ್ದಾರೆ ಅಂತ ನೋಡ್ತೇನೆ ಆಗ. ಮತ್ತೆ ಇನ್ನೊಂದು ಭಜನೆ ಬೇಕಾ ಬೇಡ ಅಂತ ಭಜನೆ ಮಾಡಿ ಮಲಗುವ ರಾತ್ರಿ. ಸೂಪರ್ ಲೈವ್ ಅನ್ನೋದು. Thank you so much supporting. Bye bye, bye bye Trisha, bye. ಶುಭರಾತ್ರಿ ನಿಮಗೂ, ಶುಭರಾತ್ರಿ. ಬೇಗ ಎದ್ದೇಳಿ ನಾಳೆ, ಮತ್ತೆ ಲಕ್ಕಂದೆ ಕುಲ್ಬೇಡಿ. ಲಾ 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 ಲಾ. ಸಚಿನ್, ಮಾಲ್ಗ್ ನೀರು ಪಾಡೋಡ ಅಥವಾ ಸೋಡಾ ಪಾಡೋಡ ಆಕೇನಂದುಲ್ಲೇರು. ಅವು ಇರ್ನ ಇಷ್ಟೇ ಇರು, ಇರೆಗ್ ಓಟು ಫ್ಯಾಮಿಲಿಯರ್ ಉಂಡವು. ಬಾಯ್, ಲವ್ you ಪೊಪ್ಪ ಪಂಡೊಂದುಲ್ಲೇರು Trisha Kulal. Thank you Trisha, love you too. Bye bye, good night, sweet dream. ಜೆಪ್ಪು ತ್ರಿಷಾ, ಪತ್ತೊಂಜಿ ರಾವನ್ ಬತ್ತುಂಡು ದಾದ ಅನ್ಪುಂಡು ಜೆಪ್ಪುಲೆ. ರಾಮಚಂದ್ರ ರಾಮ ಮಂತ್ರವ ಜಪಿಸಿ. ರಾಯೆಂದ ಮಾತ್ರದಳು ರಕ್ತ ಮಾಂಸದಲ್ಲಿದ್ದ ಆಯಸ್ತವಾದ ಅತಿ ಪಾಪವನು ಮಾಯ ಮಾಡಿ, ಮತ್ತೆ ಮಾಯೆಂದೆನಲು ಹೊರಬಿದ್ದ ಪಾಪಗಳು ಒತ್ತಿ ಒಳಪೋಗದಂತೆ ಕವಾಟವಾಗಿ ಕಾಯುವ ಮಂತ್ರ. ಶ್ರೀರಾಮ ರಾಮ ಜಯ ರಾಮ ರಾಮ ಜಯ ರಾಮ, ಶ್ರೀರಾಮ ಜಯ ರಾಮ ರಮಣೀಯ ರಾಮ ರಘುರಾಮ. ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ, ರಘುಕುಲ ತಿಲಕನ ಚರಣಕ್ಕೆರಗಿ ಪುನೀತರಾಗೋಣ. ಅಗಣಿತ ಗುಣಗಣ ಶ್ರೀರಾಮ, ಆಶ್ರಿತ ವತ್ಸಲ ಶ್ರೀರಾಮ, ದೀನ ದಯಾಳು ಶ್ರೀರಾಮ, ಹರಿ ಸರ್ವೋತ್ತಮ ಶ್ರೀರಾಮ, ದಶಮುಖ ಮರ್ದನ ದಶರಥ ರಾಮ, ಮಾರುತಿ ಸೇವಿತ ಶ್ರೀರಾಮ, ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮ. ರಾಮ ಮಂತ್ರವ ಜಪಿಸಿ ಜಾರೋಣ, ರಘುಕುಲ ತಿಲಕನ ಚರಣಕ್ಕೆರಗಿ ಪುನೀತರಾಗೋಣ. ಜಾನಕಿ ಮನೋಹರ ಜಾನದ ರಾಮ, ಭಕ್ತಿ ಪ್ರಿಯಾನಿಧಿ ರಾಮ, ಮುಕ್ತಿದಾಯಕ ಭಕ್ತ ಜನ ಶ್ರೀ ಮಂದಾರಣೆ. ಕೋಪದಿಂದ ಶೂಲ ತೆಗೆದು ನಿಂತನು ತ್ರಿಪುರಾರಿ. ಕಂದನ ತಲೆ ಕತ್ತರಿಸಿದ ಕಾಮ ಸಂವಾರಿ. ಶಬ್ದ ಕೇಳಿ ಒಳಗಿನಿಂದ ಓಡಿ ಬಂದಳು ಗೌರಿ. ಸತ್ತ ಮಗನ ಕಂಡು ಅತ್ತು ಗೋಳಾಡಿದಳು ನಾರಿ. ಶ್ರೀಧರ್ ಬರ್ತೀರಾ? ಶ್ರೀಧರ್ ಪಾಟೀಲ್, welcome to live. Thank you so much ಬಂದಿದ್ದಕ್ಕೆ. ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಐಪಿಎಸ್ ಆಫೀಸರ್ ಊರಲ್ಲಿ ದೊಡ್ಡ ಮರ್ಯಾದೆ ಅಲ್ವಾ? ಹೌದೌದು ಸರ್, ಅದು ದೊಡ್ಡ ಕೆಲಸ ಅಲ್ವಾ? ಹೇಗಿದ್ದೀರಿ ಮತ್ತೆ? ಲೇಟ್ ಆಯಿತು ಬರುವಾಗ. ಒಂದು ಲೈಕ್ ಕೊಡಿ ಆಯಿತಾ? Thank you so much. 55 like ಆತನೆ ಅಂದಂದಿ. Thank you so much, ನಿಖಿಲ ಪೂರ ಸಹಕಾರ. ಸತ್ತ ಹುಡುಗ ತನ್ನ ಮಗನು ಎಂದು ಅರಿತನಂದ ಶಿವನು. ಒಂದು ತಲೆಯ ಅರಸಿ ತನ್ನಿ ಎಂದು ಆಜ್ಞೆ ತಂದನು. ಅರಸಿ ಹೊರಟರು ಗಣಗಳು ದಿಕ್ಕು ದಿಕ್ಕಿಗೆ. ಆನೆಯೊಂದು ಮಲಗಿತ್ತು ಉತ್ತರ ದಿಕ್ಕಿಗೆ. ಆನೆ ತಲೆಯ ಕತ್ತರಿಸಿ ಶಿವನ ಬಳಿಗೆ ಬಂದರು. ಅದನ್ನು ಮಗನ ದೇಹಕ್ಕಿಟ್ಟು ಜೀವ ತಂದನು ದೇವನು. ಜೀವ ತುಂಬಿದ ಕಂದನು ವಂದನೆಗೈದನು. ಸಂತಸದಿ ಮಗನ ತಬ್ಬಿ ಅವಗೆ ವರವಾಗಿತ್ತನು. ಇಂದಿನಿಂದ ಮೊದಲ ಪೂಜೆ ಎಂದು ನಿನಗೆ ಎಂದನು. ಗಣಗಳಿಗೆ ನಾಯಕನು ಎಂದು ಶಿವನು ನುಡಿದನು. Thank you so much. ಊಟ ಆಯಿತು ಸರ್ ನಮ್ಮದು. ಆರಾಮಿದ್ದೀನಿ ನಾನು, ನೀವು ಹೇಗಿದ್ದೀರಾ? ನಮ್ಮದು ಈಗ ಲೈವ್ ಮುಗಿಸುವ ಹೊತ್ತಾಗಿದೆ. ಸೊ ಆಯಿತು, ಒಂದು 3 ಗಂಟೆ ಲೈವ್ ಆಯಿತು. 7 ಗಂಟೆಯಿಂದ 8, 9, 10 ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿದ್ದಾರೆ. Thank you so much. ಕಡೆಗೆ ನೀವು ಬಂದು ಸಪೋರ್ಟ್ ಮಾಡಿದ್ದೀರಿ, ನಿಮಗೂ thank you so much. 56 ಲೈಕಿನೊಂದಿಗೆ ಖುಷಿ ಖುಷಿಯಲ್ಲಿ ಲೈವನ್ನು ಎಂಡ್ ಮಾಡ್ತೇನೆ. ಎಲ್ಲರಿಗೂ bye bye. Thank you so much ಎಲ್ಲರೂ ಸಪೋರ್ಟ್ ಮಾಡಿದ್ದಕ್ಕೆ. ವೇದಾವತಿ ಅಕ್ಕ, ಬಾಯ್ ಅವೇ. Thank you so much. Sridhar bro, thank you. ಬಾಕಿದಾಗಲೇ ಪೂರ ಸಂಪತ್ತನ್ನ, ಸಚಿನ್, ತ್ರಿಷಾ, ಸರಿತಾ, ಸಜ, ಸ್ಕೈಟೂನು, ಎವ್ರಿ ಒನ್, ರೋಷನ್ ಅಣ್ಣ, ಮುದ್ದು ಬೊಕ್ಕ, ದಾಸು ಆರ್, ಸುಶಾಂತ್ ಬೊಕ್ಕ, ಕುಲಾಲ್ ದುಬೈ ಬೊಕ್ಕ, ದುಬೈ 2004 ಬೊಕ್ಕ, ಶಾಂತಕ್ಕ ಬೊಕ್ಕ, ಸುಮಕ್ಕ, ಬಾನು, ಅಂಚೆನೆ ಲಿಂಗಪನ್ನೆ ಬೊಕ್ಕ, ಮಿಲ್ಗರ್ ಸ್ಟುಡಿಯೋ, ಬ್ಯಾಡ್ ಡ್ಯಾಡ್, ಬ್ಯಾಡ್ ಡ್ಯಾಡ್, ನಾರಾಯಣ್ ಬಾವ, ಪ್ರೀತಿ ಅಕ್ಕ, ದುರ್ಗಕ್ಕ, ರಂಜಾನ್, ಸಂಪತ್ತನ್ನೆ, ವೇದಾವತಿ ಅಕ್ಕ, ಅಂಚನೆ ಗುರು ಶೆಟ್ರು, ಬೊಕ್ಕೊಂಜಿ ನಮ್ಮ ಶೆಟ್ರು ಬತ್ತೆರ್ ಆರೆಗ್ ಬೊಕ್ಕ, ಲಿಖಿತ್ ರಾಜ್ ಬೊಕ್ಕ, ಮಾತೆರೆಗಳ ಏರ್ ಮಾತ ಬತ್ತದ ಇನಿ ಸಪೋರ್ಟ್ ಮಂತೆರ್ ಎಂಕ್ಲೆಗ್ ಅಕ್ಲೆ ಮಾತೆರೆಗಳ ನಮ್ಮ ಎಡ್ಡೆ ಪ್ರೀತಿ ಪ್ರೀತಿದ ಒಂಜಿ ಎಡ್ಡೆ ಉಡಲ್ ದಿಂಜಿನ ಸೊಲ್ಮೆಲೆನು ಸಂದ ಒಂದು. ಅನ್ವಿತಾ ಅವಿನಾಶ್ ನಾಯ್ಕ್ ಬತ್ತೆರ್ ಅರೆಗ್ಲ. ಅಂಚೆನೆ ನಮ್ಮ ಸುಬ್ರಹ್ಮಣ್ಯ ಅಡಿಗೇರ್ ಬತ್ತೆರ್ ಅರೆಗ್ಲ. ಅಂಚೆನೆ ನಮ್ಮ ಶೀಲಾವತಿ ಬತ್ತೆರ್ ಅರೆಗ್ಲ. ಅಂಚೆನೆ ಬೇತೆರ್ ಬೈದೆರ್, ಐದು ಮಿತ್ತದ ಬರೋಂದಿಜ್ಜಿ. ಓಕೆ, ಸೊ ಏರ್ ಮಾತ ಇತ್ತರ ಮಾತೆರೆಗಳ ನಿಕ್ಲೆ ಪೂರ thank you so much ಪನೊಂದು. ಇನ್ನಿತ ಲೈವ್ದ ಅಗಪುನ ಪೊರ್ತು ಅಂಡಲ 80 ಜನ ಉಳ್ಳೇರು. ಇಂಚ ಪೋಪಿನಿಂದ ಆಪುನು ಎನ್ಮಡು ಮೂಜಿ ಪೋಯೇರು. ಸೊ ಯಾನ್ ಸುರು ಎನ್ನ ಜೋಕ್ಲೇನ್ ಪಿರದಿತ್ತಂದೆ ಅಪ್ಪ ಎಂಕ್ ಪೋಯರ ಸರಿ ಆಪುನು. So thank you so much ಮಾತೆರೆಗಳ. Thank you so much, thank you, thank you, bye bye. ವೇದ ಸಚಿನ್ ಉಳ್ಳೇರು. Okay, thank you, thank you, thank you so much ಮಾತೆರೆಗಳ. ಏತ್ ಜನ ಎಂಕ್ ಸಪೋರ್ಟ್ ಮಾಡ್ತಾರ ಮಾತೆರೆಗಳ. ಶುಭರಾತ್ರಿ, ಶುಭರಾತ್ರಿ, ಶುಭರಾತ್ರಿ. The end. ಎಲ್ಲ ತಿಕ್ಕಗ ಏಲರಿಕ್ ಮಾತೆರ್ಲ ಬಲ್ಲೆ ಟೈಮ್ಡ್. ಸೊ ಬಾಯ್ ಬಾಯ್. ಸಚಿನ್ ವೈಜಿ ಗುಡ್ ನೈಟ್ ಪನೊಂದುಲ್ಲೆರ್. Thank you so much. ಒರಿಯರಿ ಬರೋಂದುಲ್ಲೆರಿ ಬಂದ್ ಮನ್ಪುನಗ. ಎಂತ ಮಾಡೋದು? ನಾನು ಹೋಗ್ತಾ ಇರಬೇಕಾದ್ರೆ ಒಬ್ಬೊಬ್ಬರು ಬರ್ತಾ ಇದ್ದಾರೆ, ಎಂತ ಮಾಡೋದು? ಸೊ ಆಪುಂಡು ಒಂದು ಆಪುಂಡು. ಚಲೋ, ಒಂಚೂರು ಮ್ಯೂಟ್ ಹಿಡ್ದು ಅಂತ ಹೋಜಿ ನಂಗೆ ಏರ್ ಮತ್ತೆ ತೂಪೇರ ಅಂತ ಮ್ಯೂಟ್ ಹಿಡ್ದು ಈಗ ಅದೇ ಮ್ಯೂಟ್ ಹಿಡ್ದು ಇದು ಪಜೆಪುರ ಪಾಡುವೆ ಬೊಕ್ಕ ತೂಕ ಎಂಜಿನ ಆಪುನ್ ತೂಕತೆ ಒಂತೆ ಮ್ಯೂಟ್ ಹಿಡ್ದಿಪ್ಪೆ. ಶುಭರಾತ್ರಿ ಶ್ರೀಧರ್ ಪಾಟೀಲ್ ಪನೊಂದುಲ್ಲೆರ್. Thanks, thanks. ಶುಭರಾತ್ರಿ ಅಣ್ಣ ಇರೆಗ್ಲ. Thank you. Sachin ಅಣ್ಣ ತೆಳ್ತೊಂದುಲ್ಲೆರ್. ಇದಾದ ಅನ್ಪುಂಡು ಬೊಕ್ಕ. ಅಯ್ಯೋ, ಯಾನ್ ಎನ್ನ ರಡ್ಡಿ ಜನ ದೆತ್ತಿ ಬೊಕ್ಕಲ ಇಂಜನ ಉಳ್ಳೇರು ಪಂಡ ಇಂಚ ಪೋಪಿನಿ ಪಲ್ಲೆ. ಮನಸಾರೆ ಮೆಚ್ಚಿಕೊಡುವೆ, ಮನಸ್ಸನ್ನು ಬಿಚ್ಚಿಕೊಡುವೆ. ನಿನ್ನ ಪ್ರೇಮವು ನಾ ಪ್ರೇಯಸಿಯಾಗಿರುವೆ. ಪ್ರೇಮ ಚಂದ್ರಮ ಕೈಗೆ ಸಿಗುವುದೇ? ಪ್ರೇಮ ತಂಗಾಳಿ, ನೀಯೇನ ತಂಗಾಳಿ. ಬಾಳಲಿ ಒಮ್ಮೆಯಾದರೂ ಮರೆಯಬೇಡ. ಆದರೆ ಬೇಡ. ನನ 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 ನನ. ಒರ ಬುಡ್ಲೆ ಅಣ್ಣ. ಒಂದು ಅಯ್ಯೋ ದೇವ್ರೆ, ಅನ್ಪ ಇರ್ ನಿಗಳು ಪೋಲೆ ತೊಂದರೆ ಜಿ ಇರು. ಹೆಂಗೆ ಎಂಜಿನ ಆಪುಂಡು ಗೊತ್ತನೆ? ನನ್ನ ಇತ್ತ ಒಂಜಿ 13 ನಿಮಿಷ ಉಂಡು. ಅಪ್ಪಗ ನಮ್ಮ 200 ಮಿನಿಟ್ಸ್ ಆಪುಂಡು. ಓಕೆ, ಬಾಯ್ ಅಣ್ಣ, ಶುಭರಾತ್ರಿ. Next meet. Okay okay thank you so much. Bye bye. ಎಲ್ಲ ಬಂದೋಲ್. Bye, thank you so much. Bye bye.